ಇತ್ತೆ ನಮ್ಮ ಒಂಜಿ ಸೀನ್ ಶೂಟ್ ಮಲ್ಪ ಗೊತ್ತಾನೆ. ಸೊ ಅಪ್ಪಗ ಮಣಿಪೂಜೆ ಏರ್ಲ ಮಣಿಪೂಜೆ ಮಾಸ್ಟರ್ ಬರ್ಪೇರು ಬಾಲೆ ದಯಗೆ ಇಂಚ ಮಾಸ್ಟರ್ ಈ ಇನ್ನೊಂದು ಸೀನ್ ಇಂಚ ಓಕೆ ಆತೆ ಆತೆ ಗೊತ್ತಾನೆ ಕೂಡ ಬರ್ತೇರು ಬೇತೆ ಸೀನಿಗೆ ಕೇಂಡೇರು ಇಂಚ ಮುಕ್ಲೊಂಜಿ ರಾಂಗ್ ಟ್ರ್ಯಾಕ್ ಪೋಂದಿಲ್ಲ ಪನ್ನಾಗ ಹಿಲ್ ಟೆಲ್ ಯು ಬಾಲೆ ಇಂಚ ಮನ್ಪೋಡು ಇಂಚ ಮಂತನ ಒಂದು ಇಂಚ ಓಕೆ ಸರ್ ಥ್ಯಾಂಕ್ ಯು ಚೇಂಜ್ ಗೊತ್ತಾನೆ. ಸೊ ಅವು ಮೋರ್ ದೆನ್ ಅನ್ ಆಕ್ಟರ್ ಲೈಕ್ ಅಲ್ಪ ಅರ್ನ ಒಂಜಿ ಡೈರೆಕ್ಟರ್ ಬಂದ್ಬಿನ ಒಂಜಿ ಆಕ್ಟಿವೇಟ್ ಆಪುಂಡು ಕೆಲವರು ಇಂಚಲ ಬಂತೇರು ಹಾಗೆ ಕೊಂಕಣಿ ಇಂಡಸ್ಟ್ರಿ ಹಿಡಿದು ದತ್ತು ದಕ್ಕಿನಿ ಅಂತ ಓಕೆ ಎಂಕ ಕೇನು ಉಳಿಯತ್ತೆ ಅವು ಏರು ಮಾರೇನು ದಕ್ಕಿನಿ ಸಿ ಯಾವ ಒಂಜಿ ಪನ್ಪೆ ಸೂರಜ್ ಒಂಜಿ ಕಲಾವಿದೆಗೊಂಡದು ಏರ್ಲ ದಕ್ಕಿನ ಚಾನ್ಸ್ ಇಜ್ಜಿ ಯಾನ್ ಇನಿಕ್ಲ ಪನ್ಪೆ ನಮ್ಮ ತಂಡ ಹೊಸ ತತ್ತು ತೇಜಸ್ ಪೂಜಾರಿ ಪನ್ಪುನ ಒಂಜಿ ಜನ ಡೈರೆಕ್ಟರ್ ನಮ್ಮ ಸಿನಿಮಾದ 25 years ಆಫ್ ಎಕ್ಸ್ಪೀರಿಯನ್ಸ್. ದೀಪಕ್ ಸಿಂಗ್ ಪ್ರೊಡ್ಯೂಸರ್ 25 years. ಎಲ್ಟನ್ ಜೆಫ್ ಯಾನ್ 19 ವರ್ಷ ಬಾಲಿವುಡ್ ಎಕ್ಸ್ಪೀರಿಯನ್ಸ್. ವಿ ಆರ್ ನಾಟ್ ನ್ಯೂ ಆಟ್ ಆಲ್ ಮಾತ್ರ ಇತ್ತೆ ತೋಜೊಂದುಲ್ಲ ರಾತಿ ಆತೆ ವಿ ಆರ್ ನಾಟ್ ನ್ಯೂ ಫಾರ್ ದ ಇಂಡಸ್ಟ್ರಿ. ನಮ್ಮ ಕೋಸ್ಟಲ್ ಇಂಪ್ರೂವ್ ಆವೊಂದುಂಡು ಸಪೋರ್ಟ್ ಮಾಡ್ಬೋದ ಸೇಮ್ ಇಟ್ಸ್ ವೇರಿಯೇಷನ್ ಬೇತೆ ಬರೋದನ್ನು ಪನ್ಪಿನ ಅಕ್ಕಲೊಂಜಿ ತರಕ್ಕೆ ಪೋಂಡ ನಾನು ಸೀರಿಯಸ್ಲಿ ಪನ್ಪೆ ಸೂರಜ್ 2026 ನಮ್ಮ ಕೋಸ್ಟಲ್ ಉಡ್ಡದ ಬೆಸ್ಟ್ ಇಯರ್ ಆ್ಯಂಡ್ ಅಲ್ತರ್ದು ಈ ಇಂಡಸ್ಟ್ರಿ ಗ್ರೋ ಅಪ್ನ ಪಕ್ಕ. ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತಾ ತೊಳುಬ್ರೆ ಶೇರ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು ಕುಡ್ಲಡ್ ಬಾರಿ ಸೆಕೆ ತುಲೆ ಕೈಟ್ ಟವೆಲ್ ಬತ್ತೊಂದೇ ಸಂದರ್ಶನಕ್ಕೆ ಬೈದೆ. ಸೊ ಒಂಜಿ ಬೆಚ್ಚ ಸುದ್ದಿದಾದಪ್ಪ ಅಂದಕ್ಕೆ ಅನ್ನಾಗ ಒಂದುವೇ ತಿಂಗೊಲ್ದ 24ನೇ ತಾರೀಕಿದಾನಿ ದೇವದಾಸನ ಲೀಲಾ ಪನ್ಪುನಂಚಿನ ಒಂಜಿ ತುಳು ಸಿನಿಮಾ ಬಿಡುಗಡೆಗೆ ರೆಡಿ ಆತನು. ಆಲ್ರೆಡಿ ನಿಕಲು ಯೂಟ್ಯೂಬ್ ನೆತ್ತ ಟೀಸರ್ ಸಾಂಗ್ಸ್ ಪೂರ ಕೇಂದರ್ ಒಂಜಿ ಕ್ಯೂರಿಯಾಸಿಟಿ ಬಿಲ್ಡ್ ಆತಂಡು ಏರಪ್ಪ ಮುಕ್ಕುಲು ಬಾಲಿವುಡ್ ದಕ್ಕಲು ಬತ್ತದು ತುಳುಟು ಪಿಕ್ಚರ್ ಮಂತೊಂದುಲ್ಲರಿಗೆ ದಾದ ಕತೆ ಬೊಕೊಂಜಿ ಆತ ಸಾಂಗ್ಸ್ ಬತ್ತಂಡು ಒಂದು ನಿಜನ ಸುಳ್ಳ ಕೆಲವರು ಗ್ರೀನ್ ಸ್ಕ್ರೀನ್ ಪಂಡಿರು ಕೆಲವರು ವಿಡಿಯೋ ಒಂದು ಪಂಡಿರು. ಸೊ ಪೂರ ವಿಚಾರಲೆ ನಿಕ್ಲಿಗೆ ನೀ ತೆರಿಪೋಗ. ಸೊ ಇನಿ ನಮ್ಮೊಟ್ಟಿಗೆ ದೇವದಾಸ್ನ ಲೀಲಾದ ಮುಖ್ಯ ಪಾತ್ರಧಾರಿ ನಮ್ಮ ಕೊಂಕಣಿ ಫಿಲ್ಮ್ ಇಂಡಸ್ಟ್ರಿಡ್ ಹೀರೋ ಆದ ನಟನೆ ಮಂತದ್ದು ಮಸ್ತ್ ಶಾಬಾಷ್ಗಿರಿ ಪಡೆ ನಂಚಿನ ಕಲಾವಿದೆ ಬಾಲಿವುಡ್ ಕೊರಿಯೋಗ್ರಾಫರ್ ಆದ ಮಸ್ತ್ ವರ್ಷದ ಸೇವೆ ಸಲ್ಲಿಸೊಂದುಲ್ಲೇರು ನಮ್ಮ ಎಲ್ಟನ್ ಜೆಫ್ ಇನ್ನಿತ ನಮ್ಮ ಅತಿಥಿ ದೇವದಾಸ್ನ ಲೀಲಾದ ಪ್ರಮುಖ ಪಾತ್ರಧಾರಿ ಅಣ್ಣ ಸುರುಕಾದ ನಮಸ್ತೆ ವೆಲ್ಕಮ್. ನಮಸ್ತೆ ಸೂರಜ್ ಎಂಚೊಲ್ಲರ್ ಯಾನ್ ಸೌಖ್ಯ ಬಾರಿ ಖುಷಿಯ ಒಂದುಂಡು ಇರ್ನ ಸುರುತ್ತ ಕೊಂಕಣಿ ಸಿನಿಮಾ ನಶೀಬೋಚೆ ಕೇಲ್ ಅವು ಬನ್ನಗ ಯಾನ್ ಪ್ರಚಾರದನೆ ಇತ್ತೆ ಅಪ್ಪಗ ಈರು ಒಂಚೂರು ಕೆಲಸದ ಬಿಸಿಟ್ ಇತ್ತರ ನಮಗ ಅಪ್ಪಗ ಒಲ್ಪಲ್ಲ ತಿಕ್ಕೇರ ಜನ ಅಲ್ತ ಕಟ್ ಮಂತಂಡಲ್ಲ ತಿಕ್ಕಿ ನೀರು ಹಿಡಿದು ಬೊಕ್ಕ ತುಡರ್ ಆಯ್ತಾ ಪ್ರೊಸೆಸ್ ಡಾನಾಗ. ಸೊ ಮಾತ ಇತ್ತ ತುಳು ಆಡಿಯನ್ಸ್ಗೆ ಈರೇನು ಒಂಜಿ ಅಂಕ ಪರಿಚಯ ಮನ್ಪೋಡು ಇರ್ನ ಒಂಜಿ ಇಡೀ ಜೀವನ ಚರಿತ್ರೆ ಈ ಸಂದರ್ಶನದ ಮುಖಾಂತರ ಪನೋಡು ಬೊಕ್ಕ ಇರು ತುಳುಕು ಬರೋಂದುಲ್ಲರು ಆ್ಯಸ್ ಒಂಜಿ ಮೇಯ್ನ್ ಲೀಡ್ ಅದು ಒಂಜಿ ಬಾರಿ ಖುಷಿ ಏರಿ ಎಲ್ಟನ್ ಜೆಫ್ ಅರ್ನದ ಹಿನ್ನೆಲೆ ದಾದೆ ಓಲ್ ಕಲ್ತದೇರು ದಾದ ಮಾತಾರನ ಎಕ್ಸ್ಪೀರಿಯನ್ಸ್ నేను ನಮ್ಮ ತುಳು ಆಡಿಯನ್ಸ್ನೊಟ್ಟಿಗೆ ಪನ್ಪುನಂಚಿನ ಉದ್ದೇಶ. ಸೊ ಬೇಸಿಕ್ ಇರ್ದು ಪೋಪುನು ಪಂದಾಂಡ ಎಲ್ಟನ್ ಜೆಫ್ ಏರು ಅರ್ನ ಮೂಲ ದಾದೆ ಏರು ಪಪ್ಪಮ್ಮ ಓ ಊರ್ದಾರ್ ಯಾನ್ ಪುಟುದಿನಿ ಪೂರ ಕುಡ್ಲಾಡೆ ಯಾನ ಸ್ಟಡೀಸ್ ಯಾನ್ ಪೂರ ಕುಡ್ಲಾಡೆ ಮಂತೀನಿ. ಯಾನ್ ದುಂಬು ಪಡಿಲ್ ಕರ್ಮರ್ ಅವಲಿತ್ತೆ ಅವಳು ಆಲ್ಮೋಸ್ಟ್ ಒಂಜಿ 10-12 years ಇತ್ತೆ. ಐದು ಬೊಕ್ಕ ಕಲ್ತಿರ್ದು ನನ್ನ ಅಜ್ಜಿ ತೀರ್ಪೋಯರು ಅವಾಯ್ ಬೊಕ್ಕ ಪೂರ ನಮ್ಮ ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಅದಿತ್ತು. ಸೊ ಅಲ್ತರ್ದು ನಮ್ಮ ಶಿಫ್ಟ್ ಅದು ಪೂರ ಲಂಚ್ ಎಂಚ ಅವ್ರು ಪೋಯರು ಅಲ್ತರ್ದು ಏನ ಪ್ಯೂ ಅವಡು ದಾಲ ಪೂರ ಏನ ಸ್ಟಡೀಸ್ ಐ ಥಿಂಕ್ 13 years ಏನ್ ಮಿಲಾಗ್ರಿಸ್ ಕಲ್ತೇನೆ ಕುಡ್ಲದ ಮಿಲಾಗ್ರಿಸ್ ಹಂಪನಘಟ್ಟ 13 years ಏನ್ ಅವ್ಳು ಸ್ಪೆಂಡ್ ಮಂತೆ ಏನ ಇಡೀ ಸ್ಟಡೀಸ್ ಕ್ಯಾರಿಯರ್ ಎವ್ರಿಥಿಂಗ್. ಐಡ್ದು ಬೊಕ್ಕ ಏನ್ ಜಂಪ್ ಆಯ್ನಿ SDMಗೆ. ಸೊ SDMಗೆ ಜಂಪ್ ಆದ ಫಸ್ಟ್ ಇಯರ್ ಇತ್ತೆ ಫಸ್ಟ್ ಇಯರ್ ಪುನಾಗ ಫಸ್ಟ್ ಸೆಮ್ ಮಾಡಿ ಐದು ಬೊಕೊಂಜಿ ಫೋನ್ ಕಾಲ್ ಬರ್ತೀನಿ ನನ್ನ ದೋಸ್ತಿನ ಬಾಂಬೆಡು ಎಂಚ ಅಪರ್ಚುನಿಟಿ ಉಂಡು ಬಾಂಬೆಗೆ ಬರ್ಪನ ಪಂಡ ವೈ ನಾಟ್ ಒಂಜಿ ಪ್ರತಿ ಒರಿ ಅಪ್ಪಗ ಏನು ಡಾನ್ಸರ್ ಆದಿತ್ತೆ ಪ್ರತಿ ಒರಿ ಡಾನ್ಸರ್ನ ಒಂಜಿ ಥಾಟ್ ದಾದ ಪನ್ನಾಗ ಬಾಂಬೆಡ್ ಪೋದು ದಾದನ ಒಂಜಿ ನಲಿಪೋಡು ಬಾಂಬೆ ಡಾನ್ಸರ್ ಒಪ್ಪೋಡು ಅಪ್ಪಗ ಪುದರ್ ಇತ್ತನು ಬಾಂಬೆ ಡಾನ್ಸರ್ ಇತ್ತನ ಎಡ್ಡೆ ವ್ಯಾಲ್ಯೂ ಉಂಡು ಬೆಲೆ ಉಂಡು ಪಂದೆ. ಸೊ ತೂಕ ಪೋಯಿ ಅಂದು ಅಣ್ಣ ಸ್ಟಡೀಸ್ ದಾದ ಮನ್ಪುನು ಅಂದು ಅಮ್ಮಡ ಪಂಡೆ ಪಪ್ಪಡ ಪಂಡ ಎಂಚಿನ ವಿಷಯ ಬೊಚ್ಚಿ ಪಂಡೆರು ಶುರು ಅದು ಬೊಕ ಪಂಡೆ ಇಜ್ಜಿ ಹಠ ಮಂತೆ ನಂಗೆ ಬೋರ್ಡು ಒಂಜಿ ಡ್ರೀಮ್ ನಮ್ಮ ಆ್ಯಸ್ ಎ ಡಾನ್ಸರ್ ಈತು ವರ್ಷ ವೆನ್ ಐ ವಾಸ್ 6 ಐ ಥಿಂಕ್ ಅಂದು ಆಜಿ ವರ್ಷ ಉಪ್ಪುನಾಗ ಶುರು ಮಾಡ್ತಿದ್ದೆ ಡಾನ್ಸ್ ಮಾಡ್ತಾರೆ. ಸೊ ಅಲ್ತರ್ದು ಅಡೆ ಮುಟ್ಟ ಮನ್ಪುನಾಗ ಆಬ್ವಿಯಸ್ಲಿ ಅವು ಉಲೈಡ್ ದುಪ್ಪುಂಡು ಗೊತ್ತಾನೆ
ನಾವು ಯಾ ಪನ್ಪಿನತ್ತ ಪ್ರತಿ ಒಂಜಿ ಡಾನ್ಸರ್ಗ ಊಲ ಎಡುಪ್ಪುನ ಒಂಜಿ ಕೀಡಾ ಪನ್ಪೇರು ಉಪ್ಪುಂಡು ಸೊ ಅವೇನು ಪತ್ತೊಂದು ನಾನು ಸ್ಟಡೀಸ್ ಡಿಸ್ಕಂಟಿನ್ಯೂ ಮಂತದ್ದು ನಾನು ಬಾಂಬೆ ಪೋಯೆ ಬಾಂಬೆ ಪೋದು ಯಾನೊಂಜಿ ಐ ಥಿಂಕ್ 2-3 months ಹೆಂಗೆ ಕಾಂಡು ಐ ವಾಸ್ ಇನ್ ಅ ಸ್ಪೇಸ್ ವೇರ್ ಹಿಂಗೆ ಆವಂದು ಯಾನು ರಿಟರ್ನ್ ಬರೋಡು ಅಂದಾಂಡು ರಿಟರ್ನ್ ಇಂಚ ತಿರ್ಗ ತೂನಾಗಲ್ಲ ಗೇಟ್ಸ್ ಆರ್ ಕ್ಲೋಸ್ಡ್ ಆಪ್ಷನ್ ಇಜ್ಜಿ ಆ ಮೆಟ್ಲ ಲಾಕ್ ಈ ಮೆಟ್ಲ ಲಾಕ್ ಲಾಕ್ ಆದಿತ್ತು ಐ ಡಿಂಟ್ ನೋ ವಾಟ್ ಟು ಡೂ ಬಟ್ ಅಪ್ಯಾರೆಂಟ್ಲಿ ದೇವೇರ್ ಸಾತ್ ಕೊರ್ತೇರು ಬಿಡ್ತಿಜೇರು ಸೊ ಇಟ್ ವೆಂಟ್ ಆನ್ ಸೊ ಎಲ್ಟನ್ ಒಂಜಿತ್ತೆ ಕ್ರೈಸ್ತ ಸಮುದಾಯರ ಆರಾಂಡಲ್ಲ ಈತು ಶೋಕ್ ಎಂಚ ತುಳು ಪಾತಿರುವೇರು ತುಳುತ ಮಿತ್ ಅಭಿಮಾನ ಪ್ರೀತಿ ಅತ್ತ ನಾವೇನು ಕಲ್ತೀನಿ ಎಂಚ ಅದಾದ ಐ ಥಿಂಕ್ ಎಂಕೆ ಏರ್ಲ ಕಲ್ಪದಿಜರ್ ಫಸ್ಟ್ ಆಫ್ ಆಲ್ ತುಳು ಏರ್ಲ ಕಲ್ಪದಿಜರ್ ಯಾನ್ ಎಲ್ಲಿ ಒಪ್ಪುನಾಗ ಅಪಗ ದುಂಬು ಮೆಟಡೋರ್ ಗಾಡಿ ಪೂರ ಬಂದಿತ್ತೇನೆ ಸೊ ಐಟ್ ಕಾಂಡೆ ಆಲ್ಮೋಸ್ಟ್ ಒಂಜಿ 5:45 ಅಂಚ ಕಾಂಡೆ ಮೆಟಡೋರ್ ಕುಲ್ಲೊಂದು ಕ್ರಿಕೆಟ್ದ ಮರಲಿತ್ತು ನಪ್ಪಗ ಗಲ್ಲಿ ಕ್ರಿಕೆಟ್ ಕೋಚಿಂಗ್ ಪೋಂದಿತ್ತಾನೆ ಮೈದಾನ್ಗೆ ಕಲ್ತೊಂದು ಪ್ರೊಫೆಷನಲ್ ಸೊ ಅಪ್ಪಗ ಯಾನ್ ಕಿಟ್ ಪಾಡ್ದು ಐಟೆ ಪೋಂದಿತ್ತೆ ಪೋದು ಸ್ಟೇಟ್ ಬ್ಯಾಂಕ್ಗೆ ಪೋದು ಅವಳು ಯಾನ್ ಕುಲೊಂದು ಗೊಬ್ಬರ ಸುರುಮಂತೆ ಅಪ್ಪಗ ಗೊಬ್ಬುನಾಗ ಐ ಮೆಟ್ ಕೆಲವರು ಬರ್ಪೇರು ಗೊಬ್ಬರ ಜೋಕ್ಲು ಪೂರ ಸೊ ಅವು ಕಂಟಿನ್ಯೂ ಮನ್ಪುನಾಗ ಸೊ ಎನ್ನ ಅರೌಂಡ್ ಪೂರ ಪಾತ್ರ ದಿತ್ತನೇ ತುಳು ಅವ್ರೇನು ಆಪ್ಷನ್ ಇಜ್ಜಿ ಅವು ಹೆಂಗೆ ದುಮ್ಮುಡ್ದು ಆ ಟೈಮ್ ಹಿಡ್ದು ಇನಿಕ್ಕಿಲ್ಲ ಎನ್ನ ಅಂಚಿಂಚು ಉಪ್ಪುನು ಪೂರ ತುಳುದಕ್ಲೇನ ದೋಸಿನಕ್ಲು ಹೈಯೆಸ್ಟ್ ಉಪ್ಪುನ ಅವು ಅಕ್ಲೆ ಸೊ ಅಕ್ಲು ಪಾತನಗ ಸೊ ಎಂಕ ಒಂಜಿ ಅಡಾಪ್ಟೇಷನ್ ಅವು ಅಡಾಪ್ಟ್ ಆಂಡ್ ಬೊಕ್ಕ ಪಾತೆರೆ ಸುರು ಎಂಚ ಉಲ್ಲ ಅವ್ರು ಗೊತ್ತಾನೆ ಇನಿಷಿಯಲಿ ಬೇಸಿಕ್ ಸೊ ಅವು ಪೂರ ಪಾತೆರನಾಗ ಎನ್ನ ತುಳು ಇಂಪ್ರೂವ್ ಆಂಡ್ ಬಟ್ ಆ್ಯಕ್ಚುಲಿ ಪಪ್ಪ ಶಾಕ್ ಆಯ್ರು ವರಕ್ಕೆ ಏನು ಚೊಮ್ಮೆ ಪಾತೆರ ಸುರುಮಂತ ತುಳು ಅಂದೆ ಸೊ ಪಪ್ಪರ ಎಡ್ಡೆ ಪಾತೆರು ತುಳು ರಜ್ಜಿ ಇಂಚ ದೋಸ್ತಿನಕ್ಲ ಓಕೆ ಎಡ್ಡೆ ವಿಷಯ ಸೊ ಅಂಚ ಗ್ರೋ ಆಂಡ್ ಇನ್ನಿಕ್ಕಿಲ್ಲ ಎನ್ನೊಟ್ಟಿಗೆ ಉಪ್ಪುನಕ್ಲಿಲ್ಲ ಪಾತೆರನೇ ತುಳು ಸೊ ಐ ಥಿಂಕ್ ದೋಸ್ತಿನಕ್ಲು ಕಂಪನಿ ಮ್ಯಾಟರ್ಸ್ ಪನ್ಪಿರತ್ತೆ ಅವು ಸೊ ಇತ್ತೆ ಇರು ಕಲ್ತೊಂದು ಉಪ್ಪುನಾಗ ಇರೆಗ್ ಬಾಂಬೆದ ಒಂಜಿ ಒಂದು ಪಂಡರ್ ಇರೇನು ಸೆಳೆತ ಮಂತ್ ನೀರು ಐನ್ ಹಿಡ್ದು ಬೊಕ್ಕ ಬಾಂಬೆಗೆ ಪೋಯೇರು ಬಟ್ ಇರ್ನ ಉಲ್ಲೈ ಡ್ಯಾನ್ಸರ್ ಉಲ್ಲೇರ್ ಅತ್ತನ ಡ್ಯಾನ್ಸ್ ಮನ್ಪೊಲಿ ಬನ್ಪುನೇನು ಫಸ್ಟ್ ನಾಡದು ಬತ್ತಿ ನೀರು ಲೈಕ್ ಇತ್ತ ಒಂಜಿ ಬಾಲೆ ಉಪ್ಪುನಾಗ ಇಲ್ಲಲ್ಲ ಒಂಜಿ ಟಿವಿ ಪಾಡಿನ ಬೆಟ್ಟಿಗೆ ಬಾಲೆ ನಲಿಪುಂಡು ಅಪ್ಪ ಪೊಪ್ಪಮ್ಮ ಬಂಪೇರು ಒಂದು ಬಾಲೆ ನಲಿತೊಂದುಂಡು ಬಹುಶಃ ಡ್ಯಾನ್ಸ್ ಚಾನ್ಸ್ ಉಂಡ ನಮ್ಮ ಒಂಜಿ ಡ್ಯಾನ್ಸ್ ಕ್ಲಾಸಿಗೆ ಬಾಡ್ಗನ ಇರ್ನ ಈ ಡ್ಯಾನ್ಸ್ ಸ್ಕಿಲ್ ಫಸ್ಟ್ ಕಂಡು ಬತ್ತಿ ನೀರು ಆ್ಯಕ್ಚುಲಿ ಕಂಡು ಪತ್ತೇರೆ ಆ್ಯಕ್ಚುಲಿ ಮೋಸ್ಟ್ಲಿ ಎನ್ನ ಅಮ್ಮನ ಪಪ್ಪ ಅಜ್ಜ ಸೊ ಎಂಕಾರು ಪಣ ಯಾನ್ ಎಲ್ಲಿ ಒಪ್ಪುನಾಗ ಏರ್ನಲ್ಲಿದ್ದು ನಲ್ತೊಂದಿಜ್ಜಾನು ಅಮ್ಮನ ಎದುರು ಸಮೇತ ನಲ್ತೊಂದಿಜ್ಜಾನು ಪಾಪದ ಬಾಲೆ ಪಣ ಅಜ್ಜ ಪನದಿತ್ತೇರು ಅಮ್ಮಗೆ ನೆರೊಂದಿತ್ತೇರು ಇವಲೈಪೋ ಆಗ ಆಪ ಜಾಯ್ ನಲಿ ಪೂಜೆ ಅಂಚಾನ ಅಜ್ಜನ ಎದುರು ನಲ್ತೊಂದಿತ್ತೇನು ಸೊ ಅಪ್ಪಾಗ ಅಜ್ಜ ಅಮ್ಮನ ಪನ್ನಿ ಆಗ ಆಸೆ ಉಂಡು ತೂಲ ಆಗ ಒಂಜಿ ಡಾನ್ಸ್ ಕ್ಲಾಸ್ಗೆ ಪಾಡ್ಲ ತೂಲ ದಾದಾಪು ನಾನು ಸೊ ಅಂಚ ಅಮ್ಮ ನಾನು ಏಪಲ್ಲ ಡೈಲಿ ಪತ್ತೊಂದು ಪೋಂದಿತ್ತೇರು ಕ್ಲಾಸ್ಗೆ ಸೊ ಅಲ್ತಿರ್ದು ಯಾನಂತೆ ದೋಸಿನ ಕುಳಿಗೆ ಮಿಂಗಲಾಯ್ ಪಾತೆರ್ ಮಂತದ್ದು ಫಸ್ಟ್ ಗ್ರೂಪ್ ಎನ್ನ ಬತ್ತದ ಮೂಲ ಪಡಿಲ್ ಜಂಕ್ಷನ್ ಒಂಜಿ ನಮ್ಮ ಇತ್ತೆ ಮಸ್ತ್ ಇಂಪ್ರೂವ್ ಆತಂದೆ ಅವರೊಂಜಿ ಎಲ್ಲಿಯ ಜಾಗೆ ಸ್ವಾಮಿ ಕೃಪ ಪನ್ಪಿನ ಒಂಜಿ ಟೀಮ್ ನಮ್ಮ ಮೋಹನ್ ಅಂಕಲ್ ಪಡಿಲ್ದ ಮೋಹನ್ ಅಂಕಲ್ ಆರು ನೆಟ್ ಬುಲ್ಲೇರು ನಮ್ಮ ಪೊಲಿಟಿಕ್ಸ್ ಎಡ್ ಪುರ ಒಲ್ಲೇರು ಸೊ ನಮ್ಮ ಆರು ತಿಕ್ಕೇರು ಆರು ನಮ್ಮ ಮಗೆ ಸುರೂತ ಎನ್ನ ಡಾನ್ಸ್ ಮೇಟ್ ದೀಕ್ಷಿತ್ ಮಂದ್ ಸೊ ಯಾನ್ಲ ಆರ್ಲ ಅಪ್ಪಗ ಕಲ್ತೋ ಒಂದಿತ್ತ ಈಶ್ವರ್ ಕೋಡಿಕಲ್ಲಿನ ಫಸ್ಟ್ ಗುರು ಆದಿತ್ತೇರು ನೋಡಿ ಈಶ್ವರ್ ಕೋಡಿಕಲ್ ಆರು ನಮಗೆ ಫಸ್ಟ್ ಕಲ್ಪಾಯಿನಿ ಸೊ ಅಲ್ತರದ್ದು ಇಂಪ್ರೂವ್ಮೆಂಟ್ ಆಂಡ್ ಐಡ್ದಾದ ಬೊಕ್ಕ ಎಂಕ್ ಮಸ್ತ್ ಗುರುಲು ತಿಕ್ಕೇರು ಕುಡ್ಲಾಡ್ ವಾಯ್ ಬೊಕ್ಕ ಪ್ರವೀಣ್ ತಿಕ್ಕೇರು ವಿನೋದ್ ಸರ್ ತಿಕ್ಕೇರು ಓಷನ್ ಗಿಡ್ಸ್ದ ಬೊಕ್ಕ ಪ್ರಮೋದ್ ಅನ್ನ ತಿಕ್ಕೇರು ಸೊ ಅಂದಾದ ಅಂದ್ಪಣ್ಣಂಗ ಸ್ವಾಮಿ ಕೃಪೆ ಅಂತಂತೆ ಆಂಡ್ ಅವಾಯ್ ಬೊಕ್ಕ ಯಾನ್ ಜಂಪ್ ಮಂತೆ ಶಿಫ್ಟ್ ಮಂತೆ ಓಷನ್ ಕಿಡ್ಸ್ಗೆ ಏನನ್ನು ವಿನೋದ್ ಸರ್ ತೂಯೇರು ಪ್ರವೀಣ್ ಸರ್ ತೂಯೇರು ಅಕ್ಲು ಏನನ್ನು ಲೆತ್ತೇರು ಈ ಎಡ್ಡೆ ನಲ್ತೊಂದುಲ್ಲ ಬಲ ಅಂಚಾನ್ ಸೊ ಅಲ್ತಿರ್ದು ಡಾನ್ಸಿಂಗ್ ಅಂತೆ ಗ್ರಾಫ್ ಆನನ್ ಆ್ಯಂಡ್ ಓಷನ್ ಕಿಡ್ಸ್ ಪನ್ನಗ ದುಂಬು ಮಲ್ಲ ತಂಡವು ಅಪ್ಪಗ ಸೊ ಎತ್ತೋ ಕುಡ್ಲಾಡ್ದು ಪಡ ಓಷನ್ ಕಿಡ್ಸ್ ಪನ್ನಾಗ ಯಾನ್ಲ ಇತ್ತೆ ಪನ್ಪುನಕ್ಲು ಇತ್ತೆ ಗ್ಲೌಲ್ಲೆ ಸೊ ಫ್ರಮ್ ದೇರ್ ಮೆನಿ ಪೀಪಲ್ ಹ್ಯಾವ್ ಗ್ರೋನ್ ಯಾ ಪನ್ಪ ಐ ಪ್ರೌಡ್ಲಿ ಸೇ ಸೊ ಮಸ್ತ್ ಜನ ಅಲ್ತರದೇ ಇಂಪ್ರೂವ್ ಆತೇರಿ ಸೊ ಯಾನ್ ಐಟ್ ಐತೆ ಆಲ್ಮೋಸ್ಟ್ ಲೈಕ್ ಗುಡ್ 8-9 years ಐ ಥಿಂಕ್ ಇತ್ತೆ ಸೊ ಬಾಂಬೆ ಟು ಮ್ಯಾಂಗ್ಳೂರ್ ಜರ್ನಿ ಈ ದೊಂಬುನ ಎಂಚ ತಡೆ ತಂದು ಅವು
ಸಿ ದೊಂಬು ಐ ಥಿಂಕ್ ನಥಿಂಗ್ ನಮಕ್ ದೊಂಬು ದ ಪನ್ನಾಗ ಲೈಫ್ ಡೇ ಏತ್ ತಡೊಂದ ಪನ್ನಾಗ ಏತ್ ಬಂಗ ಬೈದ ಪನ್ನಾಗ ಐ ಥಿಂಕ್ ಹಾಟ್ ಸನ್ ಇಸ್ ಝೀರೋ. ಸೊ ಆತ ಸ್ಟ್ರಗಲ್ ಪೀರಿಯಡ್ ಇತ್ತಿನ ಮಿತ್ತಿ ತಿರ್ತಿ ಮಸ್ತ್ ವಿಷಯಲ್ ಉಂಡು ಓಕೆ ಆಪುಂಡು ಅದು ಅನ್ಪುಂಡು ಲೈಫ್ ಅತೆ ಲೈಫ್ ಉಪ್ಪುನಾಗ ಪ್ರತಿ ಒಂಜಿ ನಮ್ಮ ಎಕ್ಸ್ಪೀರಿಯನ್ಸ್ ಮನ್ಪೋಡು ಆ್ಯಂಡ್ ಏರ್ ಎಕ್ಸ್ಪೀರಿಯನ್ಸ್ ಮನ್ಪುಜೇರ್ ಅವು ಐ ಡೋಂಟ್ ಥಿಂಕ್ ಸೊ ಅವು ದೇ ಆರ್ ಲಿವಿಂಗ್ ಅ ಗುಡ್ ಲೈಫ್ ಬೇಸಿಕ್ಲಿ ಎಕ್ಸ್ಪೀರಿಯನ್ಸ್ ಮನ್ಪೋಡು. ಸೊ ಐ ಥಿಂಕ್ ಯಾ ಎಸ್ ಇತ್ತೆ ಇರ್ನ ಎಲ್ಟನ್ ಜೆಫ್ನ ಪುದರ್ ಬತ್ತಿ ಬೆಟ್ಟಿಗೆ ಬರಿಟ್ ಒಂಜಿ ಡ್ಯಾನ್ಸ್ ಪನ್ಪುನ ಒಂಜಿ ಹೊರಡು ಬರ್ಪುಂಡೆ ಡ್ಯಾನ್ಸ್ ಪಂಡ ಇರೆಗ್ ದಾದ ನಿಜವಾದ ಸಿ ಒಂಜಿ ಇರೆಗ್ ಇರ್ನ ಮನಸ್ಸುಡುಪುನ ಡೆಫಿನೇಷನ್ ಅತ್ತಂಡ ಕೆಲವರು ಪನ್ಪೇರು ಎನ್ನ ಒಂಜಿ ಕಂಫರ್ಟ್ ಝೋನ್ ಅವು ಏನ ಐಟ್ ಮಾತ್ರ ಕಂಫರ್ಟ್ ಉಪ್ಪೆ ಲೈಕ್ ಇರೆಗ್ ಡ್ಯಾನ್ಸ್ ಪಂಡದ ಸಿ ಡಾನ್ಸ್ ಇಸ್ ಲೈಫ್ ಓಕೆ ಅವು ಪ್ರತಿ ಒರಿಯೇ ಡಾನ್ಸರ್ಗೆ ಡಾನ್ಸ್ ಇಸ್ ಲೈಫ್. ಇದು ಕೆಲವರು ಸಿಂಗರ್ಸ್ನಕ್ಲುಲ್ಲೇರು ಆಕ್ಲೆ ಬೋರ್ ಆಂಡ ಯಾ ಮ್ಯೂಸಿಷಿಯನ್ಸ್ನಕ್ಲುಲ್ಲೇರು ಆಕ್ಲೆ ಬೋರ್ ಆಂಡ ಗಿಟಾರ್ ದಿಪ್ಪೇರು ಪದ್ಯ ಪನ್ಪೇರು ಬಟ್ ನಮಕೆಂಚ ಪನ್ನಾಗ ಅವು ಬೋರ್ಡಂದು ಇಜ್ಜಿ ಓಲ್ ತುನಲ ಪೊದ್ ನಲಿಪುಂಡು ಗೊತ್ತಾನೆ ಅವು ಒಂಜಿ ಉಲೈಡ್ದು ಒಂಜಿ ಕ್ಯೂರಿಯಾಸಿಟಿ ಬಿಲ್ಟ್ ಆಪುಂಡು ಖುಷಿ ಆಪುಂಡು ಮನಸ್ಸಿಗೆ ಇತ್ತ ಏನು ಎತ್ತು ದುಮ್ಮು ಮಂತೊಂದಿತ್ತೆ ಅವು ಎತ್ತಲ ಬೇಜಾರು ಇತ್ತಂಡ ಪೊದ್ ನಲಿಪುಗ ಒಂಜಿದಲ್ಲ ಕೊರಿಯೋಗ್ರಫಿ ಮನ್ಪುಗ ಎಲ್ಲೆಲ್ಲಿಯ ಪೀಸ್ ಮನ್ಪುಗ ಸೊ ಎಂಕೆ ಖುಷಿ ತಿಕ್ಕೊಂಡು ನೈಟ್ ಅಡ ಯಾನ್ ಏಪಲ್ ಇತ್ತೆ ಬಾಂಬೆಡ್ ಉಪ್ಪುನಾಗಲ್ಲ ಯಾನ್ ಕುಡ್ಲ ಬತ್ತದ ನಮ್ಮೊಂಜಿ ತಂಡ ಇತ್ತನು ಸೊ ಯಾನ್ ಬತ್ತದ ಯಾ ಪಂಡ ಯಾ ಕುಡ್ಲ ಬೈದೆ ಯಾನ್ ಬಯ್ಯ ಬರ್ಪೆ ಕ್ಲಾಸ್ ಬರ್ಪೆ ದಾಯಿಗೆ ಬರ್ಪೆ ಹೆಂಗೆ ಗೊತ್ತುಂಡು ಯಾ ಪನ್ನಾಗ ಮೂಲ್ ಪನ್ನಾಗ ಓಕೆ ದಲ ಸಮಾಧಾನ ಬೋಡ ಐಗೋಡು ಕ್ಲಾಸ್ ಸ್ಟುಡಿಯೋ ಹೋದು ಚಲೋ ದಲ ಮನ್ಪುಗ ಒಂಜಿ ಕೊರಿಯೋಗ್ರಫಿ ಮನ್ಪುಗ ಸೊ ಅವು ಮನ್ತೊಂದಿತ್ತೆ ಗೊತ್ತಾನೆ ಅವು ಎನ್ನ ಪ್ರಕಾರ ವೇಸ್ಟೇಜ್ ಆಯ್ತು ಟೈಮ್ ವೇಸ್ಟೇಜ್ ಆಯ್ತು ಮನಸ್ಸಿಗೆ ಖುಷಿ ತಿಕ್ಕೊಂದುಂಡು ದ್ಯಾಟ್ ಈಸ್ ಮೋರ್ ಇಂಪಾರ್ಟೆಂಟ್ ಗೊತ್ತಾನೆ. ಟೈಮ್ ಈಸ್ ಆಲ್ಸೋ ಇಂಪಾರ್ಟೆಂಟ್ ಐ ಆಮ್ ನಾಟ್ ಸೇಯಿಂಗ್ ನೋ ಬಟ್ ನಮಕ್ ಏತ್ ಖುಷಿ ಆಪುಂಡು ಒಯ್ಟ್ ಖುಷಿ ತಿಕ್ಕೊಂಡು ಅವು ಮನ್ಪುನ ಎಡ್ಡೆ ಅವು ಮನ್ಪೋಡು ಯಾ ಪನ್ಪುನಾಂಡ ಆ್ಯಂಡ್ ದಟ್ಸ್ ವಾಟ್ ಐ ಆಮ್ ಡೂಯಿಂಗ್ ಲೈಕ್ ಅವು ಹ್ಯಾಪಿನೆಸ್ ಡಾನ್ಸ್ ಈಸ್ ಆಲ್ ಹ್ಯಾಪಿನೆಸ್ ಏರೆಗೆ ಖುಷಿ ಆಪುಜಿ ನಲ್ತಂಡ ಇತ್ತೆ ನಮ್ಮ ಮದ್ಬೆಂಡ್ಲ ನಲಿಪ ದಾಯ ನಲಿಪ ಖುಷಿತ ನಲಿಪ ಕರೆಕ್ಟ್ ಆತೆ. ಸೊ ಕೆಲವು ನಮ್ಮ ಅಂಚಿ ನಾರ್ತ್ ಪೂರ ಪೋಂಡ ನಾರ್ತ್ ಕರ್ನಾಟಕ ಪೂರ ಪೋಂಡ ಐ ಡೋಂಟ್ ನೋ ಇಫ್ ಐ ಶುಡ್ ಸೇ ದಿಸ್ ಆರ್ ನೋ ಇತ್ತೆ ನಮ್ಮ ಮರಣ ಆಂಡಲ್ಲ ಅಕ್ಲೆಗೆ ಎದು ನಲ್ತೊಂದೆ ಖುಷಿ ಖುಷಿ ಪತ್ತೊಂದು ಪೋಪೆ ಕಾಯಿನ್ ದಕ್ಕುವೇರು ಅಂದ್ ಐ ಥಿಂಕ್ ದಟ್ಸ್ ದ ಬೆಸ್ಟ್ ವೇ ಟು ಲೈಕ್ ಯು ನೋ ಅಕ್ಲೆನ್ ಲೆತ್ತೊಂದು ಕಡಪುಡ್ನ ಒಂಜಿ ಬೆಸ್ಟ್ ವೇ ಪನೊಲಿ ರೀತಿ ಇನ್ಸ್ಟೆಡ್ ಆಫ್ ಕ್ರೈಯಿಂಗ್ ದಾಯ್ ನಮ್ಮ ಬುಲಿಪೋಡು ಇತ್ತು ವರ್ಷ ನಮ್ಮೊಟ್ಟಿಗೆ ಇತ್ತೇರು ಖುಷಿ ಖುಷಿನೇ ಕಡಪುಡ್ಗ ಒಂಜಿ ಐ ಥಿಂಕ್ ಇಟ್ಸ್ ಅ ಗುಡ್ ಥಾಟ್. ಸೊ ಅವೇನು ಇಂಪ್ಲಿಮೆಂಟ್ ಮಂತಂಡ ಐ ಥಿಂಕ್ ಪ್ರಾಕ್ಟಿಕಲಿ ಥಿಂಕ್ ಮಂತದ ಇಂಪ್ಲಿಮೆಂಟ್ ಮಂತನ ಐ ಥಿಂಕ್ ದಟ್ಸ್ ದ ಬೆಸ್ಟ್ ವೇ ಟು ಗಿವ್ ಸೆಂಡ್ ಆಫ್ ಟು ಆ ಲವ್ಡ್ ಒನ್ಸ್ ಪನೊಲಿ ಎನ್ನೊಂಜಿ ಆಸೆ ಮಾತ್ರ ಯಾನ್ ಹೊಲ ತೀರ್ಪುಡ ಎನ್ನ ಏರ್ಲವಳು ನಲ್ತೊಂದೇ ಪೋದೆಂಕ್ ದಿಯೋಳು 100%. ವೈ ಡು ವಿ ಕ್ರೈ ಡೋಂಟ್ ಬಿ ಹ್ಯಾಪಿ ಇತ್ತೆ ಎನ್ನ ಇತ್ತೆಗ್ಲ ಇರುತ್ತೆ ಇಂಟರ್ವ್ಯೂ ಮನ್ಪುನಾಗಲ್ಲ ಮನಸ್ಸು ಮಸ್ತ್ ಉಂಡು ಅಲ್ಲ ಅಂತ ಹೇಳ್ತಂದಿಲ್ಲ. ಸೊ ಯಾನ್ ಅಂಚ ಗೊತ್ತಾಳೆ ಯಾನ್ ವೆರಿ ರೇರ್ ಯಾನ್ ಶೇರ್ ಮನ್ಪುಜಿ. ಸೊ ಯಾನ್ ಮನಸ್ಸಿಡ ದೀದ್ ಯಾನ್ ಪೂರ ಬೇಲೆ ಮನ್ಪುನಾಯ್ ಖುಷಿ ಖುಷಿ ಉಪ್ಪುನಾಯ್ ಈರಿಯನ್ನ ವಾ ದೋಸ್ತಿನ ಕಳ್ಲಿಕ್ಕೆ ಏನ್ಲೆ ವಾ ಫ್ಯಾಮಿಲಿ ಕಳ್ಲಿಕ್ಕೆ ಏನ್ಲೆ ಯಾನ್ ತೆಲ್ತೊಂದು ಉಪ್ಪೇನ್ ಐ ಫೀಲ್ ಹ್ಯಾಪಿ ವೆನ್ ಐ ಆಮ್ ಹ್ಯಾಪಿ ಲೈಕ್ ವಿತ್ ಸ್ಮೈಲಿಂಗ್. ಸೊ ಐ ಕೀಪ್ ಅರೌಂಡ್ ಮಾತ್ರ ಖುಷಿ ಖುಷಿ ಉಪ್ಪೋಡು. ಸೊ ದಟ್ಸ್ ದ ಥಿಂಗ್. ಎಸ್ ಇತ್ತೆ ಇರ್ನ ಈ ಜರ್ನಿದ ನಡುಟು ಇರ್ ಕೊಂಕಣಿ ಫಿಲ್ಮ್ ಇಂಡಸ್ಟ್ರಿಗೆ ಎಂಟ್ರಿ ಕೊರ್ಪರ್ ನಶೀಬ್ ಬೊಚ್ಚ ಕೇಲ್ ಪನ್ಪುನಂಚಿನ ಸಿನಿಮಾ ಯಾನ್ ಕೋಡೆಲ್ಲ ಆತಿ ಇರೇನು ಭೇಟಿಯಾರೆ ಒಂಜಿ ಆತು ಚಾನಲ್ ತೊಂದು ಕನನಾಗ ಅಕ್ಲೆಗ್ ಇರ್ನ ಪುದರ್ ಗೊತ್ತಿಜ್ಜಿ ಪಂಡೇರ್ ಮೇರ್ ನಶೀಬ್ ಬೊಚ್ಚ ಕೇಲ್ದ ಹೀರೋ ಆತ ಯಾನ ಪಿಕ್ಚರ್ ತೂತಾಯ ಪಂಡದ್ದು ಎಂಚ ಬತ್ತಿನಿ ಆ ಇಂಡಸ್ಟ್ರಿ ಎಂಟ್ರಿ ಎಂಚ ಆಂಡಿರ್ನ ಸಿನಿಮಾ ರಂಗದ. ಸಿ ಐ ಥಿಂಕ್ 2009 ಯಾನ್ ಬಾಂಬೆ ಪೋಯೆ. ಸೊ ಆಲ್ಮೋಸ್ಟ್ 2 years in a struggle period ಇತ್ತು ಬಾಂಬೆ. ಇಟ್ಸ್ ನಾಟ್ ಈಸಿ ಬಾಂಬೆ. ಸೊ ಅವು ಆ ಸ್ಟೋರಿ ಇಲ್ಲದಲ್ಲ ಮೋಟಿವೇಶನ್ ಆವಿರ್ರಿ ಯಂಗ್ ಜನರೇಷನ್ ಡ್ಯಾನ್ಸರ್ಸ್ ಲೈಕ್ ಅಂದ್ ಬಟ್ ಸಿ ಇಟ್ಸ್ ಅಗೇನ್ ಅ ಡಿಫ್ರೆಂಟ್ ಚಾಪ್ಟರ್ ಪನೋಲಿ ದಾಪನಂಗ ದುಂಬು ದಾದ ಸ್ಟ್ರಗಲ್ ಇತ್ತಂಡು ಅವು ಇತ್ತದ ಜೆನ್ಸಿ ಕಿಡ್ಸ್ ನಮ್ಮ ಪನ್ಪ ಲೈಕ್ ಸೋಕಲ್ ಜೆನ್ಸಿ ಅಕ್ಲೆಗ್ ಅವು ತಿಕ್ಕಂದು ಟೈಮ್ ತಿಕ್ಕಂದು ಆ್ಯಂಡ್ ಸೆನ್ಸ್ ಅವು ಪನ್ಪತೆ ನಮ್ಮ ಆ ಖುಷಿ ನಮಗೆ ರಿಟರ್ನ್ ಫೋನೆಲ್ಲ ತಿಕ್ಕಂದು ಪನ್ಪತೆ ಅಂಚಿನತ. ಸೊ ಬಿಕಾಸ್ ಇತ್ತ ಎಂಚಿನ ಆತನ ಪನ್ನಾಗ ಮಾತ ಪ್ಲಾಟರ್ಡ್ ಉಂಡು ರೆಡಿ ತಿನ್ಲೆ ಅಂದು ಕೊರ್ಪೇರು ಅಪ್ಪಗ ನಮಗೆ ದಾಲ ಇಜ್ಜನ್ ನಮ್ಮ ಖಾಲಿ ಪ್ಲೇಟ್ ಕೊರ್ಪೇರು ನೀಕೆ ಎಣ್ಣೆ ಬಡ್ದೆತ್ತೊಂದು ಈ ಕುದ್ದು ಮಂತದ್ದು ತಿನ್ನಲ ಅದಾನೆ ಇತ್ತೆ ತುಲೆ ಇರ್ಕುಲ್ಲೆ ಇರ್ ಖಾಲಿ ಫೋನ್ ಹೊತ್ತು ನಾನು ಸ್ವಿಗ್ಗಿಡ್ದು ಎಂಜಿನ ಬೋಡು ಪೂರ ಬರ್ಪುಂಡು
ಎರೆಗ್ 1 kg ಬಟಾಟೆ ಬೋಡ ಟೊಮೆಟೊ ಬೋಡ ಟಮಾಟ್ರಿ ಇನ್ಸ್ಟಾಮಾರ್ಟ್ ಪೂರ ಬರ್ಪುಂಡು ದುಂಬು ಸೈಕಲ್ ಬತ್ತೊಂದು ಪೋಪಿನಿ ಅಂದ ಗೊತ್ತಾನೆ ಸಾಲದ ಪುಸ್ತಕ ಬತ್ತೊಂದು ಗೊತ್ತಾನೆ ಅವು ಪೂರ ಡೇಸ್ ಇತ್ತೆ ಬರ್ಪುಜಿರೆ ಗೊತ್ತಾನೆ ಸೊ ಐ ಥಿಂಕ್ ಸ್ಟ್ರಗಲ್ ಈಸ್ ರಿಯಲ್ ಪನ್ಪೇನ್ இப்போ ஸ்ட்ரಗಲ್ ಮಂತ್ದೆ ಇನ್ ಸೆನ್ಸ್ ಅಯ್ಯ ಪಂಡೆ ಎಕ್ಕಡ್ಲ ತ್ರೀ ಮಂತ್ಸ್ ಯಾನ್ ಎಂಕ್ ದೇವರ್ನಜೆ ದ ಗೇಟ್ಸ್ ವೇ ಶಟ್ ಅಂಚಿಲತ್ ಯಾನ್ ರಿಟರ್ನ್ ಮತ್ತೆ ಬಟ್ ಬರ್ರ ಇತ್ತಂಡು ಯಾನ್ ಬೈಜಿ ಬಟ್ ಅವಲೇ ಇಂತಿದ್ದು ಸಮಾಧಾನ ಆದ್ ಕೆಲ ಸ್ಟ್ರಗಲ್ ಅಂಡ್ ಬಟ್ ಅವಳು ಎಂಕ್ ಬೊಕ್ಕ ಒಂಜಿ ಎಂಕ್ ಇನಿಕ್ ಇತ್ತೆಲ ಏನೊಟ್ಟಿಗೆ ಉಲ್ಲೇರು ಎಂಕ್ ಗುರು ಆದೊಂಜಿ ತಿಕ್ಕೇರು ದೀಪಕ್ ಸರ್ ಅಂದು ಸೊ ಆಲ್ಮೋಸ್ಟ್ 17 years ಇತ್ತೆ ಅಂಡ್ ಬಾಂಬೆಡು 17 years ಆರ್ನ ಕೈ ಬಿಡ್ತಿಜೇರ್ ಯಾನ್ಲಾರ್ನ ಕೈ ಬಿಡ್ತಿಜಿ ಆ್ಯಂಡ್ ಎಂಕ್ ಫಸ್ಟ್ ಬ್ರೆಡ್ ಆ್ಯಂಡ್ ಬಟರ್ ಆರೆ ಕೊರ್ನಿ ಬಾಂಬೆಡ್ ಸೊ ಐ ಥಿಂಕ್ ಯಾನ್ ದದನ ಒಂಜಿ ಗುಡ್ ಕರ್ಮ ಒಲ ಮಂತ್ ದುಪ್ಪು ಸೊ ದಟ್ ಮ್ಯಾನ್ is still with me and I'm there for them and ನಮ್ಮ ಸಿನಿಮಾದಲ್ಲ one of the producer are okay so I think that's the best thing happened to me in Bombay I the book onji 2-3 jana extra namak tikkere so I know few people I the book industry enter aya oh it's a good thing 2 years opportunity konkani encha entry battar ಅವು ಆಯ್ ಬೊಕ್ಕ ಐ ಥಿಂಕ್ 2012 ಏನೊಂಜಿ ಕ್ಲೋಸ್ ಫ್ರೆಂಡ್ ಡಿ ಜೆ ಮರ್ವಿನ್ ಅಂದ್ ಆ ರೀಸೆಂಟ್ಲಿ ತೀರ್ಪೋಯರ್ ಇಟ್ಸ್ ಬಿನ್ ಓನ್ಲಿ 7 months ಇತ್ತೆಗ್ ಮಸ್ತ್ ಕ್ಲೋಸ್ ಇತ್ತೇರ್ ಇಂಕ್ ಸೊ ಆರೆಂಗ್ ಕಾಲ್ ಮಂತದ್ದು ಅನ್ನ ಓಲ್ಲಾರು ಎಂಚೆಂಚ ಇತ್ತೆ ತೂಲೆ ಈ ರೇಖರ ಕೇಂಡರ್ ನಮ್ಮ ಏತ್ ದ್ಯಾಗ್ ತುಳು ಈತ್ ಪೊರ್ಲುಡು ಪಾತೆರೋ ಪನ್ನಾಗ ಆಯ್ಲ ಪೊರ್ಬು ಆಯ್ಲ ಪಾತಿರೋ ನೊಟ್ಟಿಗೆ ಅವೇ ಗೊತ್ತಾಳೆ ಫೋನ್ ಮಂತನ ಕಯ್ಯ ಸೈ ಕೋಸ ಸೈನೆ ಓಲಾರಣ್ಣ ದಿಸ್ ಈಸ್ ದ ಲ್ಯಾಂಗ್ವೇಜ್ ನಮ್ಮೈತೆ ತುಳುನಾಡು ಪನ್ಪುನ ಐಕೆ ಯಾನ್ ಏಪಲ ಪನ್ಪುನ ಅವೇ ಯಾನ್ ಎನ್ನ ಅಪ್ಪೆ ಭಾಷೆ ಕೊಂಕಣಿ ಆಂಡಲ್ಲ ಯಾನ್ ಪುಟ್ಟುದಿನಿ ತುಳುನಾಡ್ದ ಮನ್ನಡೆ ಸೊ ದಟ್ಸ್ ದ ಬೆಸ್ಟ್ ಪಾರ್ಟ್ ಪನಲ್ಲಿ ಸೊ ಎನಿವೇಸ್ ಸೊ ಅಂಚಾರ್ ಫೋನ್ ಮಂತೇರು ಸೊ ಫೋನ್ ಮನ್ಪುನಾಗ ಒಂಜಿ ಆಲ್ಬಮ್ ಸಾಂಗ್ ಉಂಡು ಕೊಂಕಣಿದ ಒಂಜಿ ಮನ್ಪಾರೆ ಯಾ ಪಂಡೆ ಮನ್ಪೆ ಅಂದು ಯಾ ಬತ್ತೆಲ್ಲ ಬಟ್ ಸ್ಟಿಲ್ ಯಾನ ಪಣ ನೆಟ್ಟೆ ಬಾಂಡ್ ಗೊತ್ತಾಪುಣೆ ಯಾನ ಆಯ್ನ ಏತ್ ನಂಬೆ ಪನ್ನಾಗ ಯಾ ಬತ್ತೆ ಬತ್ತದ ಬೊಕ ಪನ್ಪುಣೆ ಎಂಕ್ ಇರೆಗ್ ಎಂಕ್ ಕೊರಿಯೋಗ್ರಫಿ ಮನ್ಪೆರೆಲ್ಲ ತಿನ್ನತ್ ಇದು ಆ ಪದ್ಯಡ್ ಲೀಡ್ ಅದ್ ಮನ್ಪುಣೆ ಯಾ ಪಂಡೆ ನಿಕ್ ಮರಲುಣ್ಣ ಪಂಡೆ ನಿಕ್ ಮರಲುಂಡ ಬಾಯಿ ಇರ್ ಮನ್ಪೊಡು ಅಪ್ಪ ತೂನಾಗ ನಾನೊಂಜಿ ಹೆರ ಬತ್ತಲ್ ಹೆರ ಬೊಕ್ಕ ಮೋವಿನ ಪನ್ನಿ ಇಜ್ಜಿ ಈ ಮನ್ಪೊಡು ಈ ಮನ್ಪ್ಲ ಅಂದ ಪಂಡೇರ್ ಸೊ ಐ ಥಿಂಕ್ ಅಕ್ಲು ಒಂಜಿ ಪುಷ್ ಕೊರಿಯರ್ ಓ ಸಾಂಗ್ ಓ ಪದ್ಯ 2012 ಹಿಂಗೆ ನೆನಪಿ ದೇವರಾಜ ನಾಡೋಲಿ ನಿಕ್ಲಿಗೆ ಎಲ್ಟನ್ ಮಸ್ಕರೇನಸ್ ಬಂದು ಸರ್ಚ್ ಮಂತನ ಮೇ ಬಿ ಆ ಸಾಂಗ್ ಮೋಸ್ಟ್ಲಿ ಬರು ಬಟ್ ಹೆಂಗೆ ಗೊತ್ತಿಜ್ಜ ಅವು ದೇಯ್ದೇರ ಅಂದಿತ್ತೆ ಸೊ ಅಪಗದ ಸಾಂಗ್ ಎನಿವೇಸ್ ನಮ್ಮ ಮಂತ ಪೂರಾಂಡ್ ಪದ್ಯ ಹಿಟ್ಟಾಂಡ್ ಸೊ ಜನಕ್ಲೆ ಒಂಜಾತ್ ಜನಕ್ಲೆ ಗೊತ್ತಾನೆ ಏರ್ ಫ್ರೆಶ್ ಫೇಸ್ ಮಾರ ಇಮ್ಮೆ ಮಾರ ಪೊರ್ಲು ಮಾರ ಅಂಜ ಮಾರ ಇಂಚ ಮಾರ ಶುರು ಅಂತಾರೆ ಗೊತ್ತಾನೆ ಇವಾಗ ಹೈಪ್ ಕೊರಿಯರ್ ಮೇ ಮೂವಿನ ಇಂಕ್ ದೇವರಾಜ ಮನ್ಪೆ ಹೈಪ್ ಕೊರ್ಪುನೆಟ್ ಉಂಡತ ಇಂಕ್ ಬುಡ್ಪುಜಿ ಒಂಜಿ ಚಾನ್ಸ್ ಬುಡ್ಪುಜಿ ಹೆರಲ್ಲ ಆಬ್ವಿಯಸ್ಲಿ ಇತ್ತೆ ಇಲ್ಲ ಸಪೋರ್ಟ್ ಇಲ್ಲ ಶಿ ಈಸ್ ವೆರಿ ಕ್ಲೋಸ್ ಟು ಅಸ್ ಸೊ ಅಂಚ ಪೂರ ಆಂಡ್ ಬೊಕ್ಕ 2015 ಹ್ಯಾರಿ ಫೆರ್ನಾಂಡಿಸ್ ಎಂಕ್ ಒಂದು ಮಂತೇರು ಅಪ್ರೋಚ್ ಆಯರ್ ಇಂಚ ಮೂವಿ ಉಂಡು ಯಾ ಪಂಡೆ ಮೂವಿ ಉಂಡು ಓಕೆ ಬಟ್ ಆರ್ ಪಂಡೇರ್ ಲೀಡ್ ಅದ್ ಮನ್ಪುಣ್ ಯಾ ಪಂಡೆ ಇಜ್ಜಿ ಸರ್ ಹೆಂಗೆ ಮನ್ಪೇರ ಅವಂದು ಹೆಂಗೆ ಕ್ಯಾಮ್ರಾ ಫೇಸ್ ಮನ್ಪೇರ ಅವಂದು ಅವಂತೂ ಶುವರ್ ಇಜ್ಜಿ ಮನ್ಪು ಯಾಪುಂಡು ದ್ಯಾಗ್ ಆಪುಜಿ ಬಕರ್ ತಿಕ್ಕೇರ ಅವು ಪೂರ ಅಂಡ್ ದೆನ್ ಒಂಜಿ ಸಿನಿಮಾ ಅಂಡ್ ನಶೀಬ ಸೊಕ್ಕೇಳಿ ಇನಿಷಿಯಲಿ 2 days ಯಾನ್ ಫುಲ್ ಸ್ಟಕ್ ಅದಿತ್ತೆ ಯಾ ಪಂದಿತ್ತೇರೆ ಹಿಂಗೆ ಆಪುಜಿ ಈ ದಾಲ ಪೋಡೊಡ್ಚಿ ಈ ನ್ಯಾಚುರಲ್ ಅದು ಮಿಂದಾಸದ್ ಮನ್ಪ್ಲಾತ ಇದೇ ಟೆನ್ಷನ್ ದೆಪ್ಪ ಅಂದರೆ ನಾನು ಓಕೆ ಆರೊಂಜಿ ಕೂಡ ಪುಷ್ ಕೊರಿಯರ್ ಗೊತ್ತಾನೆ ಸೊ ಐ ಥಿಂಕ್ ಎಂಕೊಂಜಿ ಎಡ್ಡೆ ಹ್ಯಾಬಿಟ್ ಎನ್ನ ಬ್ಲೆಸ್ಡ್ ಐ ಆಮ್ ಬ್ಲೆಸ್ಡ್ ದ್ಯಾಟ್ ವೇ ಪನ್ನಾಗ ಎಂಕೊಂಜಿ ಪಣ ಅಡಾಪ್ಟೇಷನ್ ಎಂಕೊಂಜಿ ಖುಷಿ ಆಪುಂಡು ಯಾನ್ ರಪ್ಪ ಅಡಾಪ್ಟ್ ಮನ್ಪುವೆ ದಾಲ ಇತ್ತನಲ್ಲ ಒಂಜಿ ರಪ್ಪ ಮನ್ಪೋಡು ಪಂದೆ ಒಂಜಿ ಉಂಡು ಲ್ಯಾಂಗ್ವೇಜ್ ಅವಡು ಕಲ್ಪುನ ಬೊಕ್ಕ ದಾಲ ಕಲ್ಪಂಡ ಏನು ಕಲ್ಪೆ ಸೊ ಅಂಚ ಪುಷ್ ಮಂತೇರು ಸೊ ಯಾನ್ ಓಕೆ ಅಂದ ಪಂಡೆ ಫ್ರಮ್ 3rd day ಐ ಥಿಂಕ್ ಯಾನ್ ಸ್ಟಾರ್ಟ್ ಮಂತೆ ದೆನ್ ಒಂಜಿ ಸಿನಿಮಾ ಬತ್ತಿನ ನಶೀಬಸು ಕೇಳ್ಬಂದು ಬ್ಯೂಟಿಫುಲಿ ಡನ್ ಅಪ್ಪಗ ಟೈಮಿಗೆ 2016 ಓಕೆ ಅವೈಬಕ್ ಆಬ್ವಿಯಸ್ಲಿ ಇರೇ ಗೊತ್ತುಂಡು ಆ ಸಿನಿಮಾ ಎಂಚ ರನ್ ಆತುಂಡು ಆ್ಯಂಡ್ ಏತ್ ಪುಷ್ ತಿಕ್ಕದುಂಡು ದಾಪನ ಐ ಥಿಂಕ್ ಆಫ್ಟರ್ 10 years ಆಯ್ ಬೊಕ್ಕ ಒಂಜಿ ಸಿನಿಮಾ ಬತ್ತೀನಿ ಬಟ್ ಮಸ್ತ್ ಸಪೋರ್ಟ್ ಕೊರಿಯರ್ ನಶೀಬಚ್ಚ ಕೇಳ್ದ ಎನ್ನ ನೆನಪು ಪನ್ಪುನಿಂದ ಅಂಡ
ಪಿಲಿ ಬೈಲಿ ಅಮ್ಮನಕ್ಕ ಬೊಕ್ಕ ನಶಿಬೋಚೆಕೆಲ್ಲ ಒಂಜಿ ತಿಂಗಳು ಗ್ಯಾಪ್ ಇಡದ ಸೊ ಕೊಂಕಣಿಡಿ ಯಾನ್ಲ ಆಲ್ಮೋಸ್ಟ್ ಒಂಜಿ 4-5 ಫಿಲ್ಮ್ ವರ್ಕ್ ಮಂತಿತ್ತೆ ಯಾನ್ ಎನ್ನನು ಒಂದು ತುಳು ಪಿಕ್ಚರ್ಗೆ ಹೋಯ್ಕ ಜನ ಬತ್ತಿದ್ದೀನಿ ಬಂಡದು ಹೌಸ್ಫುಲ್ ಪ್ಯಾಕ್ ಆರ್ಟಿಸ್ಟ್ ನ ಕುಲ್ ಏರ್ಲೇಜರ್ ಪ್ರಭಾತ್ ಥಿಯೇಟರ್ ಎದುರುಡಿರ್ನ ಪ್ರೊಡ್ಯೂಸರ್ ಇತ್ತೀರ್ ಇವಾಗ ಆರು ಬತ್ತದ ಬಂಡೇರ್ ನೆಕ್ಸ್ಟ್ ಒಂಜಿ ಫಿಲ್ಮ್ ದಕ್ಕುಲು ಏನಾಡ ಬತ್ತ ರಿಕ್ವೆಸ್ಟ್ ಮಂತೊಂದುಲ್ಲೇರ್ ಮಾರೆ ಸರ್ ನಮಕ್ ಡೇಟ್ಸ್ ಇಜ್ಜಿ ಸಿಂಗಲ್ ಸ್ಕ್ರೀನ್ ತಿಕ್ಕೊಂದು ಜೀರ ಬುಡ್ದು ಕೊರ್ಪಾರ ಓ ಟೈಮ್ ಗೊತ್ತುಂಡೆ ಫಿಲ್ಮ್ ಕಂಟಿನ್ಯೂಸ್ಲಿ ದಿನಟ್ ಮೂಜೇರ್ದ 4 ಶೋ ಹೌಸ್ಫುಲ್ಲಿ ಒಂಜಿ ಶೋ ಬುಡ್ದು ಪಿದಾಯಿ ಬಂದಾಗ 400-500 ಜನ ಥಿಯೇಟರ್ ದ ಪಿದಾಯಿ ಕೊಂಕಣಿ ಆಡಿಯನ್ಸ್ ಇವನ್ ತುಳು ತಕೊಲ್ಲ ಪೋತೀರ ಟಾಕ್ ಹಿಡ್ದು ಹೂ ಮಾರಿ ಒಂದು ಈ ನಮ್ನೆ ಬ್ಯಾಕ್ ಟು ಬ್ಯಾಕ್ ಹೌಸ್ಫುಲ್ ಆಪಿನಿ ಅದ ಎತ್ತೊಂದು ಜನ ತುಳು ಇಂಡಸ್ಟ್ರಿಲ ಸಿನಿಮಾ ತೂತೇರ್ ಮಸ್ತ್ ಜನ ತೂತೇರ್ ಸೊ ದ್ಯಾಟ್ ವೇ ಐ ವಾಸ್ ಬ್ಲೆಸ್ಡ್ ದಟ್ ಟೈಮ್ ಮಸ್ತ್ ಸಪೋರ್ಟ್ ಕೊಡ್ತೇರು ಯಾನ್ ಎನ್ನು ಬಂದಾಂಡ ಆ ಸಿನಿಮಾ ಮೀನುಂಡತೆ ಪ್ರೊಡ್ಯೂಸರ್ ಗಟ್ಟಿ ಉಂತುದು ಬೇರೆ ಕಂಟಿನ್ಯೂ ಮನ್ಪುವೆರ್ನ 100 days ಥಿಯೇಟ್ರಿಗೆ ಕಲಿಬೋದು ಪ್ರಾಬ್ಲಿ ಅದೇ ಪನ ಹೆಂಗೆ ಇತ್ತಲ್ಲ ನೆನಪುಂಡು ಆ ಟಿಕೆಟ್ ಕೌಂಟರ್ ಇಡ್ದಿಲ್ಲ ಆ ಲೈನ್ ಓಡೆ ಮುಟ್ಟ ಪೋತನ್ನು ಪನ್ನಾಗ ಬರ್ಸಗ ಕೊಡೆ ಪತ್ತೊಂದು ಉಂತೊಂದಿತ್ತೆ ಹೆಂಗೆ ಫೋನ್ ಬತ್ತದ ಪಂಡೇರು ಕಿ ಇರು ಇತ್ತನೆ ಬರ್ಪುನೆಡ್ಡೆ ಆಮೇಲೆ ಬರ್ಸ ಬರೋದುಂಡು ಬರ್ಸ ಬಿಡು ಜನ ಲಿಟ್ರಲಿ ಉಂತೊಂದುಲ್ಲೇರು ಸೊ ಯು ಹ್ಯಾವ್ ಟು ಬಿ ದೇರ್ ಬೊಕ್ಕ ಬತ್ತೀನಿ ಬತ್ತದನಾಗ ಐ ವಾಸ್ ಅಮೇಜ್ಡ್ ಅವೇ ಎಡ್ಡೆ ಪಾಯಿಂಟ್ ದಾದ ಪನ್ನಾಗ ಪಿದೆ ಬಂದಾಗ ಬರ್ಸ ಉಂತೊಂದಿತ್ತೆ ಸೊ ಮಸ್ತ್ ಜನ ತಿಕ್ಕೇರು ಲೈಕ್ ಮಸ್ತ್ ಜನ ತಿಕ್ಕೇರು ಅವು ಏತ್ ಖುಷಿ ಆಪನ್ ಬಂದಾಗ ಆ ಟೈಮ್ ದೇ ಡಿಂಟ್ ಲೀವ್ ಅಸ್ ಪನ್ಪಿನ ಒಂಜಿ ವಿಷಯ ಗೊತ್ತಾನೆ ಬುಡ್ತಿನ ಇಜ್ಜಿ ಅಕ್ಲು ಆತ್ ಪೊರ್ಲುಡು ಮೋಕೆ ಕೊರ್ತೇರು ಸೊ ಐ ಥಿಂಕ್ ಐ ಬಿಲೀವ್ ಈ ಟೈಮ್ ಇಲ್ಲ ಅಂಚ ಕೊರ್ವೇರ ಅಂದ್ ಸೊ ಅವೇ 2016 ಅವು ಸಿನಿಮಾ ಅಂಡ್ ನಾನೊಂಜಿ 2017 ಸೋಫಿಯಾ ಪನ್ಪಿನ ಒಂಜಿ ಸಿನಿಮಾ ಅಂಡ್ ಇವನ್ ನೆಟ್ಟಲ್ಲ ಎಸ್ತೇರ್ ಇತ್ತೇರು ಸೊ ಸೋಫಿಯಾ ವಾಸ್ ಎಸ್ತೇರ್ ನಮ್ಮ ಪ್ರೊಡಕ್ಷನ್ ಸೊ ಅಂಚ ಬಟ್ ಇಟ್ ವಾಸ್ ನೈಸ್ ಸೈನ್ ಹಿಡ್ದು ಬೊಕ್ಕ ಇತ್ತೆ ದೇವದಾಸ್ನ ಲೀಲ ಮುಟ್ಟ ಪೈದರ್ ಐತ ನಡುಟು ತುಡಾರು ಪನ್ಪುನ ಸಿನಿಮಾ ಎಲ್ಲ ಮಂತಾರೆ ಸೊ ದೇವದಾಸ್ನ ಲೀಲದ ಸ್ಪೆಷಲಿ ಈ ಸಂದರ್ಶನದ ಒಂಜಿ ಉದ್ದೇಶ ನಮ್ಮ ಸಿನಿಮಾ 24th ಬಿಡುಗಡೆ ಒಂದು ಪುಣ್ಯತ ವಿಷಯ ಕೋಡೆ ಸಂದರ್ಶನ ಮನ್ಪುನಗ ನಿರ್ದೇಶಕರು ನಿರ್ಮಾಪಕರು ನಕಲು ಪಾತೆರ ಪಂಡೇರು ಎಲ್ಟನ್ ಇಜ್ಜಿಂಡ ಈ ಸಿನಿಮಾ ಆತಂದು ಪಂಡದಂದು ದಯ ಪಂಡ ಎಂಕ್ಲಿಡ ದೊಡ್ಡುಂಡು ಸಿನಿಮಾ ಮನ್ಪುನ ಆಲೋಚನೆ ಉಂಡು 2 ಜನಟ ಆಂಡ ಎಂಚ ಒಂಜಿ ಟೀಮ್ ರೆಡಿ ಮನ್ಪುನು ಎಂಚ ಅಸೆಂಬಲ್ ಮನ್ಪುನು ಎಂಚ ಒಂಜಿ ಒಟ್ಟಿಗೆ ಕೊನಪಿನ ಎಡ್ಡೆ ಟೆಕ್ನಿಷಿಯನ್ಸ್ ನಕುಲ್ಲ ಬೋರ್ಡ್ ಎಡ್ಡೆ ಆರ್ಟಿಸ್ಟ್ ನಕುಲ್ಲ ಬೋರ್ಡ್ ಪೂರೆರ್ಲ ಒಂಜಿ ಗೂಡುನ ಮನ್ಪು ಆ ಒಂಜಿ ಎಂಚ ಸ್ಟಾರ್ಟ್ ಆಂಡ್ ದೇವದಾಸ್ನಲ್ಲಿ ಇಲ್ಲ ಶುರುವಾಯಿನ ಎಂಚ ಐಕೊಂಜಿ ಕೇಂದ್ರ ಬಿಂದು ಒಲ್ತುರ್ದು ಸ್ಟಾರ್ಟ್ ಆಯ್ತು ಸೊ ಬೇಸಿಕ್ಲಿ ಯಾನ್ ಅಪಗ ಬಾಂಬೆಡಿತ್ತೆ ಬಾಂಬೆಡಿತ್ತು ತಿಂಚರ್ ಬೆನೊಂದುಪ್ಪುನಾಗ ಎಂಕ್ ಸಿ ದಿಸ್ ಇಸ್ ನಾಟ್ ದೇವದಾಸ್ನಲ್ಲಿ ಇಲ್ಲ ಓಕೆ ಯಾ ಒಂಜಿ ಪನೋಡಂಡ ನಮಕ್ ತುಡರ್ ಪನ್ಪಿನ ಒಂಜಿ ಸಿನಿಮಾ ತಿಕ್ಕನ್ ಎಂಕ್ ಜೆನ್ಯೂನ್ಲಿ ಸ್ಪೀಕಿಂಗ್ ಎಂಕ್ ಡಿರೆಕ್ಷನ್ ಮನ್ಪೆರೆ ಬೊರ್ಚಿತ್ತನ್ ಬಟ್ ಅಕ್ಲು ಪಂಡೇರ್ ಇಜ್ಜಿ ಮನ್ಪ್ಲೆ ಆಪುಂಡು ಯಾ ಪಂಡೆ ಹೆಂಗೆ ಗೊತ್ತಿಜ್ಜಿ ಇರ್ ಪದ್ಯ ಪನ್ಲೆ ಅನ್ ಶೂಟ್ ಮಂತ್ ಕೊರ್ಪೆ ಪೊರ್ಲೋಡು ಬಟ್ ಹೆಂಗೆ ಡಿರೆಕ್ಷನ್ ಗೊತ್ತಿಜ್ಜಿ ಆಮೇಲೆ ಇಜ್ಜಿ ಇರ್ ಟ್ರೈ ಮನ್ಪ್ಲೆ ಆಪುಂಡು ಸೊ ಅಂಚ ಅಕ್ಲು ಪುಷ್ ಮಂತಿನಾಗ ದೆನ್ ಐ ವಾಸ್ ನಾಟ್ ಕಾನ್ಫಿಡೆಂಟ್ ಅಬೌಟ್ ಇಟ್ ಸೊ ಯಾಂದಾದ ಮಂತೆ ಎಂಕ್ ಎನ್ನ ಆತ್ಮೀಯರ ಒಂಜಿ ಜನ ಇತ್ತೇರು ಬಾಂಬೆಡ್ ವೆರಿ ಕ್ಲೋಸ್ ಟು ಮಿ ತೇಜಸ್ ಪೂಜಾರಿ ಸೊ ಎಂಕ್ ಯಾರು ಮಲ್ಲಣ್ಣ ಎತ್ತಿಲಕ ಸೊ ಐ ಥಿಂಕ್ ಎನ್ನ ಬಾಂಬೆದ ಜರ್ನಿ ಇಡ್ಲ ಬಿಕಾಸ್ ಆಫ್ ಎನ್ನ ಗುರು ದೀಪಕ್ ಸರ್ನ ಥ್ರೂ ಎಂಕ್ ಇಂಬೇರ್ ಒಂಜಿ ಗುರ್ತಾಯಿನಿ ಆಲ್ಮೋಸ್ಟ್ ಇತ್ತೆ ಈಗ ಒಂಜಿ 10 ವರ್ಷ ಅನ್ನ ಗುರ್ತ ಸೊ ಇತ್ತೆ ವೆರಿ ಅನ್ನ ಮೆಗ್ಗೆಲಕ ಒಂಜಿ ಕ್ಲೋಸ್ ಉಲ್ಲ ವೆರಿ ಕ್ಲೋಸ್ ಉಲ್ಲಾಗತಾನೆ ಸೊ ಯಾರೇ ಕಾಲ್ ಮಂತೆ ಅನ್ನ ಇಂಚ ಉಂಡು ಡಿರೆಕ್ಷನ್ ಮನ್ಪೆರೆ ಪನೊಂದುಲ್ಲೇರು ಬಟ್ ಐ ಜೆನ್ಯೂನ್ಲಿ ಡೋಂಟ್ ನೋ ದಾದ ಮನ್ಪುನು ಅಂದ್ ಸೊ ಇರ್ ಹೆಲ್ಪ್ ಮನ್ಪರೆ ಅಂದ್ ಆರ್ ಪಂಡೆ ರಿಜ್ಜಿ ಅನ್ ಪನ್ಪೆನಿಗೆ ತೂಕ ಅಂಚೆ ಕೂಡ ಕಾಲ್ ಮಂತದರೆಗೆ ಪನ್ನಾಗ ದೆನ್ ವಾಟ್ ಹ್ಯಾಪನ್ ವಾಸ್ ಆರ್ ಪಂಡೇರ್ कुछ करते रहे नया कुछ करते हैं बस हो गया ये तो कोरियोग्राफी यार 25 ವರ್ಷ ಬಾಲಿವುಡ್ ಇಂಡಸ್ಟ್ರಿ ಕೊರಿಯೋಗ್ರಫಿ ಮಂತ್ ಅದಕ್ಕೆ ಬೇಜಾರಾದು ಪತೆ ಸೊ ಒಂಜಿ ಅಪರ್ಚುನಿಟಿ ತಿಕ್ಕನಾಗ ಹೀ ಥಾಟ್ ದಾಯಕ್ ವೈ ನಾಟ್ ಸೊ ಅಂಚ ಮಲ್ಪುಗ ಪಂದು ನಮ್ಮ ಪಿದಾಡ್ಯ ಕುಡ್ಲ ಬತ್ತ ತುಡಾರ್ ಮಂತ ಒಂದು ಎಕ್ಸ್ಪೀರಿಯನ್ಸ್ ಸಿಕ್ಕೇನೆ ಒಂಜಾತ್ ಕನೆಕ್ಷನ್ಸ್ ರೀಬಿಲ್ಟ್ ಆಂಡ್ ದಾಯಪನ್ನಾಗ 2017 ಬೊಕ್ಕ ಏನು ಓಲ ಸಿನಿಮಾ ಮಂತದಿಜ್ಜಿ ಓಕೆ ಇಟ್ ವಾಸ್ ಮೈ ಚಾಯ್ಸ್ ಎನ್ನ ಪರ್ಸನಲ್ ಚಾಯ್ಸ್ ಇತ್ತು ನಾವು ಮನ್ಪುಚ್ಚಿ ಅಂದು ಐಕಲ ಒಂಜಾತ್ ಕೆಲವು ಸುದ್ದಿ ಯಾದಿತ್ತುಂಡು ಕಾರಣ ಇತ್ತು ಎನ್ನ ಸ್ಟ್ರಾಂಗ್ ರೀಸನ್ ಸಿ ಸ್ಟ್ರಾಂಗ್ ರೀಸನ್ ಪನ್ನಾಗ ಆ 9 ಇಯರ್ಸ್ ಆಂಡ ಅಂತ ದಾಯಗಾತ್ ಗಟ್ಟಿ ನಿರ್ಧಾರ ಇತ್ತೆ 10 years ಇತ್ತೆ ಕರೆಕ್ಟ್ ಪನ್ನಾಗ ಏಪ್ರಿಲ್ ಡೇ ಐ ಥಿಂಕ್ 12th ಓ ಡೇಟ್ಡ್ ನಶಿಬಸು ಕೇಳಿ ರಿಲೀಸ್ ಆಯ್ನಿ 10 years before 10 years so after a long 10 years back
ಕೂಡ ಯಾನ್ ಏಪ್ರಿಲ್ 24 ದೇವದಾಸ್ ಲೀಲಾ ಪನ್ಪುನ ಸಿನಿಮಾಡ್ ಲೀಡ್ ಆದ್ ಯಾನಿತ್ತೆ ಎಂಟ್ರ ಒಂದುಲ್ಲೆ. ಸೊ ಸಿ ಅಗೇನ್ ಇಟ್ಸ್ ಅ ಡಿಫಿಕಲ್ಟ್ ಸೂರಜ್ ದಾದ ಗೊತ್ತುನೆ 10 years ಗ್ಯಾಪ್ ಇತ್ತೆ ಹಿಂಗೆ ಬೇಜಾರು ಒಂಜೆ ಯಾನಿತ್ತೆ ಓಲಿತ್ತೆ ಚರ್ಚಿಗೆ ಪೋಂಡಲ್ಲ ನಮ್ಮ ಕ್ಯಾಥಲಿಕ್ ಕಮ್ಯುನಿಟಿ ಅನ್ನು ಓಲ್ ಪೋಂಡಲ್ಲ ರೆಕಗ್ನೈಸ್ ಮನ್ಪುಜೇರೆ ನಾನು ದಯಗ್ ಜಸ್ಟ್ ಬಿಕಾಸ್ 10 years ಗ್ಯಾಪ್ ಮಾಯಾತೇರ್ ಪನ್ಪಿಲ್ಲಕ. ಸೊ ಇತ್ತೆ ಯಾನಿತ್ತೆ 2016-17 ಅಂದಾದ ಪುದರ್ ಮಂತಿದ್ದೆ ಅವೇನಿತ್ತೆ ಯಾನ್ ರೀಕ್ರಿಯೇಟ್ ಮನ್ಪೋಡು ಫುಲ್ ರೀಕ್ರಿಯೇಟ್ ಮನ್ಪೋಡು. ಆಜಿ ತಿಂಗಳು ಸೌಂಡ್ ಇತ್ತುಂಡು ಆಜಿ ತಿಂಗಳತ್ತು ಆಲ್ಮೋಸ್ಟ್ 3 years ಸೌಂಡ್ ಇತ್ತು ನಾವು. ಓಕೆ ಐದಕ್ಕಿರ್ ಪೋಯಿನವ್ರು ಪೂರ ರೆಕಗ್ನೈಸ್ ಮಂತು ಅಂತೀರ್ 100% ಇತ್ತೆ ಪೂರ ಇತ್ತೆ ಒಂಜಿ ಬೇಜಾರಪ್ಪಿನ ಪನ್ನಾಗ ನೋ ಒನ್ ಅವು ಸಿ ಒಂಜಿ ಕಲಾವಿದೆ ಪನ್ನಾಗ ಅವೊಂಜಿ ಖುಷಿ ಆಪುಣ್ ಏಪ್ಪ ಪನ್ನಾಗ ಒಂಜಿ ಎಡ್ಡೆ ಬೇಲೆ ಮಂತ್ ದಾಯ ಬೊಕ್ಕ ಒಂಜಿ ಈ ಐಟ್ ಒಂಜಿ ಖುಷಿ ಆಪುಣ್ ಮನಸ್ಸಿಗೆ ಒಂಜಿ ನೆಮ್ಮದಿ ಲೆಕ್ಕ ಒಂಜಿ ಫೀಲಿಂಗ್ ಗುಡ್ ಫೀಲಿಂಗ್ ಗೊತ್ತಾನೆ. ಬಟ್ ಅವೇನಿತ್ತೆ ರೀಕ್ರಿಯೇಟ್ ಮನ್ಪೋಡು ಅವು ಎನ್ನ ಕರ್ತವೆ ಅವು ಯಾನ್ ಎಂಚ ಮನ್ಪೆ ಹೆಂಗೆ ಗೊತ್ತಿಜ್ಜಿ ಅರ್ಥಾಂಡೆ ಐ ಥಿಂಕ್ ಬೈ ಗಿವಿಂಗ್ ಅ ಗುಡ್ ಪರ್ಫಾರ್ಮೆನ್ಸ್ ಆವಾಡು ಸಿನಿಮಾಡ್ ಒಂಜಿ ಎಡ್ಡೆ ಕಮ್ಬ್ಯಾಕ್ ಆವಾಡು ಅವು ಮಂತ್ದು ಜನ ಎಕ್ಸೆಪ್ಟ್ ಮನ್ಪುಡು ಅವೇನು ಆ ಟೈಮಿಗೆ ಈ ಟೈಮಿಗೆ ಆ ಜನ ಇಂಚ ಒಣ್ಣು ಪನ್ಪಿನ ಒಂಜಿ ವಿಚಾರನ ತಾರಿಗೆ ಬೂರುಂಡ ಉಂಡತೆ. ಐ ಥಿಂಕ್ ಐ ವಿಲ್ ಗೇನ್ ಸ್ಲೋಲಿ ಅರ್ಥಾಂಡೆ. ಬಟ್ ಆ ಪೀರಿಯಡ್ ಆಫ್ ಟೈಮಿಗೆ ಎಂಕ್ ಮಸ್ತ್ ಎನ್ನ ಫಾಲ್ ಬ್ಯಾಕ್ ಪನೋಲಿ ಅವು ಎಂಕೆ ಕನ್ಫ್ಯೂಷನ್ ಆದಿತ್ತೇನೆ ಯಾನ್ ಅವು ಡಿಸಿಷನ್ ಸರಿ ದೆತ್ತೇನ ಯಾ ಇಜ್ಜೆನ ಹೆಂಗೆ ಗೊತ್ತಿಜ್ಜಿ. ಬಟ್ ಟೂ ಮೆನಿ ರೂಮರ್ಸ್ ಇತ್ತುಂಡು ಅವು ಏರಂದಲ ಎಂಕ ಗೊತ್ತುಂಡು. ಓಕೆ ಬಟ್ ಯಾನ್ ಅಪ್ರೋಚ್ ಮನ್ಪೆರೆ ಪೋತಿಜಿ ಸೂರಜ್ ದಾಪನಾಗ ಐ ನೋ ವೈ ಐ ಸ್ಟೆಪ್ ಬ್ಯಾಕ್. ಸಿ ಆಬ್ವಿಯಸ್ಲಿ ಆ ಟೈಮ್ ಮಾರ್ಕೆಟ್ ಆತ ಮಲ್ಲ ಇಜ್ಜನ್ ಕೊಂಕಣಿ ಇಂಡಸ್ಟ್ರಿ ಆವಡ್ ತುಳು ಇಂಡಸ್ಟ್ರಿ ಆವಡ್ ಇತ್ತೆ ತುಳು ಇಂಡಸ್ಟ್ರಿ ಇಂಪ್ರೂವ್ ಆವೊಂದುಂಡು ಡಿಜಿಟಲಿ ವೆರಿ ಗ್ರೋನ್ ಗೊತ್ತಾಂಡೆ. ಸೊ ಆ ಟೈಮ್ ಯಾನ್ ಬಾಂಬೆಡ್ ದಾದ ಬೆನೊಂದಿತ್ತೆ ಎಂಚ ಬೆನೊಂದಿತ್ತೆ ಎಂಕ್ ಈ ದಾದ ಸಂಬಳ ಬರೊಂದಿತ್ತಂಡು ಅವು ಹೆಂಗೆ ಕೊಂತೆ ವರ್ಕೌಟ್ ಆವೊಂದಿತ್ತು ಗೊತ್ತಾನೆ. ಇತ್ತೆ ಕುಡ್ಲಾಡಿ ಯಾನ್ ಬರ್ತದ ಒಂಜಿ ಸಿನಿಮಾ ಮಂತನಲ್ಲ ಅವ ಹೆಂಗೆ ದೇವೇರಂಚೆ ವರ್ಕೌಟ್ ಆಪುಜಿ ಅವು ನಿಕ್ಲೆಗ್ಲ ಗೊತ್ತು ಈ ಇಂಡಸ್ಟ್ರಿ ಇರ್ತದೆ. ಸೊ ಯಾನ್ ಒಂಜಿ ಸ್ಟೆಪ್ ದಾದ ಪನ್ನಾಗ ಒಂಜಿ ಸಿನಿಮಾ ಹೆಂಗೆ ಬರ್ತಿತ್ತು ಹೆಂಗೆ ಆಫರ್ ಮಂತೇರು ಪೂರ ಆಂಡ್ ಪನ್ನ ಮೂರ್ತಲ ಆಂಡ್ ಅವು ಪೂರ ಆಯ್ ಬೊಕ್ಕ ಯಾನ್ ಇತ್ತಿದೆ ಮೂರ್ತಲ ಆಂಡ್ ಆ ಮೂರ್ತ ಪೂರ ರಿವೀಲ್ ಆಂಡ್ ಪೂರ ಆಂಡ್ ಅವು ಪೂರ ಮಂತದಿಲ್ಲ ಬಜೆಟ್ ಕಮರ್ಷಿಯಲ್ ಪಾತೆರ್ನಾಗ ಹೆಂಗೆ ಒಂಚೂರು ಬೇಜಾರಾಂಡ್ ಯಾನ್ ಸ್ಟ್ರೇಟ್ ಪಂಡೆ ಸರ್ ಒಂದು ಎನ್ನರ್ದು ಆವಂದು ಈತು ದಾಪನಂಗ ಐ ಹ್ಯಾವ್ ಅ ಫ್ಯಾಮಿಲಿ ಟು ಲುಕ್ ಆಫ್ಟರ್ ಆ್ಯಂಡ್ ಆ್ಯಂಡ್ ಒರಿಯ ಮಗೆ ಇಡೀ ಇಲ್ಲದ ಜವಾಬ್ದಾರಿ ಆಬ್ವಿಯಸ್ಲಿ ಉಂಡತ್ತೆ ಯಾ ಒರಿಯ ಮಗೆ ಇತ್ತೆ ನಿಕ್ಲು ದಾದ ಕೊರೊಂದುಲ್ಲಾರು ಅವು ಹೆಂಗೆ ಆವಂದು ಐಟ್ ವರ್ಕೌಟ್ ಆವಂದು. ಸೊ ಯಾನಿತ್ತೆ ಸಿನಿಮಾಗ ಓಕೆ ಪಂಡಲ್ಲ ಏನ ಸಿನಿಮಾದ ಜರ್ನಿ ಒಂಜಿ ಏನ್ಲೆ ಒಂಜಿ ತಿಂಗಳು ಶೂಟ್ ಆಪುಂಡು ಕೂಡ ನಾನು ಒಂಜಿ ಆಯ್ತಾ ಪೋಸ್ಟ್ ಒಂಜಿ ಮೂಜಿ ತಿಂಗಳು ಪೋಪುಂಡು. ಸೊ ಮೂಜಿ ತಿಂಗಳು ಅಂದಾದ ಮನ್ಪುಂಡು ಪನ್ಲೆ. ಸೊ ಯಾನ್ ಎಡ್ಡೆ ರೀತಿಡ್ ಪಂಡೆ ಸರ್ ಹಿಂಗೆ ಆವಂದು ಅಕ್ಲು ಟ್ರೈ ಮಂತೇರ್ ಬಜೆಟ್ ಇಜ್ಜಿ ಇಂಚ ಐ ಅಂಡರ್ಸ್ಟ್ಯಾಂಡ್ ಬಟ್ ಈ ಬಜೆಟ್ಗೆ ಹಿಂಗೆ ಮನ್ಪೇರೆ ಆಪುಜಿ. ಸೊ ಐ ಟುಕ್ ಅ ವೆರಿ ಸ್ಟರ್ನ್ ಡಿಸಿಷನ್ ಸೇಯಿಂಗ್ ದ್ಯಾಟ್ ಐ ಆಮ್ ನಾಟ್ ಡೂಯಿಂಗ್ ಇಟ್. ಸ್ಟೆಪ್ ಬ್ಯಾಕ್ ಮಂತೆ ದೆನ್ ಐ ಥಾಟ್ ಯಾನ್ ಅವ್ಳು ಪೋದಿತ್ತೆ ದಾಯ್ ಯಾನ್ ಬಾಂಬೆ ಪೋತಿಂದ ಎಕ್ಸಾಕ್ಟ್ಲಿ. ಸೊ ಕೂಡ ಯಾನ್ ಮೂಲ್ ಬತ್ತದ್ದು ಒಂದೇ ಮಂತಂಡ ಅವು ಆವಂದು ಏತ್ ದಿನ ಅಂದು ಇತ್ತೆ ಅಪ್ಪಗ ಆ ಟೈಮ್ ಇಡು ಪ್ರತಿ ಒರೆ ಬತ್ತದೆ ಬಕ್ಕ ನಮ್ಮ ಫಸ್ಟ್ ಮನ್ಪುಣು ಸಿನಿಮಾ ನಮ್ಮ ಫಸ್ಟ್ ಮನ್ಪುಣು ಆ ಫಸ್ಟ್ ಪಂದು ಒಂಜಿ 10 ಜನ ಬತ್ತಂಡ ಅಕ್ಲು ಗೆಂದಂಡ ಅಕ್ಲೆ ಖುಷಿ ನಮ್ಮ ಅವಲೆ ಬಾಕಿ ಆಪತ್ತೆ. ಸೊ ದೆನ್ ಐ ಥಾಟ್ ಕಿ ಬೊಚ್ಚಿ ಅಕ್ಲೆಗ್ಲ ಬಂಗ ಬೊಚ್ಚಿ ಎಂಕ್ಲ ಬಂಗ ಬೊಚ್ಚಿ ಆ ರೀಸನ್ಗೋಸ್ಕರ ಯಾನ್ ಪಿದೈ ಬತ್ತದ ಇಂಡಸ್ಟ್ರಿಡ ಯಾನ್ ಪೋಯಿನ್ ಅದಾನೆ. ಆಫ್ಟರ್ ದಟ್ ಪೀರಿಯಡ್ ಆಫ್ ಟೈಮ್ ಐ ಥಿಂಕ್ 2019 ಎನ್ನ ಮದ್ಮ್ಯಾಂಡ್ ಅವು ಪೂರ ಆಯ್ ಬೊಕ್ಕ ಕೂಡ ಈ ತುಡರ್ ಬತ್ತದು ಆ ತುಡರ್ ಬೊಕ್ಕ 2017 ಗ್ಯಾಪ್ ಮಸ್ತ್ ಪಣ ಜನ ಪಾತ್ರ ಸ್ಟಾರ್ಟ್ ಮಾಡ್ತೀರು ತಾಜೆ ಜಾಲೆ ಮುಂದಿಸ್ತಾ ಉದಾ ಮುಗ್ದಲೆ ಆಯ್ ಪೋಯಿನಿ ಕೆಲವ್ರು ಇಂಚಲ ಬಂತೇರು ಹಾಗೆ ಕೊಂಕಣಿ ಇಂಡಸ್ಟ್ರಿ ಹಿಡಿದು ದಕ್ಕಿನಿ ಅಂದ್ ಓಕೆ ಎಂಕ ಕೇನು ಉಳಿಯತ್ತೆ ಅವು ಏರ್ ಮಾರ ದಕ್ಕಿನಿ ಸಿ ಅವ ಒಂಜಿ ಪನ್ಪೆ ಸೂರಜ್ ಒಂಜಿ ಕಲಾವಿದೆ ಗೊಂಡತೆ ಏರ್ಲ ದಕ್ಕಿನ ಚಾನ್ಸ್ ಇಜ್ಜಿ ఒక ಇಂಡಸ್ಟ್ರಿ ಆತಗ್ರೋನ ಆತನ ದಕ್ಕುನಾತ ಆತ ರಾಶಿ ಕಲಾವಿದರು ಉಲ್ಲೇರ ಎಕ್ಸಾಕ್ಟ್ಲಿ ಸಿನಿಮಾ ಪ್ರೊಡಕ್ಷನ್ ಆವೊಂದುಂಡ ಬರಂದುಪ್ಪುನೆ ಬೆರಳೆಣಿಕೆ ದಾತ್ ಆತೆ ದಕ್ಕುನಾರಿ ಏರ್ಲೆ ಸಾಧ್ಯ ಒರಿಯಾಗ ಮಾತ್ರ ದೇವರಿಗೆ ಮಾತ್ರ ಮನುಷ್ಯರಡೆ ಸಾಧ್ಯ ಆ್ಯಂಡ್ ಆಸ್ ಅ ಆರ್ಟಿಸ್ಟ್ ಪನ್ಪ್ಯಾನ್
ಯಾನ್ ಅದು ಯಾನ್ ಸರೆಂಡರ್ ಅದು ಹೆಂಗೆ ಬೊಚ್ಚಿ ಮಾರೆ ಪನ್ಪುಣ ಒಂಜಿ ವಿಷಯ ಇತ್ತನ ಮಾತ್ರ ಯಾನ್ ಪಿದೈ ಬರೋಲಿ ಆ ಕಲ ಆ ಇಂಡಸ್ಟ್ರಿಡ್ದು ಇಜನ ಏರ್ ದಕ್ಕೇರೆ ಪನ್ಲೆಂಗ್ ಏರ್ಲ ದಕ್ಕುಜೇರು ಎಲ್ಟನ್ ಈ ಸಿನಿಮಾ ಬೊಚ್ಚಿ ಪಂಡ ಮಣಿ ಪಂದೆ ಬೋದು ಕುಲ್ವೇರು ಬೊಕ ಈ ರೀತಿ ಪಂಡಿಲ್ಲಕನೆ ಈರು ಚೂಸ್ ಮಂದಿ ನತ್ತೆ ಆಕ್ಟಿಂಗ್ ಎಕ್ಸಾಕ್ಟ್ಲಿ ಅವು ಎನ್ನ ಕೈತಲ್ ಬರ್ತೀನಿ ಆಕ್ಟಿಂಗ್ ಮನ್ಪೈನಿ ಬಟ್ ಐ ವಾಸ್ ಸೋ ಹಂಬಲ್ ಆ್ಯಂಡ್ ಸೋ ಬ್ಲೆಸ್ಡ್ ಐ ಡಿಡ್ ಮೈ ಜಾಬ್ ಗೊತ್ತಾಂಡೆ ಅವು ಪೂರ ಆಯ್ ಬೊಕ್ಕಲ ಹೆಂಗೆ ಗುಂದು ಕೇಂದ್ರ ತಿಕ್ಕನಾಗ ಅವು ಮಸ್ತ್ ಮನಸ್ಸುಗುಂಡತ್ತೆ ಮಸ್ತ್ ಬೇಜಾರು ಆ್ಯಂಡ್ ಅವು ಏತ್ ಗಲೇಜ್ ಸ್ಪ್ರೆಡ್ ಆದಿತ್ತು ಪನ್ನಾಗ ಯಾನ್ ಇತ್ತೆಲ್ಲ ಪನ್ಪೆನ್ ಯಾನ್ ಅವು ಮ್ಯಾಟರ್ ಓಲ ಪತೊನ್ ಪೋತಿಜಿ ಗೊತ್ತಾಂಡೆ ಅವು ಯಾನಾದ ಎಕ್ಸಾಕ್ಟ್ಲಿ ಇತ್ತೆ ಕ್ಲೂ ದಕ್ಕೊಂದಿತ್ತೇರು ಗೊತ್ತಾಂಡೆ ಇಬ್ಬೆ ಲಕ್ವೆ ಯಾನ್ ಮಣಿತಿಜಿ ಇಫ್ ಐ ವುಡ್ ಹ್ಯಾವ್ ರಿಯಾಕ್ಟೆಡ್ ಯಾನ್ ರಿಯಾಕ್ಟ್ ಮಂತದಿತ್ತು ನೋಡತ್ತೆ ಅವು ಒಂಚೂರು ಗಲೇಜ್ ಆಯ್ತು ಅವು ಹೆಂಗೆ ಬೊಚ್ಚಿ ಅವು ದಾದ ಗೊತ್ತಂಡೆ ಅವು ಯಾನ್ ಲಕ್ಕದನ್ನ ಅವು ಹೆಂಗೆ ಅಂದತ್ತು ಎನ್ನ ಇಡೀ ಕುಟುಂಬಗ ಒಂಜಿ ಬ್ಲ್ಯಾಕ್ ಮಾರ್ಕ್ ಹೋಗ್ಕೊಂಡು ಗೊತ್ತಾಂಡೆ ಸೊ ಯಾನ್ ಬೊಚ್ಚಿ ಪಂದು ಯಾನ್ ಮಣೀತಿಜಿ ಯಾನ್ ಪೋಯಿನಿ ಬಾಂಬೆ ಐ ಸ್ಟಾರ್ಟೆಡ್ ವರ್ಕಿಂಗ್ ಮದುವೆ ಆ್ಯಂಡ್ ತುಡರ್ ಬಂದಂಗ ಟೈಮಿಗೆ ನಾನು ಫುಲ್ ಒಂದೇ ಸ್ಟ್ರೆಸ್ ಇಡಿತ್ತೆ ಬುಡದಿಕೆಂಡಲ್ ದಾದಾಂಡು ಇಂಚ ಆತುಂಡು ಅಲ್ಪಂಡಲ್ ಹೆಂಗೆ ಗೊತ್ತುಂಡು ನಿಕ್ ದೇವರ ಜನಕ್ಕೆ ಮನಸ್ಸುಂಡು ಅಂಚ ಮನ್ಪೆರೆ ಪಂಡ ಇಂಡಸ್ಟ್ರಿ ಪೋದು ದಾಲ ಮನ್ಪೋಡು ಪನ್ಪಿನ ಹೆಂಗೆ ಗೊತ್ತುಂಡು ಅನ್ನಿನಡು ಉಂಡು ಈ ಪೋವತಾ ಈ ಪೋ ಏನ್ ಪಂಡ ನೋ ಪೋಯರೆ ಪಂಡ್ರೆ ಒಂಜಿ ಸುಲಭ ಬಟ್ ಈರ್ ಪೋಂಡ ಯಾನ್ ಮಣಿ ಪೋಂಡ ಬೊಕ್ಕ ಕೂಡ ಬಲ್ಲೆಗೆ ಬೂರ್ಲಕ ಇಟ್ ಈಸ್ ಡಿಫಿಕಲ್ಟ್ ಲೈಕ್ ಇಂಡಸ್ಟ್ರಿ ಸರ್ವೈವ್ ಆಯ್ರೆ ಅವು ಆರ್ಟಿಸ್ಟ್ಲ ಗೊತ್ತುಂಡು ಇಟ್ಸ್ ವೆರಿ ಡಿಫಿಕಲ್ಟ್ ಲೈಕ್ ಈ ಪೋ ಯಾನ್ ಉಲ್ಲೆ ಯಾನ್ ಬ್ಯಾಕಪ್ ಗುಲ್ಲೆ ಅಂದ್ ಸೊ ಐ ಥಿಂಕ್ ಆಲ್ನ ಒಂಜಿ ಬಲ ಆಲ್ನ ಒಂಜಿ ಪಾತೆರ್ ಉಣ್ಣತೆ ಅವೇನ್ ಇನ್ನಿಕ್ಲ ಯಾನ್ ನೆನಪ್ದೀಪೆ ಆಲ್ ಇನ್ನಿಕ್ಲ ಹೆಂಗೆ ಪುಷ್ ಮಂತಿನೇಕ ಯಾನಿತ್ತೆ ಮೂಲುಲ್ಲೆ ತುಡಾರಾಯ್ ಬೊಕ್ಕ ದೇವದಾಸ್ ನಗಲಿ ಲಾವಾಡು ಇಜಿನ ಖಾಲಿ ಬಾಂಬೆನೆ ಇಜನ ಬಾಂಬೆ ಇತ್ತದು ಸೊ ಐ ಲವ್ ಲೈಫ್ ಒಂಜಿ ವಿಷಯ ಪನ್ಲೆ ಈ ಸಿನಿಮಾ ಜರ್ನಿ ಲೈಫ್ ದ ನಡುಟ್ ಒಂಜಿ ಮದಿಮೇಲ ಆಪರ್ ಎಂಕುಲ್ ಖಾಲಿ ಆನ್ಲೈನ್ ಸೋಷಿಯಲ್ ಮೀಡಿಯಾ ನಿಕನ ಫೋಟೋಸ್ ತೂತ ಮದಿಮೆಗ್ಲ ಅಟೆಂಡ್ ಆಯ್ರ ಆತಿಜಿ ಲವ್ ಎಂಚ ಸ್ಟಾರ್ಟ್ ಆಯ್ನಿ ಮದಿಮೆ ಎಂಚ ಆಯ್ನಿ ಒಂಜಿ ಜರ್ನಿ ಪನ್ಲೆ ಎಲ್ಲಿ ಸಿ ಎವ್ರಿಥಿಂಗ್ ಇಸ್ ಗಾಡ್ಸ್ ಪ್ಲಾನ್ ಪನ್ಪೆನತೆ 2017 ಯಾನ್ ಬುಡ್ದು ಪೋಯಿನಿ ಮುಲ್ತುರ್ದು ಇಂಡಸ್ಟ್ರಿ ಗೊತ್ತಾಂಡೆ 2017 ಪೋದೆ ಬೊಕ್ಕನೆ ವಿದಿನ್ 20 days ಯಾನ್ ಬೇಲೆ ಸ್ಟಾರ್ಟ್ ಮಂತೆ ಅವಳು ವಿದಿನ್ 20 days ಒಂಜಿ ಹೊಸ ಶೋ ಆ ಹೊಸ ಶೋಟು ಆಲ್ಮೋಸ್ಟ್ 4 months ದ ಶೋ ಗೊತ್ತಾನೆ 3.5 months ಯಾನ್ ಐಟ್ ಬೇಲೆ ಮಂತಿದ್ದೆ ಲಾಸ್ಟ್ ಒಂಜಿ 2 weeks ಬಾಕಿ ಆ 2 weeks ಇಡು ಹೆಂಗೆ ಕಾಲ್ ತೆಗಿದ್ದೀನಿ ಅವಳು ಆ ಶೋಟು 2 weeks ಇಡು ಆ 2 weeks ದ ಬಾಂಡ್ ಇತ್ತೆ ಆಜಿ ವರ್ಷಕ್ಕೆ ತಿರುಗಿದ್ದಾನೆ ಮದುವೆ ದೇವರನ ಸ್ಕ್ರಿಪ್ಟ್ ಎಂಚಂಡು ತುಲೆ ಇತ್ತೆ ಯಾನು ಬುಡ್ದು ಪೋಯಿನೇಕೆ ಹಿಂಗೆ ಕಾಲ್ ತೆಗಿದ್ದೀನಿ ಅದಾನೆ ಯಾನ್ ಪೋತಿ ಜನ ಬಟ್ ಇಟ್ಸ್ ಅ ವೆರಿ ಬ್ಯೂಟಿಫುಲ್ ನಾಟ್ ಲವ್ ಸ್ಟೋರಿ ಬಟ್ ಇಟ್ಸ್ ಅ ಬ್ಯೂಟಿಫುಲ್ ಲವ್ ಸ್ಟೋರಿ ಪನಲ್ಲಿ ನಮ್ಮ ಬೇಲಡೆ ತಿಕ್ಕಿನಿ ಆ್ಯಂಡ್ ವಿ ಸ್ಟಾರ್ಟೆಡ್ ಟಾಕಿಂಗ್ ಪೂರ ಆಂಡ್ ಆ್ಯಂಡ್ ಆಲ್ಮೋಸ್ಟ್ ಜಾಸ್ತಿ ಇಜ್ಜಿ ಸೂರಜರೆ ಐ ಥಿಂಕ್ 1 year 2 months we dated 2 year ಬಟ್ ಆತೆ ತುಲೈ ಮದಿಮದ ಡಿಸಿಷನ್ ದೈದರ್ ನಿ ದೆತ್ತ ನಮ್ಮನೆ ದೆತ್ತ ಓಕೆ ಇಲ್ಲದಕ್ಲೆ ಇಲ್ಲ ಕೇಂದ್ರ ಆಲ್ರೆಡಿ ಮೆಚೂರ್ಡ್ ಇತ್ತರತೆ ಅಂಚ ವೆರಿ ಮೆಚೂರ್ಡ್ ಬಿಕಾಸ್ ಅಟ್ ದ ಏಜ್ ಆಫ್ 17 ಓನಿ ಕಡೆ ಪಾರ್ಕ್ ತಿರುಗುನು ಟೈಮ್ ಮನ್ಪುನು ಆ್ಯಂಡ್ ಅವಲ ಪನ್ಪೆನ್ ಅಪ್ಪಗಲ ನಮ್ಮ ಎಂಚ ಇತ್ತ ಪನ್ನಗ ಡೈಲಿ ಮೀಟ್ ಅಪಿನಿ ಅವಪುರ ದಾಲಜ್ಜಿ ಫೋನು ಏತುಂಡಾತ್ ಅಲ್ಲ ಬೆನೊಂದುಲ್ಲ ಯಾನ್ಲ ಬೆನೊಂದುಲ್ಲ ಆ್ಯಂಡ್ ಬಾಂಬೆ ಲೈಫ್ ಇಸ್ ವೆರಿ ಬಿಸಿ ಬಟ್ ಇಂಡಸ್ಟ್ರಿ ದಾರೆ ಶಿ ವರ್ಕ್ಸ್ ಫಾರ್ ಲೈಕ್ ಈವೆಂಟ್ ಕಂಪನಿ ಸೊ ಐಟ್ ಅಲ್ಲಿ ಬೇಲೆ ಬಂತೊಂದುಲ್ಲ ಸೊ ಫ್ರಮ್ ಪಾಸ್ಟ್ 10 years ಬೇಲೆ ಬಂತೊಂದುಲ್ಲ ಐಟೆ ಸೊ ಆಲವುಲು ಅಲ್ಲಿ ಟ್ರಾವೆಲ್ ಬಂತು ಅಲ್ಲ ಟ್ರಾವೆಲ್ ಮನ್ಪುನು ಅಂಚಿಂಚಿ ಈವೆಂಟ್ಸ್ಗೆ ಎಲ್ಲ ಟ್ರಾವೆಲ್ ಮನ್ಪುನು ಸೊ ನಮ್ಮ ಇತ್ತೆ ಬಾಂಡಿಂಗ್ ಎಂಚಾಯ್ತು ಟ್ರಾವೆಲ್ ಲವ್ ಸ್ಟೋರಿ ಪಂಡಿಲ್ಲ ಪದಾಣೆ ಸೊ ಯಾನಿತ್ ಇತ್ತೆಗ್ಲ ಯಾನ್ ಮೂಲುಲ್ಲೆ ಆಲವುಲುಲ್ಲಲ್ಲಿ ಸೊ ಇಟ್ಸ್ ಲೈಕ್ ಅ ವೆರಿ ಲಾಂಗ್ ಡಿಸ್ಟೆನ್ಸ್ ಮ್ಯಾರೇಜ್ ರಿಲೇಷನ್ಶಿಪ್ ಅನ್ನೋಲ್ಲಿ ಬಟ್ ದೇವ್ರದೇ ಟಚ್ ವುಡ್ ಲೈಕ್ ಎಡ್ಡೆಡುಲ್ಲ ಲೈಕ್ ಬೋತ್ ಆರ್ ಹ್ಯಾಪಿ ಫ್ಯಾಮಿಲೀಸ್ ಆರ್ ಹ್ಯಾಪಿ ಬಟ್ ರಡ್ಡು ಜನಲ ಎಂಟರ್ಟೈನ್ಮೆಂಟ್ ಸೆಕ್ಟರ್ ಡೆ ಉಪ್ಪುನ ಹಿಡ್ದತ್ರ ಥಾಟ್ ಪ್ರೊಸೆಸ್ ಸಿಮಿಲರ್ ಉಂಟು ಇಜ್ಜಿನ ಒಂಜೊಂದು ಒಂಚೂರು ಬಂಗ ಫಿಲ್ಮ್ ಬನಿ ಬೆಟ್ಟಿಗೆ ಇರೇಗದಾದನ ಉಂಡವನ ಡೌಟ್ ಸ್ಟಾರ್ಟ್ ಆಪಿನಿ ಅವು ಒಂದು ಪುರಾಗಿ ಇಜ್ಜಿ ಅವು ಯಾನ್ ಪನ್ಪುಜಿ ಅವು ಬೊಡೆದಿ ಪನ್ನಾಗ ಅವು ಪ್ರತಿ ಒಂಜಿ ಬೊಡೆದಿಗೆ ಉಪ್ಪುಂಡು ಸೆಕ್ಟರ್ ಐಕ್ ಸೆಕ್ಟರ್ ಇಜ್ಜಿ ಗೊತ್ತಾಳೆ ಅವು ಸೆಕ್ಟರ್ ಇಜ್ಜಿ ಸೊ ಆ ಬೊಡೆದಿ ಉಪ್ಪಾಡು ಅವು ಒಂಜಿ ಮೋಕ್ಯಾಡು ಅವು ಒಂಜಿ ಉಪ್ಪುಂಡು ಡೌಟ್ ಪನ್ಪಿನತ ಒಂಜಿ ಮೋಕ್ಯಾಡು ಪ್ರೀತಿ ಇಂಚ ತೂಪೇರು ನಾನೇ ಇಜ್ಜಿ ಅವು ಆನ್ ಕ್ಯಾಮ್ರಾ ಅಡೆಗಿತ್ತಿನ ಅದೇ ಸೊ ಬಟ್ ಅನ್ಸಿನಾಯ್ತ ಬಟ್ ಗುಡ್ ಅವು ಒಂಜಿ ಬಾಂಡ್ ಕ್ರಿಯೇಟ್ ಆದಿತ್ತುಂಡು
ಇನಿಕ್ಲ ಅಂಚನೆ ಹೆಲ್ದಿ ಆದುಂಡು ಸೊ ನೋ ಸ್ಟ್ರೆಸ್ ಪನೋಲಿ ಬಟ್ ಯಾ ಐ ಥಿಂಕ್ ಐ ಆಮ್ ಬ್ಲೆಸ್ಡ್ ವಿತ್ ಅ ಗುಡ್ ವೈಫ್ ನೊಟ್ಟಿಗೆ ಬೊಡೆದಿಲ ಒಂಜಿ ಪಿಲ್ಲರ್ ಅದು ಉಂತುದೆರಿ 100%. ಇನಿಕ್ ಎಲ್ಟನ್ ಜೆಫ್ ಅಕುಲು ಇಜ್ಜಿಂಡ ಇಜ್ಜಿಂದೆ ಲೆಕ್ಕ ಅತೆ and my friends yana dostinakla ಎನಿ ನೇಮ್ಸ್ ದಾಲ ದೆಪ್ಪುಂದಾಂಡ ಒಳ್ಳೆರು ವೆರಿ ಇಂಪಾರ್ಟೆಂಟ್ ನಾಲ್ ಪುದರ್ ದೆಪ್ಪುಲೆ ಕುವೆಟ್ಡುಲ್ಲೆ ಅವರಿಗೆ ತಿಲಕ್ ಪಂದ್ ಆಯ್ ಬೊಕ್ಕ ಅರ್ನ ಅನ್ನೆ ಉಲ್ಲೆ ಲವಿತನ್ನ ಅಂದ್ ಮಿಥುನ್ ಉಲ್ಲೆರ್ ಆ್ಯಂಡ್ ಅಕ್ಲ ಫ್ಯಾಮಿಲಿ ಅಮಿತನ್ನ ನೀಲನ್ನ ಅಕ್ಲು ಪೂರ ಕುವೆಟ್ಡು ಇನ್ ಸೆನ್ಸ್ ಸಿ ಬಂಗಡ್ ಕೈ ಕೊರ್ಪು ನಡೆದಿಲ್ಲ ಐ ಥಿಂಕ್ ಮಾರಲ್ ಸಪೋರ್ಟ್ ಉಂಡತೆ ಮೋಟಿವೇಶನ್ ಉಂಡತೆ ಐ ಥಿಂಕ್ ದೇ ಹ್ಯಾವ್ ಗಿವನ್ ಮಿ ಅ ಲಾಟ್ ಕುಗ್ಗಿನ ಪಗಲಕ್ಕ ಅವನ ಕೆಲಸ 100%. ಇನ್ನಿಕ್ಲ ಯಾನ್ ಸುಳ್ಳು ಪನ್ಪುಜಿ ಇನ್ನಿಕ್ಲ ಅಕ್ಲು ಬಿಸಿ ಉಪ್ಪೇರು ಆತ್ ಉಂದುಂಡು ಗೊತ್ತಾನೆತ್ತ ಐತೆ ವಾರ್ದ ಸಿಚುವೇಶನ್ ಪೂರ ಇನ್ನಿಕ್ಲ ಅಕ್ಲೆಗ್ ರಜೆ ಉಪ್ಪುನು ಥರ್ಸ್ಡೇ ಬೊಕ್ಕ ಫ್ರೈಡೇ ಥರ್ಸ್ಡೇ ಪಣ ಥರ್ಸ್ಡೇ ಬೈಯಾಡ್ದು ಗೊತ್ತಾಂಡೆ ಇನ್ನಿಕ್ಲ ಮಿಸ್ ಆವಂದೆ ಥರ್ಸ್ಡೇಗೆ ಒಂಜಿ ಕಾಲ್ ಉಂಡು ಫ್ರೈಡೇಗೆ ಒಂಜಿ ಕಾಲ್ ಉಂಡು ಸ್ಯಾಟರ್ಡೇಗೆ ಒಂಜಿ ಎವ್ರಿ ವೀಕ್ ಒಂಜಿ 3 ಸತಿ ಮನ್ಪೇರು ಎಂಚ ಒಂದುಂಡು ನಾನ ಉಂಡು ಸರಿ ಉಲ್ಲತ್ತ ಸಿನಿಮಾ ಎಂಚುಂಡು ಯುನೋ ಇಟ್ಸ್ ಅ ವೆರಿ ಗುಡ್ ಬಾಂಡ್ ಪನೋಲಿ ಸೊ ಐ ಆಮ್ ಬ್ಲೆಸ್ಡ್ ವಿತ್ ಲಿಮಿಟೆಡ್ ಪೀಪಲ್ ಗುಡ್ ಪೀಪಲ್ ಅರೌಂಡ್ ಮೀ ಆ್ಯಂಡ್ ಐಡ್ ಪ್ರಮೋದ್ಲ ಉಲ್ಲೇರು ಪ್ರಮೋಸರ್ಲ ಉಲ್ಲೇರು ಸೊ ಆರ್ಲ ಸರ್ದು ಜಾಸ್ತಿ ಅನ್ನ ತಿರ್ಗೊಂದುಪ್ಪ ಯಾನ್ 7th ಡುಪ್ಪುನಾಗ ಹೆಂಗೆ ತೆಗಿದೀನಿ ಪ್ರವೀಣ್ ಲಾಂಚನೆ ಪ್ರವೀಣ್ ಸರ್ಲ ಸೊ ಅಕ್ಲು ಆ್ಯಸ್ ಫ್ರೆಂಡ್ಸೇ ಒಂಜಿ ವೆರಿ ಸ್ಟ್ರಾಂಗ್ ಪಿಲ್ಲರ್ಸ್ ಲಕ್ ಉಲ್ಲೇರು ಸೊ ಐ ಥಿಂಕ್ ಐ ಆಮ್ ಬ್ಲೆಸ್ಡ್ ದ್ಯಾಟ್ ವೇ ಈ ರೀತಿ ಹೆಂಗೆ ಕೇಂಡರ್ಲ ಕಿ ಗುರು ಬೊಕ್ಕ ತೇಜನ ಇಂಚಂಚ ಪನೊಂದಿತ್ತೇರು ಪಂದು ಸಿ ದ ಬೆಸ್ಟ್ ಥಿಂಗ್ ಈಸ್ ದೇ ಹ್ಯಾವ್ ಗಿವನ್ ಮಿ ಲೈಫ್ ಓಕೆ ರಜ್ಜನಲ ದೇ ಹ್ಯಾವ್ ಗಿವನ್ ಮಿ ಲೈಫ್ ಪನ್ಪೆ ಸೊ ಆಬ್ವಿಯಸ್ಲಿ ಇತ್ತೆ ಎನ್ನ ನಂಬದು ಅಕ್ಲು ಒಂಜಿ ಡೆಸಿಷನ್ ದೇ ಇದೆ ಇಂಚ ಮನ್ಪುಗ ಮಲ್ಲ ಡಿಸಿಷನ್ ಇಟ್ಸ್ ಅ ವೆರಿ ಹ್ಯೂಜ್ ಡಿಸಿಷನ್ ಆ್ಯಂಡ್ ಯಾನ್ ಸತ್ಯ ಪನ್ಪೆ ಕಿ ಇಟ್ಸ್ ಆಲ್ ಆನ್ ಮೈ ಶೋಲ್ಡರ್ಸ್ ಪಂಡಿಲಕ ಯಾನ್ ಇನ್ನೀಕ್ಲ ಪನ್ಪೆ ಅವು ಏತ್ ಮಲ್ಲ ಡಾನ್ಸರ್ ಆದ ಯಾನು ಓ ಸ್ಟೇಜಿನ ನಲ್ತನಲ್ಲ ಅವು ಒಂಜಿ ಪೋಡಿಗೆ ಒಂಜಿ ಇಪ್ಪುಂಡು ಗೊತ್ತಾನೆ ಇಂಕ ಇನ್ನೀಕ್ಲ ಯಾನ್ ಏತ್ ಎಕ್ಸ್ಪೀರಿಯನ್ಸ್ ಇಪ್ಪಡ ಅವು ಪೂರ ಬುಡ್ಲೆ ಸೈಡ್ಗೆ ದಿಕ್ಕ ಆಂಡ ಪ್ರತಿ ಒಂಜಿ ಮನುಷ್ಯ ಪನ್ನಾಗ ಇನ್ನೀಕ್ಲ ಇರೆಗ್ಲ ಯಾನ್ ಕಾಲ್ ಮತ್ತದ ಪಂತೆ ಸೂರಜ್ ಭಾಯಿ ಇಂಚಂಚ ಉಂಡು ಅವು ಹೆಂಗೆ ಗೊತ್ತಿಜಿದಾದ ಅಂದು ಬಟ್ ಇಟ್ಸ್ ಆನ್ ಮೈ ಶೋಲ್ಡರ್ಸ್ ನಂಬಿಕೆ ಇಟ್ಸ್ ಆನ್ ಮೈ ಶೋಲ್ಡರ್ಸ್ ಇನ್ನಿಕ್ಲ ಹಿಂಗೆ ಇತ್ತೆಗ್ಲ ಏನಿತ್ತೆ ನಮ್ಮ ಇಂಚ ಒಂಜಿ ಇಂಟರ್ವ್ಯೂ ಮನ್ಪುನಾಗಲ್ಲ ಅವು ಪೋಡಿಗೆ ಉಂಡು ಗೊತ್ತಾನೆ ಉಲೈಡ್ ಸಿನಿಮಾದಾದ ಅಪ್ಪುನು ಏನ ನಂಬುದು ಮಂತದೇರು ಸೊ ಆಸ್ ಎ ಲೀಡ್ ಪನೋಲಿ ಆಫ್ಟರ್ 10 years ಹಿಟ್ ಪನ್ಪುನ್ ಪನ್ನಾಗ ಇಟ್ಸ್ ನಾಟ್ ಅ ಸ್ಮಾಲ್ ಥಿಂಗ್ ಗೊತ್ತಾಂಡೆ ಹಿಟ್ ಪನ್ಪುನ್ ಹಿಡಿದಲ್ಲ ಬೆಸ್ಟ್ ಕಂಟೆಂಟ್ ಕೊರ್ಪುನ ಪ್ರಯತ್ನ ಎಕ್ಸಾಕ್ಟ್ಲಿ ಆ್ಯಂಡ್ ಆಫ್ಟರ್ 10 years ಹಿಟ್ಟಿಂಗ್ ಟು ಸ್ಕ್ರೀನ್ ಆ್ಯಸ್ ಅ ಲೀಡ್ ಪನ್ನಾಗ ಅವು ಏತ್ ಜನ ಎಕ್ಸೆಪ್ಟ್ ಮನ್ಪೇರು ಯಾ ಮನ್ಪುಜೇರು ಆ್ಯಂಡ್ ಒಂಜಾತ ಜನ ಇತ್ತೇರು ಗೊತ್ತಾನೆ ಒಂಜಾತ್ ಜನ ಹೆಂಗೆ ಮೆಸೇಜ್ ಇನ್ಸ್ಟಾಗ್ರಾಮ್ ಡಾವಡ್ ಪೂರ ಮೆಸೇಜ್ ಮಂತೊಂದಿತ್ತೇರು ಕಿ ಸರ್ ಏಪ ಇರ ನೆಕ್ಸ್ಟ್ ಮೂವಿ ದಾಯ ಪಿಕ್ಚರ್ ಮಂತೊಂದಿಚ್ಚಾರು ಓಲುಲ್ಲಾರು ದಾದ ಮಂತೊಂದುಲ್ಲಾರು ಏಪ ಬರ್ಪುಣು ಯಾ ಈ ರಿಪ್ಲೈ ಎಡ್ಡೆಡ್ ರಿಪ್ಲೈ ಹೋಪ್ಫುಲಿ ಸೂನ್ ಕಮಿಂಗ್ ಸೂನ್ ಅಂಚಿನೇತ ಗೊತ್ತಾಂಡೆ ಬಟ್ ಮುಕ್ಳು ನಾನು ನಂಬೇರು ದಾಯ ಪನ್ನಾಗ ಐ ಆಸ್ ದೆಮ್ ಕಿ ದಾಯಗ್ ಪಂಡೇರ್ ಈ ನಮ್ಮ ಮನ್ಪುಗ ಈ ಎಡ್ಡೆ ಅವಡು ಈ ಯು ಹ್ಯಾವ್ ಟು ಬಿ ಅ ಸ್ಟಾರ್ ಆ್ಯಂಡ್ ಸೂರಜ್ ಟ್ರಸ್ಟ್ ಮೀ ಎಂಕ್ ಒಂದು ಸುರು ಕತ್ತು ಫಸ್ಟ್ ಹಿಡ್ದಿಲ್ಲ 17 ಹ್ಯಾರಿ ಸರ್ ಪಂದಿನ ಅವ್ವೆ ಎನ್ನ ದೋಸ್ತಿ ಮರ್ವಿನ್ ಹೆರಾವಡ್ ಅಕ್ಲು ಪೂರ ಪನ್ನಿನ ಅವ್ವೆ ಎನ್ನ ಬೊಡೆದಿ ಪನ್ನಗಲ್ ಅವ್ವೆ ಈ ಜರ್ನಿಡ್ ಇರೆಡ್ದು ಜಾಸ್ತಿ ಬೇತಕುಲು ಇರೇನು ಮಿತ್ ನಂಬಿಕೆ ಜಾಸ್ತಿ ದೀತೇರ್ 120% ಪನ್ಪೇನು ಅವಂಜಿ ನಂಬಿಕೆ ದೀತೇರು ಎದುರ್ಲ ದೀಪೇರ್ ಅಂದೆಲ್ಲ ವಿಶ್ವಾಸ ಉಂಟು ಜವಾಬ್ದಾರಿ ಎನ್ನ ಯಾನ್ ಒರಿಪದೆ ಯಾನ್ ಒಪ್ಪಲಿ ಪನ್ಪೆ ಅವು ಏತ್ ಜನ ಪನ್ಪೇರ್ ಹೆಂಗೆ ಗೊತ್ತಿಜಿ ಬಟ್ ಐ ಪ್ರೌಡ್ಲಿ ಕ್ಯಾನ್ ಸೇ ಯಾನ್ ಒರಿಪದೆ ಗೊತ್ತಾಂಡೆ ಸಿ ಮಸ್ತ್ ಬ್ಯಾಕ್ ಸ್ಟ್ಯಾಬಿಂಗ್ ಹೆಂಗೆ ಕಾತನ್ ಆಂಡಲ್ ಯಾನ್ ಮಣಿತಿಜಿ ಏನು ದೇವೇರ್ನ ಜೇರೆಗ್ಲ ಐ ಹ್ಯಾವ್ ಡನ್ ಗುಡ್ ಕರ್ಮಸ್ ಐ ಹ್ಯಾವ್ ಡನ್ ಗುಡ್ ಥಿಂಗ್ಸ್ ಟು ಪೀಪಲ್ ಒಂದು ಯಾನ್ ಪ್ರೌಡ್ಲಿ ಪನ್ಪೇನ್ ಯಾನ್ ಏರೆಗ್ಲ ಅನ್ಯಾಯ ಮಂತದಿಜಿ ಏರ್ಲ ಮನ್ಪುಜೇರು ಬೈ ಡಿಫಾಲ್ಟ್ ಲಾಪುಂಡು ಎನ್ನರ್ದ ಡಿಫಾಲ್ಟ್ ಅಣ್ಣ ಯಾನ್ ಸಾರಿ ಬಟ್ ಯಾ ಮಂತದೆ ಗುಡ್ ಥಿಂಗ್ಸ್ ಸೊ ಅಕ್ಲು ಪಂಡೇರು ಇಜ್ಜಿ ಯು ಹ್ಯಾವ್ ದಟ್ ಪೊಟೆನ್ಷಿಯಲ್ ಈ ಸ್ಟಾರ್ ಬಿಡು ಈ ನಮಗೆ ಸ್ಟಾರ್ ಅತ್ತ ಈ ನಮ್ಮ ಸ್ಟಾರ್ ಅತ್ತ ಈ ಮನ್ಪ್ಲ ನಿನ್ನೆದಾದ ಕಾಂಟ್ಯಾಕ್ಟ್ಸ್ ಉಂಡು ದೆಪ್ಲ ನಮ್ಮ ಬ್ಯಾಕಪ್ ಇಲ್ಲ ಇದಾಲ ಪೋಡೊಡ್ಚಿ ಬೊಕ್ಕ ನಮ್ಮ ಫೀಲ್ಡ್ಗೆ ಜೆತ್ತೀನಿ ಸೊ ಲೆಟ್ಸ್ ಗೋ ಲೆಟ್ಸ್ ಡೂ ಸಮಥಿಂಗ್ ಈ ಕ್ಷಣಟ್ ಕೂಡ ಒಂದು ಕ್ವಶನ್ಗೆ ಏನಂದ ಬಾಲಿವುಡ್ ದ ಕೊಲ್ಲುಲೇರು ಅಕ್ಕನ ಎಕ್ಸ್ಪೀರಿಯನ್ಸ್ ಉಂಡು ಒಂಜಿ ಕಡೆ ಕಾಸು ಉಂಡು ಮಂಡ್ಯಡ್ ಮೂಜಿ ಆಪ್ಷನ್ ಬರೋಡಿತ್ತನ್ ಕೊಂಕಣಿ ಹಿಂದಿ ಅವ್ರ ತುಳು ಕರೆಕ್ಟ್ ದಾಯಿ ತುಳುಕೆ ಬತ್ತಾರ
See, ವೈ ನಾಟ್ ಕೊಂಕಣಿ, ವೈ ನಾಟ್ ಹಿಂದಿ? Yan, see, Hindi is a very big industry. It's a huge ocean panoli. Okay, so yan approach mantitte. Like in sense, Tejanada first bannaga, Tejana inchancha, R Pandereng, Elton inchancha manperandu, Dada manpu, ya pande manpuga. But again, we got stuck there. Konkani manpuna, Tulut manpuna. ಒಂದು ಯಾನು ಇರ್ ಕೇನ್ನೇಗೆ ಪನ್ಪುನತ ಒಂದು ನಿಜ ಆತಿನ ವಿಷಯ ಗೊತ್ತಾನೆ. ತುಳುಟ್ ಮನ್ಪುನ ಕೊಂಕಣಿಡ್ ಮನ್ಪುನ 120%. ಯಾನ್ಲ ಬಂದಿತ್ತೆ ಅನ್ನ ಕೊಂಕಣಿಡ್ ಮನ್ಪುಗ ಎನ್ನ ಜನ ಕಾತೊಂದಿಲ್ಲ. ಮೈ ಬೇಸಿಕ್ಲಿ ಫ್ಯಾನ್ಸ್ ಏರ್ ಗೊತ್ತನೆ ಎನ್ನ ಭಾಷೆದಕ್ಲು ಕೊಂಕಣಿದಕ್ಲು, ಬಿಕಾಸ್ ಐ ಹ್ಯಾವ್ ಡನ್ 2 good movies ಐಟ್ ಗೊತ್ತಾಂಡತೆ. ಆ್ಯಂಡ್ ಇನಿಕ್ಲ ಕೆಲವು ಯಾ ಪಂಡತೆ 100% 90% ಮರತ್ ಹೋತೇರು, 10%ಗೆ ಗುರ್ತುಂಡು. ಅವು 10% ಏರಿ ಈ ರಾವಾಡಿ ಇಂಡಸ್ಟ್ರಿ ದಕ್ಲು ಗೊತ್ತಾಂಡೆ ಪಿದೆ ದಕ್ಲು ಬೇರೆ ಒಗ ಆಬ್ವಿಯಸ್ಲಿ ಆ 10 years ಎನ್ನ ಫೇಸ್ ಕಟ್ ಇತ್ತೆಗ್ಲ ಇನಿಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಗೊತ್ತಾಂಡೆ. ಆ್ಯಂಡ್ ಅಪ್ಪಗ ಏನು ಬಂದಿತ್ತೆ ಅನ್ನ ಕೊಂಕಣಿ ಮನ್ಪುಗ, ವೈ ನಾಟ್ ಕೊಂಕಣಿ ಅನ್. ಆ್ಯಂಡ್ ಆರ್ ಪಂಡೇರ್ ಓಕೆ ಲೆಟ್ಸ್ ಟ್ರೈ. ಬಟ್ ವಿಷಯ ಎಂಚಿನ ಪನ್ನಾಗ ಆರ್ನ ಸ್ಕ್ರಿಪ್ಟ್, ಆರ್ನ ಥಾಟ್, ಆರ್ನ ಸ್ಟೋರಿ ದಾದಿತ್ತು ದಟ್ ವಾಸ್ ನಾಟ್ ಮ್ಯಾಚಿಂಗ್ ಟು ಕೊಂಕಣಿ ವೈಬ್ಸ್ ಗೊತ್ತಾಂಡೆ. So they had to take a decision. So I can pande anna story irna niklu produce mantundlar, ir direction mantundlar. So niklu decide mantle yan avu ite panda avu, then it will be very complicated gottande. So yake pande yan oikla ready, yan inik mutala elle bele ing battunala yan ijjand pantiji depa ನಾವು ಹೆಂಗ್ ಗೊತ್ತಿತ್ತಿನ ಬೇಲೆ ಗೊತ್ತಾನೆ. yan jai oikla jai manple yan. Then they decided aklu paatheriyar avupand Tulu manpuga. Okay. Apaga yan incha irnalaka apaga yanna cheri yan irna cheri kulun gotane dayag Tulu. Dayag Tulu. Pandere anchat eltu ki ite ಈ tudar manta. ಆ ತುಡರ್ಲ ಈ ಎಡ್ಡೆ ಮಂತದ ಮಸ್ತ್ ಜನ ಪುಗಾರ್ದೇರ್ ಗೊತ್ತಾನೆ. ಎನ್ನ ಪಾತ್ರಗ್ ಹರಿ ಪನ್ಪಿನ ಒಂಜಿ ಎನ್ನ ಪಾತ್ರಗ್ ಮಸ್ತ್ ಜನ ಪುಗಾರ್ದೇರ್. ಬಟ್ ಎನ್ನ ಮುಟ್ಟ ರೀಚ್ ಆತಿಜಿ ದಯಪನ್ನಾಗ ಟೂ ಮೆನಿ ಸರ್ಕಮ್ಸ್ಟಾನ್ಸಸ್ ರೀಸನ್ಸ್ ಉಂಡು ಗೊತ್ತಾಂಡೆ. ಸೊ ಐ ವಾಸ್ ನಾಟ್ ಕೆಲವರಿಗೆ ಗೊತ್ತೇ ಇಜ್ಜಿ ಅನ್ ಸಿನಿಮಾ ಆ್ಯಕ್ಟ್ ಮಂತದೆ ಪಂದ ಆ ಸಿನಿಮಾ ಬೇಸಿಕ್ಲಿ ಗೊತ್ತೇ ಇಜ್ಜಿ ದಯಪನ್ನಾಗ ಪಬ್ಲಿಸಿಟಿ ಆತಿಜಿ ನೆನಪು ಆತೆ ಪಬ್ಲಿಸಿಟಿ ಆತಿಜ ಅದಾನ ಜೋ ಬಿ XYZ ಗೊತ್ತಾನೆ. ಅವು ಆಯ್ತು ಬಕ್ಕ ಪಂಡೆ ಇಜ್ಜಿ ಈ ನಿಕ್ ಅಪ್ರಿಸಿಯೇಷನ್ ತಿಕ್ಕನು ಈ ಎಡ್ಡೆ ತೋಜುವ ಈ ಮನ್ಪ ತುಳುಟ್ ಮನ್ಪುಗ ಯಾ ಪಂಡೆ ಆರ್ ಯು ಶೋರ್ ಕೂಡ ಗೊತ್ತಾಂಡೆ ಅದಕ್ಕೆ ಎದೆಕ್ ಅವಾಗ ಆರೆಗೆ ಗೊತ್ತಾಂಡು ಯಾರು ಕೇಳಿನ ಪ್ರಶ್ನೆ ಗೊತ್ತಾಂಡು ಅವಾಗ ಪಂಡೇರು ತುಲಾ ಈತ ಈ ನಿನ್ನ ಮನಸ್ಸು ಕೊಂಕಣಿ ಮನ್ಪುಗ ಅಂದು ಯಾ ಪಂಡೆ ಅಂಚದ ಅಲ್ಲಿಜ್ ಎಂಕ್ ಭಾಷೆ ಜಾತಿ ದಾಲೆಜ್ ಎಂಕ್ ಸಿನಿಮಾ ಪಂದೆ ಬಕೊಂಜಿ ಸಿನಿಮಾ ಯಾನ್ ಕಲಾವಿದೆ ಗೊತ್ತಾಂಡತೆ. ಅವು ಯಾನ್ ಕೊಂಕಣಿ ಮನ್ಪಾಡು, ಯಾನ್ ತುಳು ಮನ್ಪಾಡು, ಯಾನ್ ಹಿಂದಿ ಮನ್ಪಾಡು, ಕನ್ನಡ ಮನ್ಪಾಡು, ಓ ಯಾನ್ ಕಲಾವಿದೆ. ಈತ ಎಲ್ಲಂಜಿ ಎಂಕ್ ಕನ್ನಡ ಸಿನಿಮಾ ತಿಕ್ಕಂಡ ಯಾನ್ ಪನ್ಪೆನ ಕನ್ನಡದ ಇದು ಕೊಂಕಣಿ ಮನ್ಪ್ಲೆ ಅಂದು ಆಪುಜತೆ ಆಪುಜಿ. ಇಟ್ಸ್ ಸಿ ಲ್ಯಾಂಗ್ವೇಜ್ ಬ್ಯಾರಿಯರ್ ಅವು ಕಲಾವಿದರಿಗೆ ಇಜ್ಜಿ ಹಿ ಹ್ಯಾಸ್ ಟು ಡೂ ಎವ್ರಿಥಿಂಗ್. ಇತ್ತೊಂಜಿ ಸಿಂಗರ್ಗೆ ಆಯ್ಕ ಆಲಿ ಹಿಂದಿ ಪದ್ಯ ಪನ್ಪೆ, ಆಯ್ಕ ಆಲಿ ತುಳು ಪದ್ಯ ಪನ್ಪೆ, ಆ ಸಿಂಗರ್ಗೆ ಇಜ್ಜಿ ಅಕಲ ಆಬ್ವಿಯಸ್ಲಿ ಬೇಸ್ ಅಕ್ಕಲ್ನ ಕಲ್ಪವನ್ನು ಅವು ಅಕಲ ಒಪ್ಪುಡಂತೆ ಗ್ರಾಮ್ಯಾಟಿಕ್ಲ ದ್ಯಾಗ್ ಅಕ್ಲಿಗೆ ಆತ ಸುಲಭ ಅಕ್ಲು ಸಿಂಗ್ ಮನ್ಪುಣ ಪನ್ನಾಗ ಫಾರ್ ಎವ್ರಿ ಲ್ಯಾಂಗ್ವೇಜ್ ದೇ ಕ್ಯಾನ್ ಸಿಂಗ್ ಪನ್ಪುಣ ಒಂಜಿ ವಿಷಯ ಉಪ್ಪುಂಡ ಇಟ್ಟು ಗೊತ್ತಾಂಡೆ. ಸೊ ಅಕ್ಲಿಗೆ ರೀಚ್ ಆಪಣ ಒಂಜಿ ವಿಷಯ. ಸೊ ಐಟ್ ಯಾ ಪಂಡೆ ಅನ್ನ ಯಾನ್ ರೆಡಿ ಎಂಕ್ ದಾಲ ದೇವರಂಜೆ ದಾಲ ಮುಲಜಿಜ್ಜಿ ದಾಲ ಟೆನ್ಷನ್ ಇಜ್ಜಿ ಐ ಆಮ್ ರೆಡಿ ಡನ್ ತುಳು ಮನ್ಪುಗ ದಾದೊಂಡು ರೆಡಿ. ಸೊ ಅಂಚ ಜೆತ್ತ ಸ್ಟಾರ್ಟ್ ಮಂತ ಪೇಪರ್ ವರ್ಕ್ ಸ್ಟಾರ್ಟ್ ಮಂತ ಅವು ಪುರಾಣ ಇತ್ತೆ ಟೀಮ್ ಕಟ್ಟೋಡು ಟೀಮ್ ಕಟ್ಟೆ ಒಲ್ತು ಓಡೆ ಪೋಪಿನಿ ಟೀಮ್ ಕಟ್ಟೋಡು ದಾದೊಂದು ಫೋನು ಬೊಕ್ಕ ನಮ್ಮ ಪ್ರೊಡಕ್ಷನ್ ಮ್ಯಾನೇಜರ್ ಹೊತ್ತೇರು ಅಂಚ ಇಂಚ ಇಂಚ ಬೊಕ್ಕ ಏನೊಂಜಿ ಜವನಿ ಐತೆ ಒಂಜಿ ಸ್ಟೂಡೆಂಟ್ಲ ಯಶ್ವಿನ್ ಬಂದು ಆಯ್ನ್ ಕಾಲ್ ಬಂತೆ ಯಶು ಇಂಚಂಚ ಉಂಡು ಸರ್ ಜೈ ಮನ್ಪುಗ ವೀರ್ ಪಂಡಾಂಡು ಅಮ್ಮ ರೆಡಿ ಅಂದು. ಸೊ he has a very beautiful team clan ಪನ್ಪಿನೊಂಜಿ ತಂಡ ಗೊತ್ತಾಂಡೆ. ಸೊ ಅಕ್ಲು ಪೂರ ಜೋಕ್ಲು ಬತ್ತೇರು. ಆ್ಯಂಡ್ ಅಗೇನ್ ಅಕ್ಲೆಗೊಂಜಿ ವೆರಿ ನೆಗೆಟಿವ್ ಥಾಟ್ ಇತ್ತು ಎನ್ನ ಮಿತ್ತು ಬಿಕಾಸ್ ಆಫ್ ಸರ್ಟನ್ ವೆರಿ ನೆಗೆಟಿವ್ ಥಾಟ್ ಇತ್ತು ಯಾನ್ ಯಶುಡ ಪಂಡಿಂದ ಯಶು ಮಸ್ತ್ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ಸ್ ಆದ ಆ ಜೋಕ್ಲೆಗ್ಲ ಎನ್ನ ಮಿತ್ತು ದಾದ ಸರ್ ಇರೋ ದಾಲ ಟೆನ್ಷನ್ ಅನ್ಕೊಡ್ಚಿ ಅವು ಯಾನು ಯಾನ್ ತೋನ್ವೆ ಅದಾನತೆ ಹೆಂಗ್ ಗೊತ್ತುನತ ಎನ್ನ ಸರ್ ಇಂಚ ಅಂದು
ಐ ನೋ ಎನ್ನ ಸರ್ ಎಂಚಂದ ಹೆಂಗೆ ಗೊತ್ತು ಎಸ್ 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 ಅಪ್ಪಂಡೆ ಸರಿ ಓಕೆ ತೂ ಅನ್ಲ ಬಿಕಾಸ್ ಅವು ಆ ಮೋನೆಡ್ ಎಂಕ್ ಅಕ್ಲೇನ್ ಫೇಸ್ ಮನ್ಪೇರ ಆಪುಜಿ ಆ್ಯಂಡ್ ಅದು ಎಂಕ್ ದಾಲ ಎಂಕ್ ಖುಷಿ ಇತ್ತು ನಾವಡು ಬೇಜಾರು ಇತ್ತು ನಾವಡು ಬೆಚ್ಚ ಇತ್ತನಲ್ಲ ಯಾನು ಮುಸುಂಡು ಬನ್ಪುನ ಜನ ಎಂಕ್ ಅವು ಎಕ್ಸೆಪ್ಟೆನ್ಸ್ ಗೊತ್ತಾಂಡೆ ಅವು ದಟ್ ಈಸ್ ಮೋರ್ ಇಂಪಾರ್ಟೆಂಟ್ ಇನ್ ಲೈಫ್ ಯಾನು ಇಂಚಂಚ ಪಂಡೆ ಇಂಚಂಚ ಬಟ್ ದ ವೇ ದೆ ಗ್ರೀಟೆಡ್ ಮೀ ಬತ್ತೇರು ಯಾ ಪನ್ನಾಗ ಅಜ್ಜಿ ಸರ್ ಉಲ್ಲ ನಮ್ಮ ಆ್ಯಂಡ್ ದಟ್ಸ್ ದ ಕ್ಲಾನ್ ಪನ್ಪಿನೊಂಜಿ ತಂಡ ನೋಡತ್ತೆ ಇಟ್ಸ್ ದ ಬೆಸ್ಟ್ ಎವರ್ ಥಿಂಗ್ ಹ್ಯಾಸ್ ಹ್ಯಾಪನ್ ಟು ಅಸ್ ದೇವದಾಸ್ನ ಲೀಲಾ ಈ ಸಿನಿಮಾದ ಜರ್ನಿ ಮಸ್ತ್ ಉಂಡು ಮಸ್ತ್ ಪನ್ನ ಅನ್ನ ಮಸ್ತ್ ಪನ್ನ ವಿಷಯ ಯಾ ಪನ್ಪೆ ಆ ಕ್ಲಾನ್ ಪನ್ಪೆ ತಂಡಡ್ ನಮಕ್ ಆರ್ಟಿಸ್ಟ್ ಕೋಆರ್ಡಿನೇಟರ್ ತಿಕ್ಕೇರು ಬೊಕ್ಕ ಮೇಕಪ್ ದಾರ್ ಉಲ್ಲೆರು ಬೊಕ್ಕ ಇಂಜಿನ ಕಾಸ್ಟ್ಯೂಮ್ ಡಿಸೈನರ್ ಉಲ್ಲೆರು ಬೊಕ್ಕ ಡಾನ್ಸರ್ಸ್ ಉಲ್ಲೆರು ಬೊಕ್ಕ ಇಂಜಿನ ಬೋಡಿರೆಗ್ ಇರ್ನ ಆರ್ಟ್ ಡಿಪಾರ್ಟ್ಮೆಂಟ್ ಉಲ್ಲೆರು ದಾದ ಬೋರ್ಡ್ ಬನ್ಲೆ ಪೂರ್ ಉಂಡೈಟ್ ಆ್ಯಂಡ್ ಯಂಗ್ ಜೋಕ್ಲು ಗೊತ್ತಾಂಡೆ ಇಟ್ಸ್ ವೆರಿ ಯಂಗ್ ಜೋಕ್ಲು ಆ್ಯಂಡ್ ಅಕ್ಲ ಒಂಜಿ ಪೊಟೆನ್ಷಿಯಲ್ ಉಂಡು ಕೂಡ ತೂನಾಗ ಅಕ್ಲೆಗ್ ಯಾನ್ಲ ತೇಜ ನಿಂಚಕುಲೊಂದು ಎಂಚ ಮನ್ಪೇರತ್ತ ಕೂಡ ಪ್ರೊಡಕ್ಷನ್ ಮ್ಯಾನೇಜರ್ ಹೊತ್ತು ಅಣ್ಣ ಎಂಚ ಸ್ಟಾರ್ಟ್ ನಮ್ಮನೆ ಪ್ರಾಜೆಕ್ಟ್ ಅಕ್ಲೆಗ್ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಅಂಚೆಂಚಾನ್ ಇತೆ ಪಂಡಿಲಗ ಯಶು ಲೆತ್ತೆ ಯಶು ಫಸ್ಟ್ ಪ್ರಾಜೆಕ್ಟ್ ಮೇ ಎಂಚೆಂಚ ಅಕ್ಲೆಗ್ಲ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಸರ್ ಎಂಚಿನ ಬೋರ್ಡ್ ಪನ್ಲೆ ತೈರು ಆ ಒಂಜಿ ಕಾನ್ಫಿಡೆನ್ಸ್ ಕೊರಿಯ ಗೊತ್ತಾಂಡೆ ಇರಾಗ ಎಂಚಿನ ಬೋರ್ಡ್ ಪನ್ಲೆ ಅಪ್ಪಣ ಎಂಚೆಂಚ ಆವೋಡು ಇರ್ ಖಾಲಿ ಪನ್ಲೆ ಎಕ್ಸಿಕ್ಯೂಷನ್ ನಮ್ಮ ಬೆಲೆತ ಮನ್ಪುಗ ಆ ಪೂಜಂಡ ವಿ ಹ್ಯಾವ್ ಅನ್ ಆಪ್ಷನ್ ಮನ್ಪುಗ ಓಕೆ ಅಂದ್ ಬಟ್ ದೇವ್ರನ್ನ ದೇಟ್ ಪನ್ಪೆ ಆರ್ಲ ಸಾತ್ ಕೊರಿಯರು ಈ ಜೋಕ್ಲೆಲ್ಲ ಸಾತ್ ಕೊರಿಯರು ಸ್ಮೂತ್ ಅದು ಪೋತು ಶೂಟ್ ಏತ್ ಸ್ಮೂತ್ ಪನ್ನಾಗ ನಿಕ್ಲೆ ಇರಗೈತೆ ಇರ್ ಕೇಂದುಪ್ಪರ ಗೊತ್ತಿಜೆಂಕ್ ಸೆಟ್ಟಡ್ ಆರ್ಟಿಸ್ಟ್ ನಕ್ಲು ಪಂತಿನ ರೀತಿಲ ಅಂಚನೆ ಏರುದು ಜೋಕ್ಲು ಹಾಸ್ಪಿಟಾಲಿಟಿ ಅಂಚೆ ಇತ್ತು ತೂವನಿನ ರೀತಿ ವೆರಿ ಬ್ಯೂಟಿಫುಲ್ ಪಂಡ ಒಂಜಿ ಆರ್ಟಿಸ್ಟ್ಗೆ ದಾದ ಏತ್ ರಿಕ್ವೈರ್ಡ್ ಉಂಡು ಬರ್ಪಿನ ಪೊರ್ತುಗಾವಡು ಆ್ಯಕ್ಟ್ ಮನ್ಪುನ ಸೀನ್ದ ದಾಲ ಮನ್ಪುನ ಪೋಪುನ ಟೈಮ್ ಅಡೆ ಮುಟ್ಟ ಕಾಂಡೆರ್ದು ಬಯ್ಯ ಮುಟ್ಟ ಆ ಒಂಜಿ ಅಕ್ಲು ಬೆಂತೇರು ಜೋಕ್ಲು ಸೋ ಬ್ಯೂಟಿಫುಲಿ ಅಕ್ಲು ತೂಪ ದಿನಲೈ ಏರೆಗ್ಲ ನಮ್ಮ ಫಸ್ಟ್ ಅಂದು ಯಶು ಕ್ಲೀನ್ ಬಂದಿತ್ತೆ ಸರ್ ಏರೆಗ್ಲ ಪನೊಚ್ಚು ನಮ್ಮ ಫಸ್ಟ್ ಅಂದು ಅವಾಗ ದಾದಾಪುಂಡು ನಮ್ಮ ಮಿತ್ ಇಂಪ್ರೆಷನ್ ಉಂಡತೆ ಅವನ್ ಚೂರ ಫಸ್ಟಾ ಇಂಚಾಪುಂಡು ಯಾ ಪಂಡ ಯಾನು ಏರೆಗ್ಲ ಪಂತಿಜಿ ಯಶು ಟೆನ್ಷನ್ ದೆಪ್ಪೊಡ್ಚಿ ನಮ್ಮನೆ ಪಂದೊಂದು ಜಾಗೆ ನಮ್ಮ ಫಸ್ಟ್ ಅಂದು ನಮ್ಮ ಹೊಸ ತಂಡ ಅತ್ತೆ ಯಾನು ಇನಿಕ್ಲೆ ಪನ್ಪೆ ನಮ್ಮ ತಂಡ ಹೊಸ ತತ್ತು ತೇಜಸ್ ಪೂಜಾರಿ ಪನ್ಪುನ ಒಂಜಿ ಜನ ಡೈರೆಕ್ಟರ್ ನಮ್ಮ ಸಿನಿಮಾದ 25 years ಆಫ್ ಎಕ್ಸ್ಪೀರಿಯನ್ಸ್ ದೀಪಕ್ ಸಿಂಗ್ ಪ್ರೊಡ್ಯೂಸರ್ 25 years ಎಲ್ಟನ್ ಜೆಫ್ ಯಾನ್ 18 ವರ್ಷ ಬಾಲಿವುಡ್ ಎಕ್ಸ್ಪೀರಿಯನ್ಸ್ ವಿ ಆರ್ ನಾಟ್ ನ್ಯೂ ಆಟ್ ಆಲ್ ಮಾತ್ರ ಇತ್ತೆ ತೋಜೊಂದುಲ್ಲ ರಾತಿ ಆತೆ ವಿ ಆರ್ ನಾಟ್ ನ್ಯೂ ಫಾರ್ ದ ಇಂಡಸ್ಟ್ರಿ ಇತ್ತೆ ನ್ಯೂ ಪನ್ಪುನ ಏರು ಗೊತ್ತುಂಡೆ ಫಸ್ಟ್ ಏರು ಗೊತ್ತಿಜಿ ಶಾರ್ಟ್ ಫಿಲ್ಮ್ ಅಂತದು ಸಿ ಆಮ್ ನಾಟ್ ಡಿಗ್ರೇಡಿಂಗ್ ಬಟ್ ಪೀಪಲ್ ಶುಡಂಟ್ ಥಿಂಕ್ ದ್ಯಾಟ್ ವಿ ಆರ್ ನ್ಯೂ ನಮ್ಮ ಹೊಸ ತತ್ತು ನಮ್ಮ ಈ ಮನ್ನಡೆ ಪುಟ್ಟದು ಕಲ್ತಿದಿನಕ್ಲು ನಮ್ಮ ಮೂಲೆ ಉಲ್ಲ ಬೆಂಡ್ರೆ ಒಂಚೂರು ಜಾಸ್ತಿ ಕಾಸ್ತಿಕೊಂಡು ಬಂದು ಹಂಚಿಪೋದು ಒತ್ತ ಗೊತ್ತಾಡೈತೆ ಇತ್ತೆ ಮೂಲು ಬೆಂಡ್ರೆ ಅಂದತ್ತು ವಿ ಹ್ಯಾವ್ ಟು ನಮ್ಮ ಇಂಡಸ್ಟ್ರಿ ಎಡ್ಡೆಡ್ ಪೋಡ್ ದುಂಪೋಡ್ ಪನ್ಪಿನ ಒಂಜಿ ವಿಷಯ ಎಂಕವು ವಿಜ್ಜೆಜ್ ತುಳು ಇಂಡಸ್ಟ್ರಿ ಕೊಂಕಣಿ ಇಂಡಸ್ಟ್ರಿ ಅವು ಇಂಡಸ್ಟ್ರಿ ಕೋಸ್ಟಲ್ ವುಡ್ ಬೇಸಿಕ್ಲಿ ಆ ಕೋಸ್ಟಲ್ ವುಡ್ ದಾದೊಂಡು ನಮ್ಮ ಕೋಸ್ಟಲ್ ವುಡ್ಸ್ ಇಂಡಸ್ಟ್ರಿ ಉಂಡತೆ ಅವು ಮಿತ್ತು ಪೋಡು ವಿಷಯ ಆತೆ ಕ್ಲೋಸ್ ಅದಾನೆ ಸೊ ಐಕೋಸ್ಕರ ಬೈದ ಆ್ಯಂಡ್ ನಮ್ಮ ತಂಡ ಅವಾರ್ಡ್ ನಮ್ಮ ಆರ್ಟಿಸ್ಟ್ಲ ಅವಾರ್ಡ್ ಈ ರೀತಿ ಎಲ್ಲಂಜಿ ಸಿನಿಮಾ ತೂತಾರತ್ತೆ ಸಿನಿಮಾ ಟೆಕ್ನಿಕಲ್ ಶೋಡ್ ತೂತಾರ ಸೊ ಏತ್ ಕಂಫರ್ಟೇಬಲ್ ಆದ ಉಲ್ಲೇರ್ ಆರ್ಟಿಸ್ಟ್ ಆನ್ ಸ್ಕ್ರೀನ್ ಇಡವು ನಮಗೆ ಗೊತ್ತಣ್ಣ ನಮಗೆ ಗೊತ್ತಾಪುಂಡು ಆನ್ ಫೀಲ್ಡ್ ಏತ್ ಈಸಿಲಿ ಅದು ಪೊರ್ಲಾದ ಪೋತುನ್ ಪನ್ಪಿನ ಸೊ ಐ ಥಿಂಕ್ ಕ್ಲಾನ್ ಒಂಜಿ ತಂಡ ನಮಕೊಂಜಿ ಎಡ್ಡೆ ಸಪೋರ್ಟ್ ಪನೊಲಿ ಬಲ ಜೆನ್ವಿನ್ಲಿ ಕೊರ್ತೆ ಇನಿಕ್ಲೆ ಉಲ್ಲೇರ್ ಸೊ ಐ ಥಿಂಕ್ ಐ ರಿಯಲಿ ನೀಡ್ ಟು ಅಪ್ರಿಷಿಯೇಟ್ ದೆಮ್ ಆ್ಯಂಡ್ ಸೇ ಥ್ಯಾಂಕ್ ಯು ಸೊ ಥ್ಯಾಂಕ್ ಯು ಎಸ್ ಕ್ಲಾನ್ದ ಬಗ್ಗೆ ಬಂತಾರೆ ಅಕ್ಕಲ್ನ ಕಾಂಟ್ರಿಬ್ಯೂಷನ್ ಸಿನಿಮಾಗೆ ಎಂಚೊಂಡವು ಪೂರ ಪಂಡರ್ ಸೊ ಮೇಯ್ನ್ ವಿಚಾರಕ್ಕೆ ಬರ್ಕೊಂಡು ಬಂದನ್ನ ಕಲಾವಿದರು ದಿಗ್ಗಜ ಕಲಾವಿದರ್ನ ಕೊಲ್ಲೊಲ್ಲೇರು ಪೂರ ಕ್ಯಾಟಗರಿದ ಕಲಾವಿದರ್ನ ಕೊಲ್ಲೊಲ್ಲೇರು ಸೊ ಬಾಂಬೆದ ಒಂಜಿ ಪ್ರೊಫೆಷನಲ್ಸ್ ಊರ್ದ ಒಂಜಿ ಪ್ರೊಫೆಷನಲ್ಸ್ ಆ ಒಂಜಿ ಜೆಲ್ಲೈನ ರೀತಿ ಅಕ್ಲೆನಿಕಲ್ ಕತೆ ಪಂಡದ ಒಪ್ಪೈನ ರೀತಿ ಬೊಕ್ಕ ಶೂಟಿಂಗ್ ಪ್ರೊಸೆಸ್ ಅವು ಎಂಚೇತನ್ ಅವು ಸೀರಿಯಸ್ಲಿ ಪನೋಂಡ ಭಾರಿ ಒಂಜಿ ವೆರಿ ಗುಡ್ ಎಕ್ಸ್ಪೀರಿಯನ್ಸ್ ವೆರಿ ಪಾಸಿಟಿವ್ ಗುಡ್ ಎಕ್ಸ್ಪೀರಿಯನ್ಸ್ ಪನ್ಪೇನ್ ಆ್ಯಂಡ್ ಬಾಂಬೆದ ಆರ್ಟಿಸ್ಟ್ನಕ್ಲೇನು ನಮ್ಮ ಏತೋ ತೂತ ಟ್ರೈನ್ ಮಂತದ ಸೊ ಅವು ಏತ್ ಪಂಡಲ್ಲ ಅವು ಬೇಲೆ ಗೊತ್ತಾಂಡೈತೆ ಸೊ ಯಾ ಪನ್ಪುಂಡ
ಊರ್ದ ಆರ್ಟಿಸ್ಟ್ ಪಣ ಪಣ ನಮ್ಮೈತೆ ಮೀಟ್ ಆ್ಯಂಡ್ ಗ್ರೀಟ್ ಮನ್ಪುನಾಗ ದ ಓಜಿಸ್ ಪನ್ಪ ಇದೆ ಎಕ್ಸಾಂಪಲ್ ಕಾಪಿಕಾಡ್ ಮಾಸ್ಟರ್ ಫಸ್ಟ್ ಡೇ ಮೀಟರೆ ಪೋಯ ಸೊ ಇತ್ತೆ ನಮ್ಮ ಫಸ್ಟ್ ಸಿನಿಮಾ ಆರ್ನೊಟ್ಟಿಗೆ ಗೊತ್ತಾನತೆ ಸೊ ನಮ್ಮ ಪೋಯ ಏತ್ ಬ್ಯೂಟಿಫುಲಿ ವೆಲ್ಕಮ್ ಆಂಚ ಇತ್ತಂಡು ಆ ಗ್ರೀಟ್ ಅವಡ್ ಮೀಟ್ ಅವಡ್ ಏತ್ ಬ್ಯೂಟಿಫುಲ್ ಇತ್ತು ನಾವು ಆರು ಏಪಲ ತೂಪದಿಜ್ಜೇರಿ ಯಾನ ಮಲ್ಲ ಅವು ಹೊಸ ಬೇರ ಬಲೆ ಕುಲ್ಲೆ ದಾಲಜಿ ಏತ್ ಬ್ಯೂಟಿಫುಲ್ ಯಾರು ಎಕ್ಸೆಪ್ಟ್ ಮಂತೇರಿ ಪೋಯ ಇಲ್ಲಾಗ ಪೋಯ ಮೀಟಾರೆ ಕುಲ್ಲೇರಿ ಕತೆ ಕೇಂಡೇರಿ ಆ್ಯಂಡ್ ಐ ಥಿಂಕ್ ಕೆಲವರು ಪನ್ಪೇರು ಗೊತ್ತಾಂಡೈತೆ ಅಂದೆ ಹೆಂಗೊಂಜಿ ಅರ್ಧ ಗಂಟೆ ಕೊರ್ಲೆ ಒಂಜಿ ಟೈಮ್ ಕೊರ್ಲೆ ಎಂಜಾಯ್ ಕೊರ್ಲೆ ಸತ್ಯ ಪನ್ಪೇನೆ ಆರು ತಿಳ್ತೇರು ಕದಾನೆ ಸ್ಮೈಲ್ ಕೊರೆ ಆರಂಜಿ ಒಂಜಿ ಸ್ಮೈಲ್ ಉಂಡು ಕದಾನೆ ಸ್ಮೈಲ್ ಮಂತೇರು ಪಂಡೇರು ಮನ್ಪುಗ ಅದು ಪಂಡೇರು ಒಲೆ ಮಾಸ್ಟರ್ ಅಂಚತ್ತು ಸ್ಟೋರಿ ಎಂಚಾನು ಕಥೆ ಅಂಡ್ ಎಂಚಾನು ಒಲೆಗೆ ಎಡ್ಡೆ ಉಂಡು ಇಟ್ಸ್ ವೆರಿ ನೈಸ್ ಇಟ್ಸ್ ವಿಭಿನ್ನದುಂಡು ಆ್ಯಂಡ್ ಅವು ನಿಕ್ಲು ಎಂಚ ಎಕ್ಸ್ಪ್ಲೈನ್ ಮಂತೊಂದುಲ್ಲಾರು ಅವು ಹೆಂಗ್ ಅವು ಇಮ್ಯಾಜಿನ್ ಮನ್ಪೋಲಿ ಕನೆಕ್ಟ್ ಆವೊಂದಿತ್ತುಂಡು ಸೊ ಇಮ್ಯಾಜಿನ್ ಮನ್ಪೋಲಿ ಆ್ಯಂಡ್ ಮನ್ಪುಗ ದಾಲ ಟೆನ್ಷನ್ ಪೋಜಿ ಅನುಲ್ಲೆ ಮನ್ಪುಗ ಪಂಡೇರು ಸೊ ಅಲ್ತರದ್ದು ಸ್ಟಾರ್ಟ್ ಅಂಡ್ ಕೂಡ ನವೀನನ್ನಾಗ ಪೋತಿಕ್ಯ ಸೊ ನವೀನನ್ನಾಗ ಹೆಂಗೆ ಪರಿಚಯ ಇತ್ತಂಡು ದುಂಬಿಡ್ದು ಅಂತೆ ಆರಂಜಿ ಮೋಕೇಡು ಎಲ್ಟು ನಾನಾ ಮನ್ಪುಗ ಅರದು ಬತ್ತೇರಿ ಆ್ಯಂಡ್ ಬೋಳರ್ ಸರ್ ಪೋಯ ಬೋಳರ್ ಸರ್ ಪನ್ನಾಗ ತುಯೇರಿ ಆರೆಗ್ ನೆನಪುಂಡು ಬೇಲೆ ಮಂತದ ತುಡಾರು ಬೊಂಬೈ ದಕ್ಲು ಬೈದೇರಿ ಆ್ಯಂಡ್ ಸ್ಟಾರ್ಟೆಡ್ ದಟ್ ವೇ 6 ಲಕ್ಷ ಮಂತೆ ಮನ್ಪುಗ ಅಂಚ ಡೇಟ್ಸ್ ಒಂಚ ಅಂಚಿಂಚಿತ್ತಂಡು ಆ್ಯಂಡ್ ಕ್ಲಾಶ್ ಒಂದಿತ್ತಂಡು ಬಟ್ ಸ್ಪೇಸ್ ಮಂತ್ ಕೊರಿಯರ್ ಪೊರ್ಲುಡು ಬತ್ತೇರಿ ಎಡ್ಡೆಡು ಮಂತೇರು ಲೈಕ್ ದಾಲ ತೊಂದರೆ ಜನ ಏತ್ ಪೀಸ್ಫುಲಿ ಪೋತುಂಡು ಶೂಟಿಂಗ್ ಆವಾಡು ಯಾ ದಾದಲು ಇಪ್ಪಡು ಸರ್ ಇಂಚಂಚ ಮನ್ಪೆರಡು ರೆಡಿ ಇಂಚಂಚ ರೆಡಿ ಐಟ್ ಹಿಂಗೆ ಮೇಜರ್ಲಿ ಖುಷಿ ಆಯ್ನಿ ದಾದ ಪನ್ನಾಗ ಇತ್ತೆ ನಮ್ಮ ಒಂಜಿ ಸೀನ್ ಶೂಟ್ ಮನ್ಪ ಗೊತ್ತಾನೆ ಸೊ ಅಪ್ಪಗ ಮಣಿಪೂಜೆ ಏರ್ಲ ಮಣಿಪೂಜೆ ಮಾಸ್ಟರ್ ಬರ್ಪೇರು ಬಾಲೆ ದಯಗೆ ಇಂಚ ಮಾಸ್ಟರ್ ಈ ಇನ್ನೊಂದು ಸೀನ್ ಇಂಚಂಚ ಓಕೆ ಆತೆ ಗೊತ್ತಾನೆ ಕುಡ ಬತ್ತೇರು ಬೇತೆ ಸೀನಿಗೆ ಕೇಂಡೇರು ಇಂಚಂಚ ಮುಕ್ಲೊಂಜಿ ರಾಂಗ್ ಟ್ರ್ಯಾಕ್ ಪೋಂದಿಲ್ಲ ಪನ್ನಾಗ ಹಿಲ್ ಟೆಲ್ ಯು ಬಾಲೆ ಇಂಚ ಮನ್ಪೋಡು ಇಂಚ ಮಂತನ ಒಂದು ಇಂಚ ಓಕೆ ಸರ್ ಥ್ಯಾಂಕ್ ಯು ಚೇಂಜ್ ಗೊತ್ತಾನೆ ಸೊ ಅವು ಮೋರ್ ದೆನ್ ಆನ್ ಆಕ್ಟರ್ ಲೈಕ್ ಅಲ್ಪ ಅರ್ನ ಒಂಜಿ ಡೈರೆಕ್ಟರ್ ಪನ್ಪಿನ ಒಂಜಿ ಆಕ್ಟಿವೇಟ್ ಆಪುಂಡು ಮುಕುಲ್ ಪಾಪ ಓಲ ತತ್ವ ದಟ್ಸ್ ಅಗೇನ್ ದಾದಾಪುನ್ ಪನ್ನಾಗ ಇಂಡಸ್ಟ್ರಿ ಟು ಇಂಡಸ್ಟ್ರಿ ಎಕ್ಸ್ಪೀರಿಯನ್ಸ್ ಟು ಎಕ್ಸ್ಪೀರಿಯನ್ಸ್ ಅವು ನಮ್ಮ ಎಕ್ಸೆಪ್ಟ್ ಮನ್ಪೋಡು ಇತ್ತೆ ಯಾ ಪಂಡೆ 25 ವರ್ಷ ಇಂಜ ಒಂದು ಅಂಜ ಅವು ಬಟ್ ಮೂಲ ದಾದ ಇಂಪಾರ್ಟೆಂಟ್ ದಾದ ಎಕ್ಸ್ಪೀರಿಯನ್ಸ್ ಅಕ್ಲು ಮಂತದೇರಿ ಇತ್ತು ವರ್ಷ ಡಾಕ್ಟರ್ ಮಂತೊಂದಿಲ್ಲ 120% ಆ ಗೈಡೆನ್ಸ್ ನಮಗೆ ತಿಕ್ಕೊಂದು ಪನ್ನಾಗೊಂಡತೆ ಅವು ಎಡ್ಡೆ ನಮ್ಮ ಸ್ವೀಕರಿಸೋಡು ಗೊತ್ತಾಣತೆ ಪೊರ್ಲುಡು ಕೊರೊಂದುಲರ್ ಪನ್ನಕ ನಮಕ ಅವು ದೇವೇರ್ ಕೊರ್ಲಕ ನಮ್ಮ ದೆತ್ತು ನೋಡು ಎಕ್ಸೆಪ್ಟ್ ಮನ್ಪೋಡು ಎಕ್ಸೆಪ್ಟ್ ಮಂತದವು ಬೇಲೆ ಮಂತ ನೈಕೊಂಜಿ ತಾಳ ಉಂಡತೆ ಅವು ಇದೆ ಒಂಜಿ ಕೈಟದೆ ತಾಟಿ ಬಿಟ್ಟ ರಾಪುಜಿ ಗೊತ್ತಾಣತೆ ಇಂಚ ಮಂತ್ ನಾನೇ ಅಪ್ರಿಸಿಯೇಷನ್ ಎತ್ತೋ ಜನ ಕೋಟ್ಯಾಂತರ ಜನ ನಮಕ್ ಇಂಚ ಅಪ್ರಿಸಿಯೇಷನ್ ಐಕ ಪನ್ಪುಂಡು ಗೊತ್ತಾಣತೆ ಅವು ನಮ್ಮ ಈಗೋ ಪನ್ಪಿನ ಒಂಜುಂಡು ಈಗೋ ಅಂದ್ರೆ ಗೊತ್ತೇನ ಅವು ಮಂತ್ ನೋಡತ್ತೆ ಇರ್ ಪೋಯರ್ ದೇವೇರ್ ನಂಚೆ ಪೋಯರ್ ಬಟ್ ಏತ್ ಪೊರ್ಲುಡಾರ್ ಬತ್ತು ಪನ್ಪೇರ್ ಗೊತ್ತುಂಡೆ ಕೆಲವರು ಉಲ್ಲೇರಿ ಕೆಲವ್ರು ದಾದ ಪನಗ ಅವು ಇಂಚದಿಲ್ಲ ಅವು ಇಂಚ ಅವು ಗೈಡೆನ್ಸ್ ಹತ್ತು ಪನ್ಪಿನ ರೀತಿ ಬೋರ್ಡ್ ಎಕ್ಸಾಕ್ಟ್ಲಿ ಅವು ಆರು ಮಂತೊಂದಿತ್ತೇರು ಅವು ಒಂದು ಇನ್ನಿ ಕೋಡೆ ಪೋಯಿನಿ ನಮ್ಮ ಆರ್ನಿಲ್ಲ ಮಾಸ್ಟರ್ ಇಂಚಂಚೊಂಡು ಫೋನ್ ಉಡೋಕೆ ಇಲ್ಲಕ್ಕೆ ಬಲೆ ಇಲ್ಲ ಬರ್ತದೆ ದಾದ ಇಂಚ ಮಲ್ಪುಗ ಓಕೆ ಮಾಸ್ಟರ್ ಲಾಕ್ ಪರ್ಫೆಕ್ಟ್ ಅದೇ ಸೊ ನಮಗೊಂದು ವೆರಿ ಸ್ಟ್ರಾಂಗ್ ಪಿಲ್ಲರ್ ಪನೋಲಿ ದ್ಯಾಟ್ ವೇ ಸಿ ಅಗೇನ್ ಗುಡ್ ಕರ್ಮ ವಿನ್ಸ್ ಎವ್ರಿ ಟೈಮ್ ಸ್ಟ್ರಾಂಗ್ ಪಿಲ್ಲರ್ ಇನ್ನಿಕ್ಲ ಸ್ಟ್ರಾಂಗ್ ಪಿಲ್ಲರ್ ಐಕ್ ಪ್ರಮೋಷನ್ಗೆ ಅವಾರ್ಡ್ ಒಯ್ಕ್ಲ ನೋ 100% ನಮ್ಮ ರಿಕ್ವೆಸ್ಟ್ ಮಂತ ದೆಪಣಗ ಇತ್ತೆ ನಾಟಕದ ಸೀಸನ್ ಗೊತ್ತಾನೆ ಬಿಸಿ ಉಪ್ಪೇರು ಆರು ಬೈದೇರಿ ನವೀನನ್ನ ಬೈದೇರಿ ನವೀನನಾಗಂತೂ ನವೀನ ಬರ್ಪು ಜನ ತೂಲೆ ಬರ್ಪು ಜನ ಚೊರೇನೆ ನವೀನಡ ಹೊಣೆ ಬರ್ಪೆ ಬತ್ತೇರಿ ವಿಜಯನ್ನ ಬತ್ತಿತ್ತೇರಿ ಆರ್ಲ ಪಾಪ ಸ್ವರಾಜನ್ನೇ ಬಕ್ಕ ಲಾಂಚು ಬೈ ಆಗ್ಲು ಪೂರ ಲೈಕ್ ಏನೋ ಸುಳ್ಳು ಪಂಡ್ರೆ ಬಲ್ಲಿ ಆ ಮೋಕ್ಯದ ಇದು ಬೈದೇರು ಗೊತ್ತಾಣತ್ತೆ ಸೊ ದ್ಯಾಟ್ ಶೋಸ್ ಆರ್ ವೈಬ್ ಆರ್ ಪಾಸಿಟಿವ್ ವೈಬ್ ಅವು ಪನ್ಪೇನ್ ಐ ಮ್ಯಾಚ್ ಆಪುನ್ ಗೊತ್ತಾಣತ್ತೆ ಆ್ಯಂಡ್ ಮಸ್ತ್ ಸಪೋರ್ಟ್ ಮಾಡಿದೇರಿ ಲೈಕ್ ಪಂಡ್ರೆ ಆ್ಯಂಡ್ ಅಗೇನ್ ಯಾನ್ ಅನುಜಿ ಪನ್ಪೆ ದ ಬೆಸ್ಟ್ ಥಿಂಗ್ ಅಗೇನ್ ಯಾ ಪನ್ಪೆ ಆಫ್ಟರ್ ಕಮಿಂಗ್ ಬ್ಯಾಕ್ ಇಂಡಸ್ಟ್ರಿ ಡೇ ರೀಸೆಂಟ್ಲಿ ಅದು ಆಲ್ಮೋಸ್ಟ್
ಬತ್ತದು ಆ್ಯಂಡ್ ಸಡನ್ ಅದು ಅನ್ಫಾರ್ಚುನೇಟ್ಲಿ ಅರ್ಜುನನ್ನಗ್ಲ ಒಂಜಿ ನಮ್ಮೊಂಜಿ ಇಂಚ ಒಂಜಿ ದೋಸ್ತಿ ಒಂಜಿ ಮ್ಯಾಚ್ ಗೊತ್ತಾನೆ ಒಂಜಿ ಅವು ಅನುಪನ್ನ ಕಾರಣ ಗೊತ್ತಾನೆ ಅನುಪನ್ನ ಬೊಕ ಯಾನು ದುಂಬುಡ್ದು ಕ್ಲೋಸ್ ಫ್ರೆಂಡ್ಸ್ ಆಲ್ಮೋಸ್ಟ್ 15 years ಆಲ್ಮೋಸ್ಟ್ 15 years ಅದ್ವಿತಿ ಲವಾಡು ಸೊ ಆಲ್ಮೋಸ್ಟ್ 15 years ದಂಚೊಲ್ಲ ಸೊ ಅವು ಒಂಜಿ ಮ್ಯಾಚ್ ಅರ್ಜುನ ಕ್ಲಾಸ್ ಗೊತ್ತಾನೆ ಇತ್ತೆ ಯಾನ್ ಅರ್ಜುನನ್ನ ಅನ್ಕೊಂಡು ವೆರಿ ಕ್ಲೋಸ್ ಆ್ಯಂಡ್ ಅರ್ಜುನನ್ನೆಲ್ಲ ಪನ್ಪೆ ಸೀರಿಯಸ್ ಕ್ರಿಕೆಟ್ ಅತ್ತಿ ಕ್ರಿಕೆಟ್ರದ್ದು ದುಂಬು ಫೋಡಿತ್ತು ಅರ್ಜುನ ಸಿ ಸಿ ಎಲ್ ಅತ್ತಿ ಅವು ಬೊಕ್ಕ ಆಯ್ತು ದುಂಬುಲ ಬೊಕ್ಕ ಮೀಟ್ ಎಂಚ ಪನ್ನಾಗ ರೆಗ್ಯುಲರ್ ಅರ್ಜುನನ್ನ ಆಫೀಸ್ ಬೊಪ್ಪಿನಿ ಪಾತೇನು ಕ್ರಿಕೆಟ್ ಗೊಪ್ಪು ನೊಟ್ಟಿಗೆ ಅವು ಪೂರ ಆದಿತ್ತು ಗೊತ್ತಾನೆ ಆ್ಯಂಡ್ ನೆವರ್ದಲೆಸ್ ಮಾಸ್ಟರ್ ಕಾಲ್ ಮಂತಿತ್ತೇರು ತೇಜನ್ನಾಗ ಕಾಲ್ ಮಂತಿದ್ದು ತೇಜು ಒಲ್ಲ ಅನ್ಸಂಚ ಪೂರ ಪಾತೇರಿಯರು ಪೂರಕಿ ಒಂಜಿ ಪದ್ಯ ಉಂಡು ಟಾಸ್ದ ಪದ್ಯ ಉಂಡು ಬಲ್ಲೆ ತಿಕ್ಕಗಾನ್ ಸೊ ಯಾನ್ಲ ತೇಜನ್ನ ಪೋಯ ಅಪ್ಪಗ ಅರ್ಜುನನ ತಿಕ್ಕಿನಿ ಇವಾಗ ಪಾತೇರೇರಿ ಇಂಚಂಚ ಬೊಕ್ಕ ನಮ್ಮ ಬ್ಯಾಂಗ್ಳೂರ್ ಪೋಯ ಬ್ಯಾಂಗ್ಳೂರ್ಡು ಬಾಂಡ್ ಬಿಲ್ಡ್ ಆನ್ ಗೊತ್ತಾನತೆ ಅರ್ಜುನನ ಸಿನಿಮಾದ ಕೊರಿಯೋಗ್ರಫಿ ಯಾನ್ಲ ತೇಜನ್ನ ಮಂತೀನಿ ಸೊ ಅವು ಪೂರ ಸೂಪರ್ ಮಂದು ತೇಜ್ ಅರ್ಜುನನ ಬತ್ತೇರ ಇತ್ತೆ ಅರ್ಜುನನ ಆರೆಗೆ ಮಾಸ್ಟರ್ ಅಂದಲೆಪ್ಪು ಏರೆಗೆ ತೇಜನ್ನಾಗ ಆಚೆ ಅರ್ಜುನ ಫುಲ್ ಅಂದ್ರೆ ಬಾಂಡ್ ಇಟ್ಸ್ ಸೂಪರ್ ವೈಬ್ ಗೊತ್ತಾನೆ ಲೈಕ್ ಬ್ರದರ್ಹುಡ್ ಲಾಗ ಆಂಚ ಆ್ಯಂಡ್ ಆಫ್ಟರ್ ದ್ಯಾಟ್ ವಿ ಸ್ಟಾರ್ಟೆಡ್ ಟಾಕಿಂಗ್ ಅವು ಪೂರ ಸಿನಿಮಾ ಎಂಚ ಪೋಂದುಂಡು ಆ್ಯಂಡ್ ಆರ್ಲ ಒಂಜಿ ಇಜ್ಜಿಜ್ಜಿ ಪಂದ ಒಂಜಿ ಸೈಲೆಂಟ್ ಇಂಚ ಗೊತ್ತಾನೆ ಬತ್ತದ ಪೋಪೇರು ಸೈಲೆಂಟ್ ಲಕ ಆರ್ಲ ಒಂಜಿ ಪಿಲ್ಲರ್ ಉಲ್ಲೇರು ಗೊತ್ತಾನೆ ದಾದ ಬೋಡು ಹೆಲ್ಪ್ ಕೊಡೋದು ಪನ್ನೆ ಆರ್ ಕೇನ್ವೇರು ಹೇಳ್ತು ದಾದ ಒಂದುಂಡು ಪ್ರಮೋಷನ್ ಇಂಚ ಅನ್ಪು ಅಂಚ ಐ ಥಿಂಕ್ ಅಗೇನ್ ಡಿಫ್ರೆಂಟ್ ಅಂಡ್ ಅ ವೆರಿ ಬ್ಯೂಟಿಫುಲ್ ಸೋಲ್ ಪನ್ನಲ್ಲಿ ಖಾಲಿ ಮೊಕ್ಕುಲ್ಲು ಮಾತ್ರ ಕಾಮಿಡಿ ಕಲಾವಿದರು ಮಾತ್ರ ಒರಿದಿನ ಕುಲ್ ಹಾಕನ ಮಾತ್ರ ಜೀವ ತುಂಬುತ್ತೆ 100% ವಿನಾಯಕ್ ಜಪ್ಪು ಶೈಲಶ್ರೀ ಮುಲ್ಕಿ ಅದ್ವಿತಿ ಯಾನ್ ಸೀರಿಯಸ್ಲಿ ಪನ್ನೋಣ ಆದೇಶ್ ಶೆಣೈ ಯಾ ಸೀರಿಯಸ್ಲಿ ಪನ್ನೋಣ ಕಾಸ್ಟಿಂಗ್ ಉಂಡತೆ ನಮ್ಮ ಏತ್ ಟೈಮ್ ದತ್ತೊಂದ ವಿ ನೀಡ್ ಓಕೆ ಒಂಜಿ ಪರ್ಟಿಕ್ಯುಲರ್ ರೋಲ್ ಉಂಡು ಇತ್ತೆ ಸಿನಿಮಾ ತೂತಾರ್ ಪ್ರತಿ ಒಂಜಿ ಕಾಸ್ಟ್ ಅವಾರ್ಡ್ ಪ್ರತಿ ಒಂಜಿ ರೋಲ್ ಅವಾರ್ಡ್ ಅವು ಒಂದು ಬೊಡ್ಚಿತ್ತು ನಂದು ಯಾನ್ ಅವು ಒಂಜಿ ಕ್ಲಿಯರ್ ಅದು ಪಂಪೆ ಒಂದು ಬೊಡ್ಚಿತ್ತು ನಂದು ಅವು ಎಲ್ಲ ಪನಾಯರು ನಾಳೆ ಪೂರ ಅಕ್ಕಲ್ನ ಪಾತ್ರ ಬ್ಯೂಟಿಫುಲಿ ಮಂದಿದೆ ಸ್ಪೆಷಲಿ ವಿನಾಯಕ್ ಜಪ್ಪು ಓಕೆ ಪೀಪಲ್ ವಿಲ್ ಗೋ ಮ್ಯಾಡ್ ಇಂಚಿನ ರೋಲೆ ಇನಿ ತುಳು ಇಂಡಸ್ಟ್ರಿ 100% ಪೀಪಲ್ ವಿಲ್ ಗೋ ಎಂಕ್ ಜಪ್ಪನ್ನ ಕಾಲ್ ಮಂತ್ ಪನ್ಪುನು ಎಲ್ಟೋ ಅನ್ನ ಪನ್ಲೆ ಟೆಕ್ನಿಕಲ್ ಶೋ ಆದಿತ್ತನ ಅಂದೆ ನಾಲೈನ್ ಫೋನ್ ಬರ್ತಂಡು ಅದಾದ ಪಂಡೇರಿ ಎಡ್ಡೆ ಆತನಿ ಯಾವ ಒಕ್ಕೇನು ಕೂಡ ದಕ್ಕು ಸಿನಿಮಾನ ಇರೋಣ ತೆಲಿವೆ ರಿಜಿಜಿ ಸಿನಿಮಾ ಎಡ್ಡೆ ಆತನಿ ಬೊಕ್ಕ ಎನ್ನಲ್ಲ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಸೊ ಆರು ಅದ್ವಿತೀಯ ಅವಾರ್ಡ್ ಅನುಪನ್ನ ಅವಾರ್ಡ್ ಶೈಲಶ್ರೀ ಮುಲ್ಕಿ ಅವಾರ್ಡ್ ರಾಧೇಶ್ ಅಮೇಝಿಂಗ್ ರೋಲ್ಸ್ ಅಮೇಝಿಂಗ್ ಕ್ಯಾರೆಕ್ಟರ್ ಅಕ್ಲು ಒಂಜಿ ಏತ್ ಬ್ಯೂಟಿಫುಲಿ ಆ ಪಾತ್ರನ ಒಂಜಿ ಮಂತ್ದೇರು ಕ್ಲಾನ್ ದ ಜೋಕ್ಲು ರೆಡ್ ಮೊಜ್ಜಿ ಅವಳು ಬ್ರಾಹ್ಮರಿ ಇಪ್ಪಡು ಏನ ಮೆಗ್ದಿನ ರೋಲ್ ಬ್ರಾಹ್ಮರಿ ಮಂತೀನಿ ಇಲ್ಲ ರೋಲ್ ಗೊತ್ತಾನೆ ಅಕ್ಲಿಗೆ ಒಂಜಿ ಒನ್ ಪ್ಲೇ ಅದು ಸೊ ಅಕ್ಲು ಒಂಜಿ ಪೊರ್ಲು ಅದು ಮಂತ್ದೇರು ಸೊ ಐ ಥಿಂಕ್ ಎವ್ರಿ ಒನ್ ಹಸ್ ಡನ್ ದೇರ್ ಜಾಬ್ ವೆರಿ ಬ್ಯೂಟಿಫುಲಿ ಸೀರಿಯಸ್ಲಿ ಪನ್ನೋಣ ಅಂಚನೆ ಇರ್ನ ರೋಲ್ದಲ್ಲ ಪನ್ನೋಡು ಲೈಕ್ ಇತ್ತು ಆಟೋ ಡ್ರೈವರ್ ಅಂದೆ ಏನಾಜಿ ರಿಕ್ಷಾ ನಮ್ಮ ರಿಯಲ್ ಲೈಫ್ ನಮ್ಮ ಆಟೋ ವರ್ಕ್ ಇತ್ತು ಮಾತ್ರ ಆಕನ ಕೈತಲ್ಲ ಹೋಪ ಪಾತಿರುವ ಅವು ಮಾತ್ರ ಕರೆಕ್ಟ್ ಈರೇ ಆ ಪಾತ್ರ ಅನ್ನಗ ಇರ್ನ ತಯಾರಿ ದಾದೈತನ ಆಕನ ಮ್ಯಾನರಿಸಮ್ದ ಬಗ್ಗೆ ರಿಕ್ಷಾ ಬುಡಿಯರ ಗೊತ್ತಿತ್ತನ ಇರಗೆ ತುಂಬೆ ಹೆಂಗೆ ಗೊತ್ತಿತ್ತು ಅಲ್ಲ ರಿಕ್ಷಾ ಅಂದು ಓರ ಐ ಥಿಂಕ್ ಬಿಡ್ತೆ ದ್ಯಾಪನ್ನಾಗ ಎನ್ನ ದೊಡ್ಡಮ್ಮನ ಮಗೆ ಎನ್ನ ಆರು ರಿಕ್ಷಾ ಬಿಡ್ತೇರು ಲೈಕ್ ರಿಕ್ಷಾ ಬಿಡೋದಿತ್ತೇರು ಕಾರ್ ಬಿಡ್ಪೇರು ಬಸ್ ಬಿಡ್ಪೇರು ಆರೆಗೆ ಡ್ರೈವಿಂಗ್ ಮರಲ್ಲ ಗೊತ್ತಾನೆ ಸೊ ಆರೆಗೆ ರಿಕ್ಷಾ ಆರೆಗೆ ಪನ್ನಾಗ ಅನ್ನ ಈರು ಮೂಲಿ ಪುಡಿ ಆ ರೀತಿ ಬಾಂಬೆ ಬಿಡ್ಪೇರು ಯಾ ಪಂಡ ನಾನು ಇತ್ತಿದ್ದಾನೆ ಈರಿನ ಗಾಡಿ ಪತ್ತೊಂದು ಹೋಗ್ತೇವೆ ಅಂದು ಈ ರಿಕ್ಷಾ ಬಿಡ್ಬಿನ ಬೆಲ್ಲ ನಿಜ ಗೊತ್ತಾನೆ ಬಟ್ ಟ್ರಸ್ಟ್ ಮೀ ಆ ಶೂಟಿಂಗ್ ದ ಪೂರ ಪ್ರೊಸೆಸ್ ಯಾನೇ ಪಂತೆ ರಿಕ್ಷಾ ಡ್ರೈವರ್ನಕ್ಲು ಎಂಚ ಬೆನ್ನುವೇರು ಮಾರ ಬಂಗೊಂಡತಿ ಇಟ್ಸ್ ಡಿಫಿಕಲ್ಟ್ ಇಟ್ಸ್ ವೆರಿ ಡಿಫಿಕಲ್ಟ್ 10 ಗಂಟೆ 12 ಗಂಟೆ ಕುಲ್ಲೋಡು ಬೆರಿಬೇನೆ ಬರ್ಪುಂಡು ಬೆರಿಬೇನೆ ಹಿಡ್ದು ಜಾಸ್ತಿ ಅವು ಎದುರ್ದ ಸೀಟ್ ಉಂಡತೆ ನಮ್ಮ ಗಾಡಿ ಬುಡ್ನಾಗ ಕಂಫರ್ಟ್ ಇಜ್ಜಿ ಅನ್ನ ಲಿಟ್ರಲಿ ಇರಿ ಇಂಚನೆ ಕುಲ್ಲೋಡು ಗೊತ್ತಾಣತೆ ಸೊ ಅವು ಇರಗೆ ಬೇರೆ ಈತೆ ಇರು ಹೊರಗಿರ ಈತಲತ್ತು ಗೊತ್ತಾಣೆ ಅವು ಇರಗೆ ಲಿಟ್ರಲಿ ಬ್ಯಾಕ್ ಪೇನ್ ಕೊರ್ಪುಂಡೆ ಬ್ಯಾಕ್ ಪೇನ್ ಕನ್ಫರ್ಮ್ ಅವು ಎಂಚ ಬುಡ್ಪೇರ ಎಂಕ್ ಬೊಕ್ಕ ಗೊತ್ತಾಪುಂಡು ರಿಕ್ಷಾ ಡ್ರೈವರ್ ಪನ್ಪ ನಮ್ಮ ನೆರ್ಪ ಐ ಓಲ್ ಸೈತೆ ಐ ತೋಜ ಪನ್ಪ ಒಂಜಿ ವಿಷಯ ಆ್ಯಂಡ್ ಅದು ರೇರ್ ಮೇರೆ ವ್ಯೂ ಉಂಡತ್ತೆ ಇಂಚ ಏತ್ ಕ್ಲೋಸ್ ಉಂಡು ಪನ್ನಾಗ ಹೆಚ್ಚು ಕಮ್ಮಿ ಯಾರ ಬಲ್ಲಿ ಏರೆಗ್ಲ
ಅಂಡ್ ಅವು ಆನಾಗ ಅವು ಒಂದು ಇಂಪ್ಯಾಕ್ಟ್ ನಾನು ಇನ್ನೊಂದು ಉಪ್ಪು ಗೊತ್ತಾನೆ ಅವು ಇಂಪ್ಯಾಕ್ಟ್ ಅನ್ನಗೆ 2 ಸತಿ ಆತನು ಇಂಪ್ಯಾಕ್ಟ್ ಅವು ಅಕ್ಕಳ ಕಣ್ಣದ ಎದುರುಂಡು ಎಂಚಾವು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಬಂತೆ ರಿಕ್ಷಾ ಪನ್ಪ ರಿಕ್ಷಾದ ಸಾಹಿತ್ಯ ರಿಕ್ಷಾದ ಇಚ್ಛಾ ಮಂತೆ ಬಟ್ ಜೆನ್ಯೂನ್ಲಿ ಸ್ಪೀಕಿಂಗ್ ರಿಕ್ಷಾ ಡ್ರೈವರ್ ಉಂಡತೆ ಐಕೇ ಅಂದೊಂಜಿ ಕಲೆ ಉಂಡು ಐಕೇ ಒಂಜಿ ಟ್ಯಾಲೆಂಟ್ ಉಪ್ಪೋಡು ಬೊಕ್ಕ ಕೆಲವರ ಪನ್ಪೇರು ಕೆಲವೊಂಜಿ ಕ್ಯಾಪ್ಸ್ ಪಾಡಿನ ತಕ್ಷಣ ನಮ್ಮ ಅವು ಅದು ಕನ್ವರ್ಟ್ ಆಪ ಐದು ಪೊಲೀಸ್ ಪಾಡಿ ಬೇಡಿಗೆ ಪೊಲೀಸ್ ಲೆಕ್ಕ ಆಕ್ಟ್ ಮಾಡ್ಕೊಂಡು ಕರೆಕ್ಟ್ ಇತ್ತೆ ಅಂಜಿ ಯಮ ಧರ್ಮದ ಪಾಡಿ ಅಂಚಿತ್ತ ಇರ ಒಂದು ಪಾಡಿ ಇರುತ್ತೆ ಕಾಕಿ ಡ್ರೆಸ್ ಅಪ್ಪಗೆ ಇರ್ನವುಲ ಮ್ಯಾನರಿಸಮ್ ಬತ್ತನ ಒಂಜಿ ಯಾನ್ ಟ್ರೈ ಮಂತೆ ಅನ್ನ ಯಾನ್ ಸೀರಿಯಸ್ಲಿ ಪನೋಡಂಡ ಯಾನ್ ನಂಜಿ ರಿಕ್ಷಾ ಡ್ರೈವರ್ ಲೆಕ್ಕ ನಂಜಿ ಟ್ರೈ ಮಂತೆ ಅವು ನನ್ನ ಏತ್ ಪೊರ್ಲುಡು ಮಂತದ್ದೆ ಎಂಚಿನ ಮಂತದ್ದೆ ಅವು ಜನ ಪನು ಅವು ನಿಕ್ಲು ತೂದು ಪನೋಡ ಹಾಕೊಂಡು ಬಟ್ ಐ ಟ್ರೈಡ್ ಮೈ ಲೆವೆಲ್ ಬೆಸ್ಟ್ ಈತೆ ಟೆಕ್ನಿಕಲ್ ಸ್ಟುಡಿಯೋ ಜನ ತೂತೇರು ಎಂಕ್ ಪಂತಿನಕ್ಲು ಉಲ್ಲೇರು 2-3 ಜನ ಅವು ಆಬ್ವಿಯಸ್ಲಿ ನಮ್ಮ ಮಕ್ಳು ಪಂತೇರು ಕಿ ಇಜಿ ಅವು ನಿಕ್ ಕರೆಕ್ಟ್ ಸೂಟ್ ಹಾಪುಡು ಯಾಪಡೆ ಸೂಟ್ ಹಾಪುಡು ಸುಪಾಡ ಸ್ಟೈಲಿಶ್ ಆದ ತೋಜುವರ ಡ್ರೆಸ್ ಸೊ ಬಟ್ ಇಜಿ ಎಡ್ಡೆ ಕ್ಯಾರೆಕ್ಟರ್ ಎಡ್ಡೆ ಉಂಡು ಈ ಅವೇನು ಕರೆಕ್ಟ್ ಎಕ್ಸಿಕ್ಯೂಟ್ ಮಂತದ ಅಂದ್ರೆ ಒಂಜಿ ಸಂತೋಷ ಯಾನು ಪನ್ಪುಜಿಕಿ ಯಾನು ಇಂಚ ಒಂದು ಅಂಚ ಇಟ್ಸ್ ಅ ವೆರಿ ಕ್ಯೂಟ್ ನೈಸ್ ರೋಲ್ ಪನ್ಪೆ ಸಂದರ್ಶನದ ಎಂಡುಲ್ಲ ಸೊ ಪ್ರಚಾರ ಎಂಚ ಪೋವೊಂದುಂಡು ಓವರ್ ಆಲ್ ಇತ್ತ ಪ್ಲಾನಿಂಗ್ಸ್ ನಾನು ಒಂಜಿ ವಾರಪ್ಪು ಬಿಡುಗಡೆಗೆ ಎಂಚ ಪೂರ ಪೋವೊಂದುಂಡು 24ಗೆ ಎಂಚ ರೆಡಿ ಆತರ್ ದಾಯಪಂಡ ಆಲ್ರೆಡಿ ಒಂಜಿ ಫಿಲ್ಮ್ 2 ವೀಕ್ಸ್ ಬ್ಯಾಕ್ ರಿಲೀಸ್ ಆತಂಡು ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂದುಂಡು ಖುಷಿದಾದ ಬನ್ನಾಗ ಬೆರಿ ಬೆರಿ ಬರೋಂದಪ್ಪನ ಸಿನಿಮಾಡ್ಲ ವಿಭಿನ್ನತೆ ಕರೆಕ್ಟ್ ಐಟ್ ಒಂಜಿ ವಿಭಿನ್ನತೆ ಅಂಡ್ ನಿಖಿಲೆಟ್ ಒಂಜಿ ವಿಭಿನ್ನತೆ ನೆಕ್ಸ್ಟ್ ಒಂಜಿ ಕುಡಂಜಿ ಕೊಂಕಣಿ ಬರಿಯರ್ ರೆಡಿ ಕರೆಕ್ಟ್ ಸೊ ನಿಕುರ್ ಎಂಚ ಪ್ಲಾನಿಂಗ್ ಮಂತೊಂದರ್ ಎಂಚ ಪೋವೊಂದುಂಡು ಯಾನ್ ಅಗೇನ್ ಈರ್ ಪಂಡಿಲಕ ಅವು ಆ್ಯಕ್ಚುಲಿ ಖುಷಿತ ವಿಷಯ 90 ml ಪನ್ಪಿನ ಸಿನಿಮಾ ಒಂಜಿ ಯಾನ್ ತೂತೆ ಪ್ರೀಮಿಯರ್ಗೆ ಹೋದಿತ್ತೆ ಇಟ್ಸ್ ಬ್ಯೂಟಿಫುಲಿ ಕಮ್ ಔಟ್ ಅವು ದಾಲ ಸ್ಟ್ರೆಸ್ ಇಜ್ಜೆ ಎಡ್ಡೆ ಸಿನಿಮಾ ಆ್ಯಂಡ್ ಜಾಲಿ ಸಿನಿಮಾ ಗಮ್ಮತ್ ಸಿನಿಮಾ ಎಡ್ಡೆ ಮಂತಿದ್ದೇರು ಪೂರ ಆರ್ಟಿಸ್ಟ್ ಅವಾರ್ಡ್ ಪೂರ ಎಡ್ಡೆ ಮಂತಿದ್ದೇರು ಆ್ಯಂಡ್ ಇಟ್ಸ್ ಖುಷಿತ ವಿಷಯ ಪನ್ನಾಗ ಜನ ಎಕ್ಸೆಪ್ಟ್ ಮಂತೊಂದುಲ್ಲೇರು ಗೊತ್ತಾನತೆ ಇಟ್ಸ್ ಅ ಡಿಫ್ರೆಂಟ್ ಆಲ್ ಟುಗೆದರ್ ಡಿಫ್ರೆಂಟ್ ಸ್ಟೈಲ್ ಡಿಫ್ರೆಂಟ್ ಪ್ಯಾಟರ್ನ್ ಆದಿಲ್ಲ ಅವೊಂಜಿ ನಮಗಿತ್ತೆ ಒಂಜಿ ನಮಗೆ ಧೈರ್ಯ ಆಕ್ಲು ಮಂತೇರು ಆಕ್ಲು ಎಕ್ಸೆಪ್ಟ್ ಮಂತೇರು ಗೊತ್ತಾನೆ ಇತ್ತೆ ನಮಗೊಂಜಿ ಧೈರ್ಯ ಒಂಜಿ ಓಕೆ ನಮ್ಮಲ್ಲ ಒಂಚೂರು ಗೊತ್ತಾನತೆ ಉಲ್ಲ ಓಕೆ ಎಕ್ಸೆಪ್ಟ್ ಮನ್ಪೇರ ಅಂದೊಂಜಿ ನಂಬಿಕೆ ಆ್ಯಂಡ್ ಅಕ್ಲೇಗೆ ಅಂದೊಂಜಿ ಜನ ನಮಕ್ ಮೋರ್ ಇಂಪಾರ್ಟೆಂಟ್ ಆ್ಯಂಡ್ ಮೋಸ್ಟ್ ಇಂಪಾರ್ಟೆಂಟ್ ಅನ್ನ ಪನ್ನಾಗ ನಿಕ್ಲು ಜನಕ್ಲೆ ಅಕ್ಲು ಇತ್ತೆ ನಮ್ಮನ್ನು ಎಂಚ ಎಕ್ಸೆಪ್ಟೆನ್ಸ್ ಉಪ್ಪುಂಡು ಗೊತ್ತಾನಿದೆ 90 ml ಇಂಚ ಎತ್ತೇನೆ ದೇವದಾಸನಲ್ಲಿ ಇಂಚುಂಡು ಸೊ ಅಕ್ಕಲ್ ನಾವು ಥಾಟ್ಗೆ ಬತ್ತದು ಥಾಟ್ ಒಂದೇ ಬರೋಡು ತುಳು ಇಂಡಸ್ಟ್ರಿ ನಮ್ಮ ಕೋಸ್ಟಲ್ ವುಡ್ ಇಂಪ್ರೂವ್ ಆವೊಂದುಂಡು ಸಪೋರ್ಟ್ ಮಾಡ್ಬೇಕು ಸೇಮ್ ಇಚ್ ವೇರಿಯೇಷನ್ ಬೇತೆ ಬರೋಂದುಂಡು ಪನ್ಪಿನ ಅಕ್ಕಲ್ಲೊಂಜಿ ತರಕ್ಕೆ ಪೋಂಡ ಯಾನ್ ಸೀರಿಯಸ್ಲಿ ಪನ್ಪೆ ಸೂರಜ್ 2026 ನಮ್ಮ ಕೋಸ್ಟಲ್ ವುಡ್ದ ಬೆಸ್ಟ್ ಇಯರ್ ಆ್ಯಂಡ್ ಅಲ್ತರ್ದು ಈ ಇಂಡಸ್ಟ್ರಿ ಗ್ರೋ ಅಪ್ಪುನ ಪಕ್ಕ 120%. ಯಾ 90 ml ಅವಾರ್ಡ್ ನಮ್ಮ ಅವಾರ್ಡ್ ಬೊಕೊಂಜಿ ರಡ್ಡ್ ಕೊಂಕ್ರಿನ್ ಸಿನಿಮಾ ಬರ್ಪುಂಡು ಕೂಡ ಬೇರೆ ತುಳು ಸಿನಿಮಾ ಬರ್ರೆ ಉಂಡು ಮೇಟ್ ರಡ್ ಉಂಡು ಬೊಕ ಟಾಸ್ ಅರ್ಜುನ್ ಅಣ್ಣನ ಟಾಸ್ ಉಂಡು ಟ್ರಸ್ಟ್ ಮೀ ಇಫ್ ಪೀಪಲ್ ಸಪೋರ್ಟ್ಸ್ ಜನ ಇತ್ತೆ ಕರೆಕ್ಟ್ ಸಪೋರ್ಟ್ ಮಂತದ ಎಕ್ಸೆಪ್ಟ್ ಮಂತಂಡ ತುಳು ಇಂಡಸ್ಟ್ರಿ ವಿಲ್ ದ ಕೋಸ್ಟಲ್ ವುಡ್ ಇಂಡಸ್ಟ್ರಿ ಬೇಸಿಕ್ಲಿ ಅವು ಒಂಜಿ ಟಾಕ್ ಆಫ್ ದ ಇಯರ್ ಆಪುಂಡು ಟಾಕ್ ಆಫ್ ದ ಇಯರ್ ಅವು ಪಕ್ಕ ಅಂಡ ಥಿಯೇಟರ್ ಬರ್ತದ ಸಿನಿಮಾ ನೋ ಸಿ ಐ ಆಮ್ ನಾಟ್ ಬೆಗ್ಗಿಂಗ್ ಕರುಣೆತ್ ಎಕ್ಸ್ಪೀರಿಯನ್ಸ್ ಮನ್ಪುಲೆ ಈ ವರ್ಷದ ಸಿನಿಮಲ್ ಪೂರ ಎಕ್ಸ್ಪೀರಿಯನ್ಸ್ ಮನ್ಪುಲೆ ಏರ್ಲ ನೀರೆಗ್ ಒಂದು ಮನ್ಪುಜೆ ಡಿಗ್ರೇಡ್ 100% ಯು ವಿಲ್ ಫೀಲ್ ಹ್ಯಾಪಿ ದಟ್ ಮಂತೇರ್ ಮಾರ. ಸೊ 24th ರಿಲೀಸ್ ದೇವದಾಸ್ನ ಲೀಲಾ ಸಿನಿಮಾ ರಿಲೀಸ್ ಸೂರಜನ್ನ ತೂತೇರು ನಿಕ್ಲು ತೂತಿಜಾರ್ ಟ್ರೈಲರ್ ಬೇಕಾದ್ರೆ ಬರು ಅತಿ ಶೀಘ್ರದಲ್ಲಿ ಕಟ್ಟದ ಪೂರ ರೆಡಿ ಉಂಡು ಏಪನ ರೆಡಿ ಆಲ್ಮೋಸ್ಟ್ ಒಂಜಿ ಟ್ರೈಲರ್ ಬಂಡ ಇನ್ವಿಟೇಷನ್ ಕಾತೊಂದುಲ್ಲೇರ್ ನಿಕುಲು ಕೊರ್ಂಡ ಬುಡ್ಪುನೆ ಬುಕ್ ಮಾಡ್ಪೇರು ಟಿಕೆಟ್ ಪ್ಲೀಸ್ ಬಲೆ ಟ್ರೈಲರ್ ಇತ್ತೆ ಐ ಥಿಂಕ್ ನೆಕ್ಸ್ಟ್ 2 days ರಿಲೀಸ್ ಆಪುಂಡು ಹೋಪ್ಫುಲಿ ಆ್ಯಂಡ್ ಆ ಟ್ರೈಲರ್ಗೆ ಅವೇ ಸೂರಜನ್ನ ಪಂಡಿಲಕ್ಕ ಇಟ್ಸ್ ಅನ್ ಇನ್ವಿಟೇಷನ್ ಇಟ್ಸ್ ಅ ಬ್ಯೂಟಿಫುಲ್ ಇನ್ವಿಟೇಷನ್ ಅವು ನಿಕ್ಲೆಗೆ ಮನಸ್ಸಿಗೆ ಮುಟ್ಟುಂಡ ಐ ಥಿಂಕ್ ನಿಕ್ಲು ಥಿಯೇಟರ್ಗೆ ಮುಟ್ಟರೆ ಒಂಚೂರು ದೂರ ಒಪ್ಪುವರು ಆತೆ ಆ್ಯಂಡ್ ಎಂಕೊಂಜಿ 100% ನಂಬಿಕೆ ಉಂಡು ಅವು ಮುಟ್ಟುನಂದು ಹೆಂಗೆ ಗೊತ್ತುಂಡು ಟ್ರೈಲರ್
ಒಂಜಿ ಬ್ಯೂಟಿಫುಲಿ ಡಿಫ್ರೆಂಟ್ಲಿ ನಮ್ಮ ಒಂಜಿ ಕಟ್ ಮಂತದ ದೀತ ಅವನು ಬೇಗಡೆ ಬುಡ್ಪ ಐ ಥಿಂಕ್ ಅವು ತೂಲೆ ಬಲೆ ನಮ್ಮ ಸಿನಿಮಾಗೆ ದೇವದಾಸ್ನ ಲೀಲಾ ಪನ್ಪನ ಸಿನಿಮಾಗೆ ಒಂಜಿ ಸಪೋರ್ಟ್ ಮನ್ಪಲೆ ಆ್ಯಂಡ್ ಮೋಸ್ಟ್ ಪ್ರಾಬ್ಲಿ ಐ ಥಿಂಕ್ ಮಾಸ್ಟರ್ ಅವಾರ್ಡ್ ನವೀನ್ ಅಣ್ಣ ಅವಾರ್ಡ್ ಬೊಕ್ಕ ಅರವಿಂದ್ ಅಣ್ಣ ಅವಾರ್ಡ್ ಈ ಕಾಂಬಿನೇಷನ್ ಒಂಜಿ ದಾದ ಪನ್ಪೆರಕ್ಕೆ ಒಂಜಿ ಆಫ್ಟರ್ ಲಾಂಗ್ ಬರೊಂದುಂಡು ಅಂದ ಇಂಕ್ ಅನ್ಸುಂಡು ಆ್ಯಂಡ್ ಕೊಂಕಣ್ ಇಡ್ಲ ಒಂಜಿ ಪಾತೆರ 100% मुझा सर मोगाचा मुझा मोगाचा कोंगनी ऑडियंस आकी तुमसोत्तु चेरको तुमसोत्तु बहु पोर्तेक सिनेमा कथा पोर्तेक येता दावर्स उपरांत and unfortunately Tulu movie but fortunately a good movie fortunately coastal wood industry येऊन असा तुमच्या मुखार सोन गल्लांत म्हणून म्हाका एक उमेद आसा एक भरोसो आसा दया कर्न इल्लोसो वेळ गडी काडा फस्ट वीक अंत वेळ गडी काडा सिनेमा पळया थिएटराक या पळया या तुमच्या चेरक्याक या तुमच्या भावाक या तुमच्या हिरोक सपोर्ट करा and that's it please come do watch the movie सोन घालना तुमकां मुखारी and ये मूवी जालो उपरांत आई थिंक ऑलमोस्ट बैक टू बैक ಒಂದು ರಡ್ ಕೊಂಕಣಿ ಸಿನಿಮಾ ಅಪ್ರೋಚ್ ಆತೇರು ಆಲ್ರೆಡಿ ಅಪ್ರೋಚ್ ಆತೇರು 40 ಸಂಗಿ ನಾವು ಎಸತ್ ಯಾ ಮಂತೊಂದುಲ್ಲ ಐ ಥಿಂಕ್ ಕೊಂಕಣಿ ಸಿನಿಮಾ ಒಂಜಿ ರಡ್ ಬೈದನ್ ಈ ಮೇಟ್ಲ ಬೈದನ್ ನಾನು ಒಂಜಿ ಐ ಥಿಂಕ್ ಎಲ್ಲೇ ನಾನು ಮೋಸ್ಟ್ಲಿ ಒಂಜಿ ಮೀಟಿಂಗ್ ಉಂಡು ಸೊ ಪೋಂದುಲ್ಲ ನಾನು ಐ ಥಿಂಕ್ ಐ ಕ್ಯಾರಿ ಮೈ ಜರ್ನಿ ಆ್ಯಸ್ ಅನ್ ಆರ್ಟಿಸ್ಟ್ ಇನ್ ದಿಸ್ ಇಂಡಸ್ಟ್ರಿ ಆ್ಯಂಡ್ ಹೋಪ್ಫುಲಿ ವಾಂಟ್ ಟು ಗ್ರೋ ಮೋರ್ want to do more Kannada movies also panpe avula panpe asela panodate jana daya support manpodande asela panpen I want to do a Kannada movie and aikla poggodandundu and nikala ashirvada nikala prayers nikala blessings nikala support ittanda maybe somewhere very soon I late hindi gla pogwe yes avu support ittina and 24th of April devdas na leela theater batatule theater age on polaya and thank you so much ಎಸ್ ಥ್ಯಾಂಕ್ ಯು ಇರ್ನ ಟೈಮ್ ಕೊರಿಯರ್ ಇಡೀ ಜರ್ನಿದ ಬಗ್ಗೆ ಪಂಡರ್ ಎಂಕನ ಉದ್ದೇಶ ಐತೆ ತಿನಿ ತುಳು ಆಡಿಯನ್ಸ್ಗೆ ಎಲ್ಟನ್ ಜೆಫ್ ಏರ್ ಪನ್ಪುನಂಚಿನ ಗೊತ್ತಾಗೋಡಿತ್ತದು ಬೊಕ್ಕ ಇರ್ನ ಜರ್ನಿನ ಎಂಕುಲ್ ತೂತ ಅವೇನ್ ನಮ್ಮ ಕ್ಯಾಮರಾದ ಲೆನ್ಸ್ದ ಮುಖಾಂತರ ಜನಕ್ಲಿಗೆ ಪನ್ಕ ಸೊ ಒಂಜಿ ಪರ್ಸನಲ್ ಬಾಂಡ್ ಬಿಲ್ಡ್ ಆವಡ್ ಈ ಜನ ಪೊಸತ್ತತ್ತು ನಮ್ಮ ಪೊಸತ್ತಂದು ತಪ್ಪು ಎನ್ನದಿತ್ತ ಮೇರೆಗೆ ಇತಿಹಾಸ ಉಂಡು ಮೇರ್ಲ ಕಲ್ತದ ಪೂರ ಬೈದಿನಾರು ಬೊಕ್ಕ ನೆರ್ತು ದುಂಬು ಇರ್ನ ಫುಟ್ ಪ್ರಿಂಟ್ಸ್ ಬಂದ್ಪತೆ ಕೊಂಕಣಿಡ್ ಮಂದರ್ ಕೊಂಕಣಿಡ್ ರಡ್ ಪಿಕ್ಚರ್ ಮಂದರ್ ತುಳುಟ್ ನೆಡ್ದುಂಬುಲ ಒಂಜಿ ಪಿಕ್ಚರ್ ಮಂದರ್ ದೋಷ ಟೈಮ್ ಇತ್ತಂಡ ಓಲಂಡಲ ಫಿಲ್ಮ್ ತಿಕ್ಕಂಡ ಅಕುಲು ತೂವಡ್ ಕುಡಲ ಜಾಸ್ತಿ ಪ್ರೀತಿ ಕೊರಡು ಬಂದು 24 ರಿಲೀಸ್ ಆವೊಂದುಂಡು ನಿಖಿಲ ಸಿನಿಮಾ ಹಿಟ್ ಆವಡ್ ಜನಕುಲು ಒಪ್ಪೊಡು ಒತ್ತುಂಡ ಮೌತ್ ಪಬ್ಲಿಸಿಟಿ ಆಪುಂಡು ನನಾತ್ ಜನಕುಲು ಸಿನಿಮಾಗ್ ಬರ್ಪೇರು ಯುನೀಕ್ ಸಬ್ಜೆಕ್ಟ್ ಉಪ್ಪುನಂಚಿನ ಸಿನಿಮಾ ಎಕ್ಸ್ಪೀರಿಯನ್ಸ್ ಮನ್ಪಡೆ ಒಂಜಿ ಸಿನಿಮ್ಯಾಟಿಕ್ ಸಿನಿಮಾ ಒಂಜಿ ನಮ್ಮ ಅವು ಒಂಜಿ ಪನ್ಪೇನೆ ಸಿನಿಮಾ ಪನ್ಪಿನ ಒಂಜಿ ನಮ್ಮ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಿಕ್ಲೆ ಕೊರ್ರೆ ಟ್ರೈ ಮಂತದ ಅವೇನ್ ಒಂಜಿ ತೂಲೆ ಆ್ಯಂಡ್ ಮೋಸ್ಟ್ ಪ್ರಾಬ್ಲಿ ಫಸ್ಟ್ ವೀಕ್ಡೆ ತೂಣ ನಂಗೆ ಎಡ್ಡೆ ಅಂದ ಎನ್ಸು ಆ್ಯಂಡ್ ಅಂದೆ ಎಡ್ಡೆ ಓಪನಿಂಗ್ ತಿಕ್ಕೋಡು ಅಂದ ನಮ್ಮಲ್ಲ ವೇಟ್ ಮಂದೊಂದುಲ್ಲ ಆ್ಯಂಡ್ ನಿಕ್ಲು ಬತ್ತನಾಗ ನಿಕ್ಲು ತೂನಾಗಲ್ಲ ನಿಕ್ಲೆಗ್ಲ ಖುಷಿ ಆಪು ನಾನು ನಮ್ಮಕ್ಕ ನಿಕ್ಲೆನ್ ತೂನಾಗ ಖುಷಿ ಆಪುಂಡು ಸೊ ದಟ್ಸ್ ವಾಟ್ ಐ ವಾಂಟ್ ಟು ಸೇ ಆ್ಯಂಡ್ ಮೋಸ್ಟ್ಲಿ ಐ ಥ್ಯಾಂಕ್ ಸೂರಜನ್ನ ಲೈಕ್ ಈತ ಪೊರ್ಲುಡು ಎಂಕಂದತ್ತು ಮಾತೆರಡ್ಲ ಪೋದು ಆ ಒಂಜಿ ಪೊರ್ಲುಡು ಒಂಜಿ ಬಾಂಡ್ ಕ್ರಿಯೇಟ್ ಮಂತುದೆರ್ ಮಾತ ಆರ್ಟಿಸ್ಟ್ ಅವಡು ಎಲ್ಲಿ ಒಪ್ಪಡು ಮಲ್ಲ ಒಪ್ಪಡು ಎಕ್ಸ್ಪೀರಿಯನ್ಸ್ ಇಡ್ಪೊನೇರ್ಲ ಆರು ಪೊರ್ಲದು ಒಂಜಿ ಆ ಬಾಂಡ್ ಕ್ರಿಯೇಟ್ ಮಂತುದು ಅಕ್ಲೆ ನೆಡ್ಡೆ ಒಂಜಿ ನಮ್ಮನೆ ಒಂಜಿ ಫೀಲಿಂಗ್ ಕೊರ್ದು ವೆರಿ ವಾಮ್ತ್ ಇಲ್ಲಕ ಒಂಜಿ ಫೀಲಿಂಗ್ ಕೊರ್ದು ಪ್ರತಿ ಸಲ ಓ ಪಿಕ್ಚರ್ ಬತ್ತನಲ್ಲ ಎಡ್ಡೆ ಉಪ್ಪಡು ಎಡ್ಡೆ ಉಪ್ಪಡು ಉಪ್ಪಂದಿನ ಅವಡು ಎಡ್ಡೆ ಅವು ನಮ್ಮ ಕೈಟ ಉಪ್ಪಿನತ್ತ ಅವು ನಿಕ್ಕಲ ಕೈಟ ಅವು ದೇವರನ ಕೈಟ ಉಂಡು ಗೊತ್ತಾಡೆ ಬಟ್ ಸ್ಟಿಲ್ as a beautiful human being, a beautiful soul panpe Surajanna. He goes, he treats artists like an artist. Interview the pair pura. Whole panlerna ya barpe panpuna janar. And inikla dura baideri. So anchane I thank you and thanks to Bombat Cinemas. Inchane nanla added growth award. Silver tikadundu. Avu gold muta eppadu. And deverna jan pray manpe. Thank you and so much. Idi irna tandagla. Thank you so much. And bale. ಥ್ಯಾಂಕ್ ಯು ಎಸ್ ಒಂದು ಏನಿತ್ತ ಹಿಂಗನ ಸಂದರ್ಶನ ಆದೀತಂಡು ಎಲ್ಟನ್ ಜೆಫ್ ಮೇರ್ನ ಲೈಫ್ ಸ್ಟೋರಿ ಐತೋಟಿಗೆ ಯಾರನ್ನ ಜರ್ನಿ ಬೊಕ್ಕ ದೇವದಾಸ್ನ ಲೀಲಾ ಪನ್ಪುನಂಚಿನ ಅಕನನೆ ಜಯಂತಿ ಪ್ರೊಡಕ್ಷನ್ ಪನ್ಪುನ
ಪ್ರೊಡಕ್ಷನ್ ಹೌಸ್ರದ್ದು 24ನೇ ತಾರೀಕಿದ ಈ ಸಿನಿಮಾ ಬಿಡುಗಡೆ ಆಯರಂಡು ಜಯಂತಿ ಪ್ರೊಡಕ್ಷನ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಪೋಲೆ ಸಿನಿಮಾದ ಟೀಸರ್ ಸಾಂಗ್ಸ್ ಟ್ರೈಲರ್ ಮಾತ ಬಿಡುಗಡೆ ಆತನ ಪೋದು ತೂಲೆ ಅವೇನು ತೂನಗನೆ ಇಡ್ಲಿಕ್ಕೆ ಈ ಸಿನಿಮಾ ತೂಕ ಬಂದು ಎನಿಸುನ ಮಾತ್ರ ಖಂಡಿತವಲ್ಲ ಸತ್ಯ ಅಂದ್ ಪನೊಂದು 24 ಈ ಪಿಕ್ಚರ್ ಬರೋದೊಂದು ಫ್ಯಾಮಿಲಿದೊಟ್ಟಿಗೆ ಪೋಯರೆ ರೆಡಿ ಅಲ್ಲೇ ನಿಕ್ಲೇನು ಮಾತ ವೆಲ್ಕಮ್ ಅನ್ಪೇರೆ ನಮ್ಮ 24th ಥಿಯೇಟರ್ಸ್ ರೆಡಿ ಇಲ್ಲ ಸೊ ಒಂದು ಇನ್ನಿತ ವೀಡಿಯೋ ಆದಿತ್ತನು ವೀಡಿಯೋ ಇಷ್ಟ ಆದಿತ್ತನ ವೀಡಿಯೋನ ಲೈಕ್ ಮನ್ಪ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕೊಡೊಂಜಿ ವೀಡಿಯೋಡು ಸಂದರ್ಶನನ ರಿವ್ಯೂವ ಹೋಮ್ ಟೂರ ಕೊಡೊಂಜಿ ವೀಡಿಯೋ ನಿಕ್ಲೇಂದ್ರೆ ಬರ್ಪೆ ಆಡೆ ಮಟ್ಟ ತೂ ಒಂದು ಪ್ಲೇ ಬೊಂಬಾಟ್ ಸಿನಿಮಾ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್